ಗಿರಿಜ ಗುರಿ ಕಾರ್ಯ. ಎಂದ್ರೆ ಮೋನು. ಎಂಕ ಸಾದಿ ಅಲ್ಪ ಒಂತೆ ಕಲ್ಲಾಡ್ಕಾಡು ಅಂತ ಸರಿ ಇದ್ದೆ ಅಂತ ಗೊತ್ತಾಪುಂಡು. ಒಂಜಿ ಒಂಜೆ ರಾವು. ನನ್ನ ಒಂತೆ ಸಮಯ ಕಾಪುಲೆ ಮುಕ್ಕಾಲು ಗಂಟೆ ಅಲ್ತದಿದೆ ಹೋದು ಅರಿಯರ. ಅಕ್ಕ ಬೆಟ್ಟು, ಕಾದ ಬೆಟ್ಟು, ಅಬ್ಬೆಟ್ಟು, ಹೊಸ ಬೆಟ್ಟು, ಉಳೈ ಬೆಟ್ಟು, ಅಜ್ಜರು, ಮಜ್ಜರು, ಎಲ್ಲಿಯರು, ಬೋಲಿಯರು, ಮಲಾರು, ಪಿಲಾರು. ತಿಂಡಿದ ಫುದಾರು, ಊರ್ದ ಫುದಾರು ಇತ್ತು ನಡಿ ಪೂರ ನಿನ್ನ ಪಲ್ಲೆ ಟೆಲಿ ಪಲ್ಲೆ ಫೋಂಡಲ್ಲ. ಅವಳ ಉಂಟು ದರಿದ್ರ ವರ್ತನೆ. ನನ್ನ ನನ್ನ ಅಂಚಿ ಕಾರು ದಿಯನ ಜಾಗೃತೆ ಅಂತೆ. ಇತ್ತೆ ಪನ್ಪುನಯ ದಾಲ ಪನಡು. ಆ. ಎನ್ನ ಪುದಾರ್ಡೇ ಇಜ್ಜ. ಎಂತ? ಚಿತ್ರಗುಪ್ತ. ಆ. ಐನು ತಿರ್ಗಾಲಿಗೆ. ಗುಪ್ತ ಚಿತ್ರ. ಪತ್ತದ ಪುದಾರು. ಪವಿತ್ರ. ಅವಳ ಬೋರಿಯಾತು ನೆಂಚದಿತ್ತು. ದರ್ಶನೆ. ಬರೀ ಇಂಥದೇ. ಇಂಥದೇ. ಎಮ್ಮೆ ಮಲ್ಲ ಸಂಗತಿ ಲೆಕ್ಕ ಅನ್ಕೊಂಡು. ಬಜಿ ಇಂಬಿಯ. ಬಜಿ ಒಂಜಿ ವಸಂತ ನರಮಣಿ. ಎಂಕಲ್ನಾಳ ತೂತು ಜನ ಆಟೋಡು ಮಾತ್ರ ಇಂಜನೆ ಮಾತ್ರ. ಒಂಜೊಂಜಿ ಪ್ರಾಂತ್ಯೋಡು ಒಂಜೊಂಜಿ ಭಾಷೆಡು. ಅಂದ? ಇರ್ತವ ಅಂಚು ಪೊಲಿ. ಆ. ಅಂಚು ಪೊಂಡ ದಾಯ್ತ ಅನ್ಪುಣೆ, ಓಡೆ ಅಪ್ಪುಣೆ. ಆ. ಎಂಚಿನ ಅನ್ಪುಣೆ. ಆ. ಆಂಡ ಐತೊಂತೆ ಅಂಚು ಪೊಂಡ. ಕೆತ್ತಿ. ಈ ಒಲ್ಪ ದಾಯ್ತ ಅನ್ತೊಂದಿತ್ತ. ಈ ನಟೊನ್ನೆ. ನಟೊನ್ನೆ ಗೆತೊನ್ನೆ ಆಂಡ ಕೆತ್ತಿ ತೆತ್ತಿ ಇಂಚು ಬತ್ತನ ತೆತ್ತಿ. ತೆತ್ತಿ. ಅಂಚು ಪೋಂಡ ಮರಕ್ಕು ಬರ್ತುನೆ. ಬರ್ತುನೆ. ಇಂಚು ಬತ್ತನ ಮಿತಾರುನೆ. ಮಿತಾರುನೆ. ಅಂಚು ಪೋಂಡ ಮಿತಾವುನೆ. ಮಿತಾವುನೆ. ಅಂದ್. ಆ. ಅಂಚ ಮಾತ ಉಂಡು. Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymates, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಆನೆ ಮೋನೆದ ಸ್ವಾಮಿ ಗಣಪತಿ ಗೇನ ಗೆಲ್ಮೆನೆ ಕೊರುದು ಕಾಪುಲಾಯ. ಓ ಗಾನೆ ಮೋನೆದ ಸ್ವಾಮಿ ಗಣಪತಿ ಗೇನ ಗೆಲ್ಮೆನೆ ಕೊರುದು ಕಾಪುಲ, ಗೇನ ಗೆಲ್ಮೆನೆ ಕೊರುದು ಕಾಪುಲ ಗಣಪತಿ. ಬಾನ ತುಟರುದರಾಗದಾಚಿನೆ ಈ ಬಾನ ತುಡರುದ ರಂಗದಾಚಿನಿ ಗಣತ ಮೂರ್ತಿ ಗಣಪತಿ. ಆಯ ಆ ಆ ಆ ಆ ಕಾಪೋದು. புல்யாடு லக்குலே, புல்யாடு லக்குலே, நேசரபுள் பூத்துலே, நேசரபுள் பூத்துலே. புள்யாடு லக்குலே, புள்யாடு லக்குலே, நேசரபுள் பூத்துலே. ನೇಸರ ಬುಳ್ಪೂತುಲೆ ತರೆಮಿತ್ತು ನೇಸರ ಬುಳ್ಪೂತುಲೆ ತೆಲ್ಲಾವು ತಿಂದುದು ಇಲ್ಲದ ಬೊರು ಬುಡ್ದು ತೆಲ್ಲಾವು ತಿಂದುದು ಇಲ್ಲದ ಬೊರು ಬುಡ್ದು ನಿಚ್ಚೊದ ಪಡಿ ಬೆನ್ನುಲೆ ಬೆನ್ನುಲೆಯ ಪುಳ್ಯಾಂಡಿ ಲಕ್ಕಿಲೆ ಪುಳ್ಯಾಂಡಿ ಲಕ್ಕಿಲೆ ನೇಸರ ಬುಳ್ಪೂತುಲೆ ನಿಕೋಲು ನೇಸರ ಬುಳ್ಪೂತುಲೆ ಪುಳ್ಯಾಡ ಪುಳ್ಯಾಡು ಲಕ್ಲೆ ನಿಕ್ಲೆಗ್ ಸಣ್ಣಿ ಮೀರಿಯರು ಏತು ವರ್ತು చెప్పునే ಊರು ದಕ್ಕಲೇನು ಅನ್ಪಿನ ಏರಿಗೆ ನೆರ್ಪುನಿ ಊರು ದಕ್ಕಲೇನಂತ ಆತ ಮೋನೆಗ್ ದೊಂಬು ಬೂರ್ನಲ ಲಕ್ಕೆರಜ್ಜಿ ಆತ ಹ್ಮ್ ಹ್ಮ್ ಗೊತ್ತಾಂಡೆನ್ನ ಏರು ಸ್ವಾಮಿ ದೇವರೇ ನನ್ನಲ ಒಂಜಿ 115 ವರ್ಷ ಬದುಕೆರೆ ಆಯುಷ್ಯ ಕೊರ್ಲೇದೆ ಇತ್ತೇ ತಾಂಡು 89 ನನ್ನ 115 ಮಂದು ಆ ಅವು ಅಂಚನೆತ್ತೆ ನರಮಾನ್ಯಾಗ ಒಂಜಿ ಆಸೆ ಹಂಗಲ್ಪ 5 ವರ್ಷ ಬದುಕಂಡ ನಾನೊಂಜಿ 10 ವರ್ಷ ಬದುಕೇನ ಅಂದಪ್ಪ ಆಸೆ ಅಂದು ಅವು. ಇಂದು ಅಜಿಪ್ಪೇಡೆ ಪೋಪುಣು ಏರೆಗಳ ಗೊತ್ತಿಜ್ಜಿ ಅವು ಬಾಕಿದಾಕಲ್ಲ ಎನ್ನ ಅಂಚ ಅವು ಆತಿ ಎಂಕ್ ನನ್ನಲ್ಲ ಒಂಜಿ 10 ವರ್ಷ ಬದುಕೊಡುಂದು ಆಸೆ ಆವಡಪ್ಪ ಅಂದಂದು ಎನ್ನ ಪುದಾರು ಆ. ಎಂಕಮ್ಮ ಅಂದು ಎಂಕಮ್ಮ ಎಂಕಮ್ಮ ಅದಾಲಜಿ ಆನ್ ಪೇಂಟೆಗೆ ಪೊಂಡ ದಾನೆಲ್ಲ ಕನತ್ತನಂದಂಡ ಎನ್ನ ಮಗೆ ಅನ್ಪುನಿ ಅಮ್ಮ ಎಂಕಮ್ಮ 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 ಅಂಚನ ಬುದ ಬೊಕ ಅಂಚನ ಊರ್ದಾಕಲ ಎಂಕಮ್ಮ ಅಂದು ಲೆಪ್ಪೇರೆ ಶುರು ಮಲ್ಪೇರೆ ಓಹೋ. ಊರ್ದಾಕಲ ಮಾತ ಫನ್ಪಿನಿ ಹ್ಮ್. ಅಂಡೆದ ವಾಯಿನಾನ್ಲ ಕಟ್ಟೋಲಿ ದೊಂಡೆದ ವಾಯಿನ ಕಟ್ಟೆರೆ ಬಲ್ಲಿ ಅಂಚನ ಅತ್ತು ಪರಬನ ದೊಂಡೆದ ಬಾಯಿನ ಪರಬುನೆ ಎಂಕ ವನ್ಪುನೆ ಅತ್ತಾಕಲಿ ಅಂಚನ. ಏತು ಸಾವು ಎವ್ರ ಸಂಬಾಲ ಬದುಕು ಅಲ್ಬಾಲರ ಫೋಪುನ್ಲ ಇಜ್ಜಾಲು ಅಂದಪ್ಪ ಅಕ್ಲೆಂದೆಪ್ಪಂದ ಯಾನ್ ಪೋವೇನೆ ಆತ ಆ. ಆ. ಅಂಚ ಎಂಕೊರಿ ಮಗಿಯಲ್ಲಿ ಹಾ ಹಾ ಒರಿಯ ಮಗಿ ಒರಿಯೇನ ಒರಿಯೆ ಒರಿಯೆ ಇತ್ತ ಒರಿಯೆ ಸದ್ಯೋಗ ಒರಿಯೆ ಆತ. ನನ್ನ ಆಪುನ ಅಂದಾಜಿ ಅತ್ತು ಒರಿ ಒರಿ ಎಂದ ಸುಮಾರು ಜನ ಒರಿದು ಇಪ್ಪರ ನಾಲಾಯಿನಿಕ್ ತಾವು ಪೂರ ಪೋಯಿನಿ ಆತ. ಅಕ್ಕೇರಿಗೆ ನನ್ನು ಲಗಾಡಿದೆ ಎಪ್ಪೆರಪ್ಪುನೇ ಒರಿಯೆ ಪೇರಡದ ಕಿನ್ನಿಲ್ಲ ಅಂದು ಸಂಕರೇ ನಯನ ಪುದಾರ್ ಓ ಶಂಕರ್ ಸಂಕರೇಂದು ಪುದಾರ್ ಬರಿಯರೆ ಕಾರಣ ಉಂಡಿ ಹೌದೇನೆ ದಲಜಿ ಅಪಾಗ ಯಾನ್ ಎನ್ನ ಮಗನು ಪೆದ್ದುನ ಪೊರ್ತುಡು ಆ. ಅಪಾಗ ಪೋಯರ ಬರಿಯರ ಮಾತ ವ್ಯವಸ್ಥೆ ಇಜ್ಜತ್ತ ಅಂದಪ್ಪ. ನನ್ನ ಚಟ್ಟೋಡು ತುಂಬಿ ಲೆಕ್ಕ ತುಂಬೊಂದು ವೈದ್ಯರ ನಡೆ ಲೆತ್ತೊಂದು ಬೇರಿ ಆ. ಲೆತ್ತೊಂದು ಬೋಡ ಮಾರ್ಗ ಮಾತ ಸಮಗಟ್ಟಿಜ್ಜ ಅಪಾಗ ಅಂದಪ್ಪ. ಅವು ಸಂಕೋಡೆ ಪೋಡವಿ ಅಂದು. ಅಂಚ ಸಂಕೋಡೆ ಏನನು ಪೆದ್ಯರಂದು ಲೆತ್ತೊಂದು ಬೋಣಾಗ ಸಂಕದ ಮೇಲ್ಡಿ ಪುಸ್ಕ ಪೆದ್ದಿನಿ ಅಂದ ಅಂಚ ಬೊಕ್ಕ ಬಾಲೆಗ್ ಪುದಾರ್ ಅಂಚ ದೀಪುನು ಅಂದ್ ಸಂಕದ ಮಿತ್ತು ಪೆದ್ದಿನಿ ಅದು ಸಂಕರೆ ಎಂದು ಪುದಾರ್ ಶಂಕರ್ ಎಂದು ಪುದಾರಿದ್ದು ಸಂಕಡ ಸಂಕಟ ಪೆದ್ದಿನಿ ಅಂಚ ಮಾತ ಕಥ ಬೇರೆ ಅಂಡೆ ಬೊಕ ಎಗ್ ಬೊಡೈನಾತ್ ಸಾಗೋಲಿ ಮಾತ ಉಂಡಿ ಅಂದಪ್ಪ. ಬೊಡೈನಾತ್ ತೋಟ ಕಂಡ ಮಾತ ಉಂಡು ಹಾ. ಎನನ ಎನ್ನ ಅಪ್ಪಮ್ಮನ ಊರು ಎಡಫದವು ಆ ಎಡವದ ಎನ್ನ ನಲ್ತಿರ್ದು ಬಲ ಫದವ್ಗು ಮದಿಮೆ ಮಲ್ತು ಕೊಡ್ತೀನಿ ಆ, ಎನ್ನ ಮಗೆ ಪೆದ್ದಿ ಸಾತಿಗೆ ಎನ್ನ ಕಂಡನಿ ಪುಸ್ಕ ಸೈತೇ ಪೋಯಿನಿ ಆತ. ವಾಗಲಿಗೇರು ಪುಟ್ಟುದೇನ ಮಾರಿ ವತ್ತನೆ ಛೇ. ನಿಜವಾದ ಅಲ್ಲ ಮಗೆ ಅಪ್ಪೇನು ತೋಡೈನಿ ಅಂದ್ರಿ ಇಂದು ಅಂಚತ್ತಿ ಆ. ಇಂದು ಇತ್ತ ಅಪ್ಪೇನೆ ಮಗನು ತೂಪುನಂಚಿನ ಪರಿಸ್ಥಿತಿ ಬತ್ತುಂಡು ಅಂದಪ್ಪ ಬೊಕ ಎಂಕೊಂಜಿ ದಾಲ ಇಜ್ಜಿಂದ ಅತ್ತು ಬೊಡೈನಾತ ಉಂಡು ಆ. ಐತ ಒಟ್ಟು ಕೊಂಜಿ ಪೆತ್ತಲ್ಲ ಸಾಂಕೊಂದುಲ್ಲೆ ಆ ಅವು ಎಡ್ಡೆ ಆ ಪೆತ್ತ ಎಡ್ಡೆ ಅತ್ತಿ ಓಡತ್ತ. ನಮ್ಮ ಒಂಜಿ ಪರಂಪರೆ ನಮ್ಮ ಪಸುಕುಲು ಸಂಸ್ಕೃತಿ ಪಸು ಬೋಡೆ ಆಡ ಈ ರಾತ ರಾತ್ರಿ ಕೆಲವು ಮಾರಿಲು ತುಂಬುವ ತೈಕದ ಅದ ಅನ್ಪುಣದು ಆತ. ಗೊತ್ತಾಪುಜಿ ಅಕ್ಕಿ ಕೆಲವು ಕಿದೆ ಗಟ್ಟಿ ಇತ್ತುಂಡು. ಮಲ್ಪೊಡು. ಓ ಕಿದೆ ಗಟ್ಟಿ ಮಲ್ಪೊಡು. ಕಿದೆ ಗಟ್ಟಿ ಇತ್ತಲ್ಲ ಎಂಚಲ್ಲ ಕೊನೊಪೋಯೆ ಮಾರಿಲು ಆತ. ಕೆಲವು ಇತ್ತ ಒಂಜಿ ನಾಲೈನೇನು ಕೊನೊತ್ತ ಆ. ಇತ್ತ ಒಂಜಿ ಒರಿದಿಂದು ಛೆ. ಅಂದ ಐಕ್ ಪವಿತ್ರ ಅಂತ ಪುದಾರ್ದಿತ್ತ ಪೆತ್ತಾಗ. ಪೆತ್ತ ಪೆತ್ತ ಪವಿತ್ರತೆ ಅಂದ ಅಂದ. ಬೊಕ್ಕ ಪೆತ್ತದ ಪ್ರತಿ ಅಂಶೊಲ್ಲ ಮನುಷ್ಯಗ ಉಪಯೋಗ ಆಪಿ ನಾವು ಹಾ. ಐಕ್ ಪವಿತ್ರ ಅಂದ್ ಪುದಾರ್ದಿತ್ತೀನಿ ಹಾ. ಕೆಲವು ಪವಿತ್ರ ನಕಲ್ ಮಾತಲ್ಲ ಗಡಿ ಕೊಡ್ತೇರು ಮಾತ ಏತ್ ಸತಿ ಪನ್ಪ. ಏತು ಸಾವು ಏತು ಬೆದರಿಕೆಲ್ಲ ಬರ್ತದಿಲ್ಲ ಅದ. ಅಣ್ಣ ನಮ್ಮ ಇನ್ನು ಅತ್ತಗೆ ಏನ್ ಪೇರೆ ಇದ್ದಾನೆ ಬರ್ಪುಣ ಬರೋಂದು ಫುಂಡು ಅಂದ. ನಮ್ಮ ಫೋಪಿನ ಫೋನ್ ಇತ್ತು ಹಾ. ಅಂಚ ಎನ್ನ ಮಗೆ ಸಂಕರಿ ಹಾ. ಲೆಪ್ಪು ಎದುಲೆ ಆವು. ದಾಲ ಬರ್ಕತ್ ಇಜ್ಜಿ ಅತ. ಎಬ್ಬೆ ಹ್ಮ್. ಅಯ್ಯ ಖಾಲಿ ಜೆಪ್ಪುನಿ వంಡ ಜೆಪ್ಪುನಿ ಸಂಕೋಡು ಬೇದಿನ. ಸಂಕೋಡು ಬೆದ್ದಿನ ತಂಚ ಪೊರ್ಲು ನಿದ್ರೆ ಎಲ್ಲ ಅರ್ಪುಂಡ ತಾನೆ ಸಾವಾಗಿ ಅಂದಪ್ಪ. ವಾ ಬಾಲ ಸಂಕರ ವಾ. ಬಲ್ಲ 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 ಎಂಚಿನ ಕಾಡ ಪುಳ್ಳ ಕಾಡ ಹಾಕಿದ ಎಂಚಿನ ಸುಪ್ರಭಾತ ಪರ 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 ಅಂತ ಪಾತೆರೊಂದು ಪೋರತ್ತ ಮಾತರ್ನ ಇಲ್ಲದ ದೇವರನ ಸುಪ್ರಭಾತ ಅಂದ ಮೂಲು ಇರ್ನ ಸುಪ್ರಭಾತ ಎಂಕಿಂದ ಇರ್ ಇಂಚನ ಪಾತೆರೊಂದು ಇತ್ತನ ಸೀದಾ ಸುಧ ಬರಿತ ಬೊಲ್ಲಡು ಒಂದು ಬಿಡುವೆ ಮುಂದೆ ಬಲ್ಲೆ ಬೊಲ್ಲಡುವ ಇಲ್ಲ ಕಾವುಡು ಯಾನ ಬಗಂಜಿ ಎಂಜಿನ ಅದು ಸಂಕೋಡು ಬೆದ್ದನೆ ಕೊಂಚ ಸಾರ್ಥಕ ಅಂಡ. ಬೊಕ್ಕ ಎಂಚಿನಮ್ಮ ಯಾಪಲ ಬಿರ್ಪಿ ಎಂಜಿನ ಇರ್ನಿ ದಾಯಲೆ ದಡಾಲ್ ಸೋಯ್ತ ಮಗ. ದಾಲಜಿ ಜತ್ತೊಂದಿತ್ತೆ. ಅವೇ ನಿಕ್ ಬೇತೆ ಬೇಲೆದಲ್ಲ ಬೋಡ. ಬೇತ ಖಾಲಿ ಜತ್ತೊಂದೇನ ಒತ್ತೊಂದು ಲೈಕ್. ವಾ ಒತ್ತು ವರ್ಷತೆ ಅಮ್ಮ. ವರ್ಷತೆ. ಲಕ್ಕೆರ ಮನಸ್ಸು ಅರ್ಪುಜಿ ಅನ್ಪೆ. ಆತ ಅಂದಮ್ಮ. ಅದು ಆತ ಈ ತಂಬುದ ವರ್ಷವನ್ನಗತ ಅಂದ, ಅಂದ, ಅಂದ. ಅಡಿಗೆ ಬೂರೋನ್ ಕಂದ ಅಂದಾನೆ ಲೆತ್ತಿಂದಾನೆ. ಲೆತ್ತನಿ ಎಂಕದಾಲ ಬೇಲೆ ಜತ್ತ ಅಂಚಲೆ. ಅಂದ ಬೊಕ್ಕ ಎಂಚಿನ ಲೆಪ್ಪು ನೀರ ಬೇಲೆಜಿ ನೆನಂದೆ ಲೆಪ್ಪು ನೀರು. ಇಂದ ಮಗ. ವಾಮ. ಇದಾದ ಬೇಲೆ ಅಂತ ಇಂತವನಿಗೆ. ದಾದ ಅಂತಂತೆ. ಪೆತ್ತನ ಮತ್ತ ಸಮ ಗಟ್ಟು ತೂವೋಡು. ಸಮ ಕಟ್ಟು ತೂಪೆ ಅಮ್ಮ. ಐಕದಾಲ ತೊಂದರೆ ಅಂದಂಡ ಅವೇ ಪನ್ಪುಂಡು. ಯಾನ ಐನಿ ಯಾನು ತೂಯಿಲಕ ಬೇತೆ ಏರ್ಲ ತೂವೆ. ಆತ ಬೊಕ. ಬೊಕ ತೂವಂದೆ ನಾಲೇನು ಕೊಣುತ್ತುನಿ ಅಕ್ಕಲು. ಅವು ಎನ್ನ ದಾಲ ಎನ್ನ ತಪ್ಪತ್ತವು. ಅಂಚ. ಅವು ಅವು ಬತ್ತದ ಪನಂದೆ ಜೆತ್ತುಪ್ಪನ ಕೊಣ ಇನ್ ದಾದಾನ್ ಪಿರ. ಆತೆ ಆತೆ ಆತೆ. ಅಂದ ಅಂದ. ಅಂಚ ಅಂದು ಪವಿತ್ರ ಅದಾನ್ ಪಲ್ಯ. ಪವಿತ್ರ ಉಲ್ಲ ಇಲ್ಲಲ್ಲಮ್ಮ. ಚೆಕ್ ಮಾರಿ ಹೊತ್ತನ. ಆಲೇನು ಅಂದ್ರೇನಾ? ಬೊಕ. ನಮ್ಮ ಪವಿ ಪವಿ ಅಲ್ಲ. ಅವಮ್ಮ ಕಿದಟ್ಟು ಉಳ ಇಲ್ಲ. ಕಿದತ್ತಲ್ಲ ಅಂದ್ ಇಲ್ಲ. ಕಿದತ್ತೊಲ ಇಲ್ಲ. ಯಾನು ಏರೇನು ಅನ್ಪುಣಿದೆ ನಿನ್ನ. ಅಲೇನೆ ಪಣ್ಯನ್ ಕಿದತ್ತೊಲ ಇಲ್ಲಲ್ಲಮ್ಮ. ಹೊರ ಹೊರ ಲೆಪ್ಪಿಯ ಹೊರ ಲೆಪ್ಪಡ? ಲೆಪ್ ಲೆಪ್ಪು. ಪೈತ್ರ ಪೈತ್ರ ಲ ಲ ಲ. ದಾನೆ? ಅತ್ತೆ ದೊಡ್ಡ ವಾ? ಒಂಜಿ ಚೂರು ಅಕಲುಂಡ ಒಂಜಿ ಬಲ್ಪು ಏಪಲ್ಲ ಇಂಕೊಂಜಿ ಪಂತಿ ಬಾಡ್ನೋಣ ಬೈ ಬಾಡ್ನೋಣ ಇಜ್ಜ ಈ ಜನ ನಿಗ್ಲಿ ಪೂರ ಬತ್ತ ಮೂಲೆ ಪಟ್ಟಂಗಣ್ಣು ಎಂಕೆ ಪೋತ ಅಟ್ಟೋ ಬಾರಪುಣ ಬೈದೆ ತೊಂಡ್ರ ಅಪುಣ. ಅತ್ತೆ ಕೇ? ಇಡೀ ವಿಶ್ವಡು ಪಾತಿರ್ನ ಬೆತ್ತಲು ಮೂಳು ಮಾತ್ರ ಇಪ್ಪು. ವಿಸ್ಮಯ. ಒಲೆ. ಅವೇ ಪಾತೆರ್ನ ವಿಸ್ಮಯ. ಇಸ್ಮಾಯಿನ್ ಲೆತ್ತ. ಪಾತೆರ್ನ ವಿಸ್ಮಯ. ಪಾತೆರ್ನ ಉಂಡ ದೇವೆರ್ನ ಅನುಗ್ರಹ. ಆತೆ ಮಾತೆ. ಅಂದತ್ತ. ಅಂದ ಅಂದ ಅಂದ. ತುಲಾಲ್ ಪಾತೆರ್ ದಾಯ ಉಂಡ ಅಲೆ ದಾಲ್ಲ ಬಂಗಾಡ ನನ್ನ ಲೆತ್ತಿಕೇನೆ. ಕೇನಿಜ. ಈಜಿನ ಖಾಲಿ ಅಂಬಾಂದೆ ಪನ್ಪಿನ. ಆತೆ. ಅಂಚ ಪಾತೆರ್ನ. ಅಂದ ಅಂದ ಅಂದ. ಅವು ಯಾನ್ ಪಾತರ ಶುರು ಮಲ್ತಿನಿ ಅಂಚ ಎಲ್ಲಿ ಇಪ್ಪುನ ಕಡದು ಮೂಲೆ ಎತ್ತನತ ಆರು ಸಾರಿ ಇಲ್ಲಲ್ಲಿ ಪೂಜೇರಿ ಓ. ಅಂಬೇರೆ ಎನ್ನ ದೊಡ್ಡ ವೃತ್ತಿ ಅತ್ತ. ಅಂದಪ್ಪ. ಅಂಚ ಏನಾಡ ಪಾತೆರ ಒಂಚ ಪಾತೆರ ಬುಕ್ಕ ಯಾನ್ಲ ಬಾಯಿ ಬಿಡ್ರೆ ಶುರು ಅಂತೆ ಅಂಚ. ಅಂಚ ಅವರು ಎಂಕ್ಲುಳಿ ಪಾತೆರ್ನು. ಅತ್ತ. ವರಾರ ಎಂಕ್ ಬೇಜನ್ನಪ್ಪಗ ಉರು ಅಂಡ ಎಂಕ್ ಗುತ್ತಾಕುಳ್ಳು ಒಂದು ಪಾತೆರ್ ಯಾರ ಅಲ್ಲ ಕೆಲವು ತುಂಬುದ ಮತ್ತ ಕತೆ ಬಾರಿ ಉಂಡು. ಅಲ್ಲ ತುಂಬುದಲ್ಲ. ದಲ ಸಾಧಾರಣದಲ್ಲ ಅತ್ತೆ. ಸಾಧಾರಣದತ್ತಪ್ಪ. ಆ ಬರಿತಾ ಇಲ್ಲದ ಬೋರಿ ಆಯ್ತಾದ ಅನಿವರ ಒಂಜಿ ಪಂಡ. ಪಕ್ಕಡೆ ಅವು ತಾಡ್ಯಲತ್ತಿನ ಅತ್ತ. ತಾಡ್ಯಲತ್ತಿನ? ಅಂಚ ಪೂರ ಐನ್ ಮಾತ ಕೇಣ್ಣು ನೀನು ದೊಡ್ಡ. ಪನ್ಯರಲ್ಲ ಅತ್ತ. ಇತ್ತನೇನು ಇತ್ತಿಲಾಕ ಪಂಡ ಬೆಚ್ಚಾಪುಣೆ ಅತ್ತ. ಏ ಬೆಚ್ಚಾಪುಜಿ ಕೆಲವು ಏಸಿಗೆ ಹಾಪುಂಡು. ಅತ್ತ ಅಂಚೆ ಯಾನ್ ಎನ್ನ ಮಗನ ಇಸ ವಾತೇರ್ನ್ಯ. ಎಂಜಿನ ವಾತೇರ್? ಏಪಲ ನಿನ್ನ ಕಿದಕ್ಕೆ ವತ್ತದು ಫಾತೇರ್ ಒಂದಿತ್ತನ ನಾವು ಉಮಿಲ್ದ ಪೆಟ್ಟುಗ ಎಂಚ ಉಮಿಲ್ದ ಪೆಟ್ಟುನು ಅಂತ ತಡ್ಡೆ ಒನ್ನು. ಒಪ್ಪೋ ಎಂಕಿತ್ತೈತೆ ಪೋಡಿಗೆ ಆತನು ಒಳ್ಳೆ ಜ್ವರ ಬರ್ಪುಣ. ಅತ್ತ. ಬೊಕ ಮುರನೇನ್ ಜ್ವರ ಕಂಗಾಲ ಆತ ನಂದು. ಅವು ಉಮಿಲ್ ತುಚ್ಚಿದ. ಉಮಿಲ್ ತುಚ್ಚಿದ. ಓ ದೊಡ್ಡ ಇರೇ ಕತೆ ಗೊತ್ತುಂಡ? ಓ ಮಗ. ಮುರ ನಿಂಬೆರು ನೀರು ಅಂದಕ್ಕೆ ಎಂಚಿನ ಸ್ವಸಹಾಯ ಸಂಘದ ಕಾಸು ಕಟ್ಟರ ಹೋಯ್ತಾರ. ಅಂದೆ. ಆನಿ ಎಂಕ್ ಮಧ್ಯಾಹ್ನ ಉಂಟ ದಾಲ ಆಡ್ದು ಜೇರತ್ತ. ಅಂದೆ. ಏರ್ ಬನ್ನಿ. ಖಾಲಿಯೇ ತಿಂತೀನಿ. ಇಜ್ಜಮ್ಮ. ಅವಿ- ಎಂಚಿನ ಮತ್ತೆ ತಿಂದ್ರೆ ಬಾರ್ದೆ ಅಂಬಡ ಜಟ್ಟಂಬಡ ವಡೆ ಇಡ್ಲಿ ವಡೆ ತೂತು ವಡೆ ಮೆದು ವಡೆ ಮಸರು ಯಾವ ವಡೆ ಉಂಟಲ್ಲ? ಯಾವ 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 ಹೆಚ್ಚಿನ ಯಾವ ಉಂಬೆ ತಿನ್ನಂದನೇನೆ ಪೂರ ಪನ್ಪಿನಂದ. ಅವು ಐದುಲ ಉಡುಪಿ ಉಪಹಾರ ಮಂದಿರ ಒಯ್ಲೆ ಕಾಪುಡು. ಅಂದ ಅಂದ ಅಂದ. ಬಗ್ಗೆ ಎಂಜಿನ ಮಾಪಾಚೆ ಬಾಪ ಪ್ರಚಾರ ಅನ್ಪುಣ್ಯ ಎನ್ನ ಬಗ್ಗೆ ನಾನು ಎಂಚಿನ ಏತು ಕೊಣತು ವಾರ್ದೆ ಗೊತ್ತುಂಡಿ. ಎಂಚಿನ ಒಂಜಿ ಬುಂಡಿ ಪಂತಿ ಕೊಣತು ವಾರ್ದು ಏತು ಕೊಣತು ವಾರ್ದೆ. ಓ ಅಮ್ಮ ಯಾನೊಂಜಿ ಏತು ಪಜಿರ್ ಕೊನರಿದೆ ಗೊತ್ತುಂಡಿ ಪಜಿರ್ ಪೂರ ಖಾಲಿ ಆದಿತ್ತ ಕೊನ ಜಾಗ ಓಡಾಪುಂಡು. ಓ ಅಕ್ಕಡೆ ಜನ ಏತು ಪಜಿರ್ ಕೊನಿದೆ ಮುರನೊಂಜಿ ಅಮ್ಮ ಅರದು ಒಂದು ಇತ್ತಿನ ದಲ ಪೋಪ ಅಂದು ಇಂದೆತ್ತ ಅರದು ನ ಪೆಟ್ಟುಗುಂಡತೆ ಅಮ್ಮ ಪಜಿರ್ನ ಮೂರ್ನಗ ಒಂಜಿ ಕಡಂಬಲೆ ಮೂಜಿ ತುಂಡಾತನು ಒಂಜಿ ಚೂರು ಎಂಚಿ ಕಮ್ಮಿ ಅದು ಎನ್ನ ಮಿನಿ ಪ್ರಾಣ ಬೋತುಂಡ ಎನ್ನ ಅಪ್ಪಗೆ ಏರುಂಡಿಯೇ ಎನ್ನ- ಎನ್ನ ಅಪ್ಪಗೆ ಏರುಂಡು. ಅಂದು ಇತ್ತದು ಎಂಕ್ ದಾದ ಪ್ರಯೋಜನ ಆತಂಡಿ. ಕಮ್ಮ ಅತ್ತ ಈ ನಮೂನೆ ಬಾತಂಡ ಅಪ್ಪೆಗ್ಲ ಏರು. ಅಪ್ಪಗೆ ಏರುಂಡು. ಅಪ್ಪೆಗೆ ಏರುಂಡುಗೆ. ಅಂಚ ಆಯ್ ಫನ್ನೆ ಅತ್ತಿ ಅಪ್ಪೆಗೆ ದುಂಬು ಗತಿ ಇಜ್ಜಿನ. ಆ, ಏರು. ಎಂಕ್ ಏರ್ಲ ಇಜ್ಜಿನ ಈ ಪೋಯಂಡ ಮಾರಿ ಬೋಂಡು. ಅಮ್ಮ ಅಂಚ ಪಡಡಮ್ಮ. ಅತ್ತಿಂದ ಮೂಲು. ಏಕೆ ಬಿಸಾತೆ ಮಾಡ್ಲಕ ಓಡಿ. ಇಂದೇ ದೊಡ್ಡ ಅಡಿಗೆ ನಿಕ್ ಬಿಸತ್ತಿ ಅತ್ತೆ, ಮಾಡೋದಿಜ್ಜಿ. ದೊಡ್ಡ. ನನ್ನ ಒಂತೆ ಸಮಯ ಜೋರು ಶ್ವಾಸ ದೇತನ ಅಡಿಗೆ ಅಲ್ತೆ ಹೋಗ್ಬೋದು. ಪಡಡಪ್ಪ ನನಲ ಸುಮಾರು ತುಯ್ಯರುಂಡು. ಆ? ದೊಡ್ಡ ಇಂದ ತುಯ್ಯರಂಡು ನಾನ್ ನೆನೆಪಾಲ್ತೀನಿ ತುಲ. ಎಡ್ಡೆ ಅಂಡು. ಏತ್ ಇಂಬಿಯ ಮಾರೆ ಬಗದ ತಲೆಕ ಮೂಲೇ ಕುಲು ನಂಜಿ ಮದಿ ಮೇಲೆ ಒಂಡೆ ಸನ್ನಿ ಸನ್ನಿ ಮೀರಿಯರಾಗಿ. ಒಣ್ಣು ತುಯ್ಯಾರ. ಒಣ್ಣು ಏತ್ ಕಡೆಕ್ ಏತ್ ಉರುಡು. ಅಕ್ಕ ಬೆಟ್ಟು ಕಾಡ ಬೆಟ್ಟು ಅಬ್ಬೆಟ್ಟು ಹೊಸ ಬೆಟ್ಟು ಉಳೈ ಬೆಟ್ಟು ಅಜ್ಜರು ಮಜ್ಜರು ಎಲ್ಲಿಯರು ಬೋಲಿಯರು ಮಲಾರು ಪಿಲಾರು ಜೈಲಾರು ಅತ್ತೆಗೋಲಿ ಮುಟ್ಟೆಗೋಲಿ ಏ, ಬೆಟ್ಟು ತಿಂತ. ಗಾಡಿ ಮಿನಿತ್ತೇನೆ. ಅಂತೆಯಾ? ಪೂರ ಪಣ್ಣು ತೂಂಡಣ್ಣ ಒಂಜಿಲ ಆಯ್ತಿ. ಒಂಜಿಲ ಆಯ್ದಿ ಆಯ್ದಿ. ಊರು ಆಪುಜಿ. ಇಜ್ಜಿಂಬಿ ಏತ್ ಕಡೆಕ್ ಪೋಯೆ ಈರೊಂಜಿ ಸಂಗತಿ ಅನ್ಕೊಡ ಗುಲಾಬಿ ಅಕ್ಕನ ಮಗಲೇನೋಡ ಕೇನೋಡ ಏ ಓ ಪೈತ್ರ ಎಂಕಿನ ಮಾತ ತುಯ್ಯಾನೆ ವೆಂಕಮ್ಮ ಸಂಕಮ್ಮ ನಾಗಮ್ಮ ನೀಲಮ್ಮ ರಾಜಮ್ಮ ಗೌರಮ್ಮ ದೇಜಮ್ಮ ಜಾನಮ್ಮ ಕವಿತಾ ಸವಿತಾ ಮಮತಾ ನಮಿತಾ ನಿಸ್ಮಿತ ಸುಸ್ಮಿತ ಯಾವ ಯಾವ ಪೂರ ಪ್ರಾಯದೇನೆ ತೂತು ಎಂಕಮ್ಮ ನೀಲಮ್ಮ ಪೂರ ಅವು ಜವಾನ್ದೆಲ್ಲ ಬೇತೆ ಜಾತಕಡೆ ಬತ್ತನ ಬುಧಾರವ್ ಒಂಜಿ ಖಾಲಿ ತೂಪುಣ್ಣೆತ್ತು ಒಂಜಿ ಮದಿಮೆ ಆಪ್ಲೆಕ ಮದಿಮೆ ಆಪಿಲೆಕ ಬಂಡ ಮದಿಮೆ ಆವೋಡುಂದಾಂಡ ಇಕ್ ಬಂತ ಪುಣ್ಯ ಮಲ್ ತುಪ್ಪೋಡಿಯ ಅಂದ. ಒಟ್ಟಾರೆ ಮದಿಮೆ ಆಪುಂಡ ಆಪುಜ. ನಮ್ಮ ಪೂರ್ವ ಜನ್ಮೋಡು ಮಲ್ತಿ ನಾವು ಎಡ್ಡ ಕರ್ಮ ಮಲ್ತಂದಾಂಡ ಈ ಜನ್ಮೋಡು ನಂಗೆ ಸಂಸ್ಕಾರಲು ಮತ ಪ್ರಾಪ್ತಿ ಆಪುನಿಗೆ ಐಕತ್ತ ದೇವರು ಪಂತಿನಿ ಭಗವಂತೆ ಭಗವದ್ಗೀತೆ ಕೃಷ್ಣ ಮತ್ತೆ ದಾನೆ ಹೇಳ್ತೀನಿ ದುರ್ಯೋಧನ ದುಶ್ಯಾಸನ ಸುರೋಚನ ಸುರೋಚನ ಗುರುಯೋಧನ ವಿಮರ್ಶ ವಿಲಿಂಸ ಜರಸಂಧ ದುಗರ್ಸಂಧ ಸುದು ಸುಬಾಂಕು ಅರಬಾಹು ವೀರಬಾಹು ದುಶ್ಯಾಸನ ದುಶ್ಯಾಸನ ನಡುಟು ಬೇತೆ ಕೆಲವು ಬುದರವಲ್ಲಿ ದೆಟ್ಟೆ ಆನ ಜೀವಮಾನ ದೆಟ್ಟೆ ಫೋನ್ ಯಾವ ಕೌರವರ್ನತ ಬನ್ನಿ ಕೌರವೆ ತಿಂಡಿದ ಪುದಾರು ಊರ್ದ ಪುದಾರು ಡೇ ಇತ್ತು ನಡಿ ಪೂರ ನಿನ್ನ ಪಲ್ಲೆ ಟೆಲಿ ಪಲ್ಲೆ ಫೋಂಡಲ್ಲ ಅವಳ ಉಂಟು ದರಿದ್ರ ವರ್ತನೆ ನನ್ನ ಅಂಚಿ ಕಾರು ದಿಯನ ಜಾಗೃತೆ ಅಂತೆ ಬಕ್ಕ ನಾಟಕದಡೆ ಫೋನ್ಲ ಉಯ್ ಇದೆಲ್ಲ ಕಮ್ಮಿಗೆ ಬೋತೆ ಅರೆ ನನ್ನ ಯಫ ಬರ್ಬಕ್ ಐತ ಬಲಡಪ್ಪೆ ಮುರಾನಿ ಕಂಡೋಗು ತೆರಿಗೆ ಕೆಸರು ಕೆಸರ್ದ ಕಂಡೋಡು ಅವಲ್ಲ ಅಂದೆಟ್ಟು ಫಾತೇರ್ ನಾವೇ ನೂತಯ್ಯ ಫುದಾರು ತಿಂಡಿಲ್ಲ ಹೊನ್ನುಲ್ಲ ಊರ್ದ ಅವು ಉಂಡಂಬೇಡ ಬೇತೆ ಬಂಡವಾಳಜ್ಜೆ ದಾದೆ ಅನ್ಪುನಿ ಅಪ್ಪೆ ಆತು ಪಂಡದಿಲ್ಲ ಕೊರ್ಪುನಿ ಒಂಜರ ಇರು ಕಾಲಿ ಒಂಜಿ ಚೂರು ಪಾತೇರ್ದ ಏಲರ ಕೊಣಪರತ್ತಪ್ಪೆ ಒಂಜಾರೆ ಕೊರ್ಪೇರ ಒಂಜಾರೆ ಅತ್ತ ಒಂಜೇ ಪೆಟ್ಟು ಕೊಡ್ದು ನಿನ್ನ ಸಂತಾನ ಮಾಜಾಬೆ ಮಗ ನಂಚೇನ್ರ ಅಪ್ಪೆ ಒಂತೆ ಬೇತೆಲ್ಲ ಬದಲಾವಣೆ ಕಾಣವಡಿ ಯಾವಪ್ಪೆ ಇದ ಯಾನ ಪೂರ ಅಂಚನೇನ ಅಪ್ಪೆ ಆಟಿದ ಕೂಟೋಡು ಗಂಗಾಸರದ ಉದಾರು ಅಂತಿನಿಗೆ ಮೂಲು ಪನ್ಪದೊಲಿಯ ಆ ಪೂಜೆ ಅಂಚ ಒಂದು ಅಪ್ಪೆ ಅಜನ ಪೊಯ್ನಲ್ ಪೂರ ಪನ್ನಲ್ಪ ಪೂರ ಉಂತುದುಂಡ ಏರಿ ಒಂಜೇ ವರ್ಷ ಒಯ್ನಲ್ಪ ಒಂಜೇ ವರ್ಷ ಬೊಕ್ಕ ಅಕ್ಲೆ ಬೊಡಿದು ಯಾವ ಮಗ ಫೋ ಮನ್ಪಿನಿ ಇಂದು ಇಂದು ಒಂಜಿ ವರ್ಷ ಅಲ್ಲ ಪೋವತ್ತ ಅತ್ತ ನಮ್ಮ ಅಡಿಕ್ ನೀರು ಬರು ಈ ನಮ್ಮನೆ ಕೆರ್ಪುನ ಇರ್ದೆ ಕೊಂಚ ಕಾಲ್ಕೊಂಡು ಈಸ ಬರೋಲಿ ಆತ ನಿಕ್ಲೆಗ್ ಯಾನ್ ಕೊರ್ಪುನೆ ದಾಯ ಮಗ ಉಲ್ಲ ದೆಂಗಡಿ ಇಜ್ಜತೆ ಅಪ್ಪೆ ಮಾರೆ ಇಂದ ಇರಮಿನಿ ಬೋಡಿ ಯಾನ್ ಮಾರುವೆ ಕೊಣಪರ ನಿಕ್ಲೆ ಅವು ಇಂಚಿನ ಬೆಲ್ಲ ನಂಚ ಗೊತ್ತಿಗೆ ಅತ್ತ ಬೊಕ ವಿಸ ಅಪ್ಪೆಡಕ್ಕೆ ಏನು ಅಪ್ಪೆ ಒಲ್ಲ ಇಸ ಕೊರಿಯರ ಉಂಡೆ ಬೊಕ ಇಂಚಿನ ನಿಕ್ಲೆ ಅತಿ ದೊಡ್ಡ ಬೇರೆ ತಿಂಪಿನ ಪೂರ ಓಟೆ ಪೋಪುಂಡು ಆಯ್ತಾ ಎಂಚಿನ ಅಂಬಡೆ ಚಟ್ಟಂಬಡೆ ವಡೆ ಇಡ್ಲಿ ವಡೆ ತೂತೋಡೆ ಮದುವೆ ಯಾವ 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 ಎಂಕ್ ಬೋಡಿ ಸ್ವಾಮಿ ದೇರೆ ಮೇನೊಂಜಿ ನಾಲಯಾಟೇ ಕೆಪಿ ಬುಡಿಯಾರ ಗೊತ್ತಿಜಿ ಮಾರಿ ಮತ್ತೀನಿ ಅನ್ನದ ಆಲಿಚ್ಚ ಎಂದ ಯಾನು ಪುನಗಣದ ಸೇರದಿನಿ ದಿಗ್ರೆ ಎಲ್ಲಂಜಿ ನಿನಗೆ ಪಾಡ್ರ ಇದೆ ಅಪ್ಪನೊಟ್ಟಿಗೂ ಮಗೆ ಬರ್ಪುನಂಜಿ ಯೋಗ ಅಮ್ಮ ಯೋಗ ಭಾಗ್ಯ ಇರ್ನೊಟ್ಟಿಗೂ ಬರ್ಪುನ ಏತು ಮಗ ಎಂಕಲ ಪ್ರಾಯ ನನ್ನ ಯಾನು ಪೆತ್ತದ ಚಾಕರಿ ನಾನರ್ದುಕ್ಕ ಪುಂಡಿ ಈರೆ ಪಾಡ್ಲೇವೆ ಅರ್ಕಂಜಿ ದಯಗ್ಯಾ ಆ ಜನ ಪುಂಡಿ ಪಾಡ್ಯಾರಂದು ಬರ್ಪುಣಿ ಅವಳು ಅಟ್ಟಡುಕುಳೊಂದು ಪುಂಡಿ ಬೇಯ್ಪವನತ್ತ ಅಂತ ಪುಂಡಿ ಪಾಡು ಅಮ್ಮ ಯಾನ್ ಇಂಚೆನ ಪಾತೆರ್ನ ಮಾಂಬೇರ್ನಿಲ್ಲೇ ತೊಂದೊತ್ತು ಗಿರಾಕಿ ಅನ್ಪೋ ಬೆತ್ತಾಗ ಪಕ್ಕಡ ಅಪಪ್ರಚಾರ ಅನ್ಪರಲ್ಲಿ ಎನ್ನ ಬಗ್ಗೆ ಬಕ್ಕಂಜಿನ ಅಂದೆ ಏತು ಉರ್ತುಗಲ್ಲ ಪಾಡ್ನು ಪದನೆರ್ಲಿದ್ದೆ ಅರ್ಧಂಬರ್ಧ ಪದ ನಿನ್ ತಿಂದಿದ್ದು ಬಂಜಿಲ ಸಮಯ ಪೂಜೋರವರು ನಮ್ಮ ಪಕ್ಕಡಮ್ಮ ಸರಿ ಪಾಡುವೆ ಅಲ್ಲ ಪೆತ್ತ ಮಾತ ನಂಗೆ ಬೋಡು ಮಗ ಪೆತ್ತ ಪೆತ್ತೋಗ ನಮ್ಮ ದೇಶೋಡಿ ಏತು ಒಂಜಿ ಪ್ರಾಧಾನ್ಯತೆ ಕೊಡ್ತೆ ಎಂದು ಗೊತ್ತಿಜ್ಜ ಮಗ ತೆರಿದಿನಕ್ಲಂತ ಐಕ್ಯತ ಬಂತನೆ ಗಾವೋ ವಿಶ್ವಸ್ಯ ಮಾತರಹ ಪೆತ್ತ ಚತುರ್ದಶ ಭುವನ ಪ್ರತೀಕವಾಯಿನವು ಆ ಪೆತ್ತದ ಮೋನೆಡು ಬ್ರಹ್ಮದೇವರೇನು ಪೆತ್ತದ ಕಂಟೆಲ್ಡು ರುದ್ರದೇವರೇನು ಪೆತ್ತದ ರಡ್ಡು ಕಣ್ಣುಲೆಡು ಸೂರ್ಯ ಚಂದ್ರರೇನು ಪೆತ್ತದ ರಡ್ಡು ಕೊಂಬುಲೆಡು ರಾಮ ಲಕ್ಷ್ಮಣರೇನು ಪೆತ್ತದ ಮೇಯ್ತಿತ್ತನ ಕೋಟಿ ಕೋಟಿ ರೋಮಲೆಡು 33 ಕೋಟಿ ದೇವತೆಲೇನು ಪೆತ್ತದ ಬೀಲುಡು ಸರ್ಪ ಸಂತತಿನು ಪೆತ್ತದ 4 ಕಾರುಡು 4 ವೇದೊಲೆನು ಪೆತ್ತದ 4 ಕಾರದ ಎನ್ಮ ಹಾವಡಡು ಅಷ್ಟದಿಕ್ ಪಾಲಕೆರೇನು ಪೆತ್ತದ ಕಿರ್ಂದೆಲ್ಡು ಅಮೃತನು ತೂಯಿನ ದೇಶತ್ತ ಮಗ ನಮ್ಮ ಭಾರತ ಅಂದಪ್ಪ ಅಂಚೆ ಅದು ಪುನಗ ಪೆತ್ತನ ಏತು ಪೊರ್ಲುಡು ನಮ್ಮ ತುಯನ ನಮ್ಮ ಕೈಕಾರಗ ದೇವರು ಸುಖ ಕೊರ್ಪೆರಿಗೆ ಅತೆ. ಅರ್ಥಾಂಡ ಬೊಕ್ಕಡೆ ಜಿಲ್ಲೆ ಈತು ಊರ ಇರು ಬಂಡಾರನಲ್ಲ ಅರೆಗಳ್ತಾಪು ಜೆಲ್ಲ ಬಿರಾಕ ಬೇರೆ ಅಂದ್ರ ಇಜ್ಜಿ. ಪೆತ್ತದ ಮಿನಿ ಆಕೆ ಅಂಡ ಬೇರೆ ದಕ್ಲೆಗ ಪೆತ್ತನತ್ತ ನಿನ್ನನ್ನು ಕೊರ್ಬೆ ಮಗ. ನಮ್ಮ ಎಡ್ಡೆಪ್ಪನು ಹಾಳು ಮಲ್ಪುನ ಆ ಪೆತ್ತ ಅಪ್ಪೆ ಮಗನ. ಅಂದ? ಯಾನ್ ಎಡ್ಡೆ ನರ್ಮನಿ ದೇವರ್ಲ ಕಂತಿ ನರ್ಮನಿ ಯಾನ್. ಎಂಚಿನ ದೊಡ್ಡ ವಾ. ಎಂಗ್ ಏನಡ ಅನ್ಪುನಿ ಈ ಆಗ ಜಾಲ್ದಾಡೆ ಬತ್ತದು ಒಂಚೂರು ನೀರ್ ನೀರ್ ಅಂಬಿ. ಎಂಚಿನ ಅಮ್ಮಂದೆ ಎಂದೆ? ಎಂಚಿನ? ನಿಕ್ ಆ ನೀರ್ ನೀರ್ ಅಂಬಿ ಪಾಡ್ನೇರ್ದು ಒಂಚೂರು ಗಟ್ಟಿ ಅಂಬಿ ಪಾಡ್ರೆ ಆಪುಜ ಆ ನೀರ್ ಅಂಬಿ. ಇತ್ತೆ ಎನ್ನಮ್ಮಗೆ ನೀರ್ ನೀರ್ ಅಂಬಿ ಫಾಡ್ಲಾ ಅಂತ ಫಂಡೆ ನಿಂದ ನೀ ಕಾಯ ಫಲ್ಲೆ ಕೋನೆ ಫಾಡ್ಯರ ಆಪುಂಡೆ. ಅಂದಪ್ಪೆ. ಪ್ರಕೃತಿ ಅತ್ತ ಮಗ. ಅವು ಚೋರ್ ಅಂಬಿ ನುಂಡತೆ ಕೈಟ್ ದೆಪ್ಪೆರ್ಲ ಆಪುಜಿ ಇಂದು. ನಿಂಗೆ ಒಂಚೂರು ಗಟ್ಟಿ ಅಂಬಿ ಪಾಡ್ಲನ ಪೂಜೆ ಒಂದು ಓದು ಒಕ್ಕಲ್ಲ ಹಾಕ್ಯಾರ ಆಪುಂಡು. ಅತ್ ದೊಡ್ಡ ವಾ. ನಾನು ಎಲ್ಲೆಡ್ ದುಃಖ ಯಾನ ಅಂಬಿನ ತೊಟ್ಟೆಡ್ ಕಟ್ಟದೆ ಕೊರ್ಪೆ. ಎಚ್ಚಿನಪ್ಪೆ. ಇಂಚಿನ ಕಂಚಿನ ಉತ್ತರ ಕೊರೋಡತಿ. ಬೊಕ ಎಂಚಿನ? ಇಂದ ಪೆತ್ತ ಎಚ್ಚ ಅಂಬಿ ಪಾಂಡ್ಲ ಅಂಬಿ ಅವು ಶುದ್ಧತೆದ ಪ್ರತೀಕ ಅವ. ನೀರ್ ಅಂಬಿ ಪಾಂಡಂದ ಇನ್ನ ಆಡೆಗೆ ಮಾಯ್ಪುಡು ಅಡಿಪು. ಅಂದಮ್ಮ. ಗಟ್ಟಿ ಅಂಬಿ ಪಾಂಡ ಇನ್ನ ಅಂಚನೆ ಬಜಂಟು ಮಲ್ತದ್ದು ಗೋಡೆಗೆ ಪತ. ಆತೆ ಆತೆ ಆವ. ಅವ. ಆವಮ್ಮ. ಪೆತ್ತಾಡು ಒವು ನಮ್ಮ ತಿರಸ್ಕಾರ ಮನ್ಪಿನ ಒವು ಸೊತ್ತುಂಡ್ಯಾ? ಇಜ್ಜಿ ಕೊನೆಯ ಬಂಗ ಆಪುಂಡು ಆತಿ. ಕೊನೇರ ಬಂಗ ಆಪುಂಡು. ಅಂದ, ಅಂದ, ಅಂದ. ಆತೆ, ಆತೆ. ಪೆತ್ತಡ್ ಏತು ಉಪಯೋಗ ಉಂಡು ದೊಡ್ಡಡಗೆಲ್ಲಿ. ಅಂದು. ಬೊಕ ಐನತ ವನ್ಯಾನೆ. ಅಂದ, ಅಂದ, ಎಕಡೆ ಬಂದೆ ಬೊಕ ಅಂದ, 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 ಆಂಡೆ. ಅಂದ, ಅಂದ. ಇಂದ, ಆ. ದೊಡ್ಡ ವಾ. ಅವು ದೋಸೆದ ಪರಿಮಳ ರೋಂಚಿನ ಈಗ ಉಪ್ಪು ಆಡ್ತಾರ? ಒವು? ಉಪ್ಪು ಆಡ್ತಾರ ದೋಸೆಗೆ? ದೋಸೆಗ? ಬಂದೋಗ ಪಾಡ್ದಾರ? ದಾಯೆ ಮಗ? ಎಂಕೊಂಜಿ ರಡ್ಡು ಚಪ್ಪೆ ದೋಸೆ ದೀವಡ್ದು ಗೊತ್ತು ಜೇರೆಗ್. ನಿಕ್ಕ ಸಕ್ಕರೆ ಕಾಯಿಲೆ ಅಂಡ ಮಗ. ಅಂಚತ್ತವು. ಬೊಕ? ಎಂಕ್ ಚಪ್ಪೆ ದೋಸೆ ಖುಷಿ ಅತ್ತ. ಅಂದ ಅಂದ ಅಲ್ಲಿ ದೋಸೆ ಮೈತದ ಕೊರ್ಪೆ ಅಲ್ಲಿ ಒಂಜಿ ಕಿದಕ್ಕೆ ಸೇರಲ್ಲ. ಆ, ಆವ, ಆವ. ಅಲ್ಲ, ಇಲ್ಲವಲ್ಲ. ಆವ, ಆವ. ಯಾವ ನಾನು? ಓಹೋ ಶೈಮಿನಿದ ಗುರಿ ಕಾರ್ಯ. ಶೈಮಿನಿದ ಗುರಿ ಕಾರ್ಯ ಸ್ವಾಮಿ ಕಚ್ಚನೆ ಬಾಳು ಬೀಟೋಡು ಮಾಮಿದಿದು ಬಳ್ಳೊಂದು ನಿಚ್ಚದ ಗತದ ತಿರುಯ್. ಎಂದ್ರೆ ಮೋನು? ಯಮ ಛೆ, ಯಮಧರ್ಮ ಅಣ್ಣ ಬನ್ನಿ ಅವು ಬೀಸಾಲ ಎಪ್ಪಣ ಕಂಚ ಎಂದ್ರ ಯಮಧರ್ಮ ಯಮಧರ್ಮ. ಮಾರೆ ಇತ್ರೇನು ಸರಿ ಬಾನು. ಯಮಧರ್ಮ ಅಣ್ಣ. ಹಾ ಎಲ್ಲ ತುಯ್ನಕುಲು ಇಂದು ಆ ಭಾಷೆದಾಗ ನಿಮ್ಗೆ ರಜೆಗೆ ಜನ ಮಲ್ಪುನಿಂದೆ. ಅಂದು ಒಕ್ಕಡಿ ಜನ. ದಂಡನ್ಕ್ಲೆ. ಎಂಚಾಂಡು? ಹಾ ಒಂಜಿ ನಮೂನೆ ಒಂದುಂಡು. ಆ ಆ. ಈತನೆಟ್ಟ ಎಂಚಾಂಡು ಪನ್ಪುನ ವಿಷಯ ಅತ್ತು. ನನ್ನ ಎಂಚ ಆವೋಡು ಅವು ಇಪ್ಪುನು. ಆ ಆ. ಯಮಧರ್ಮನ ಪ್ರವೇಶ ಏಪ ಚೈಮಿನಿದಾಂಡ ಆ. ಐದು ಒಕ್ಕ ಜನಕ್ಕಲ್ನ ವ್ಯವಹಾರ ಎಂಚ ಆ. ಪನ್ಪುನ ತಾವು ಪ್ರಪಂಚಗೂ ಪಾಠ ಆಪುಂಡು. ಅವನು ಆವರ ಲೋಕಗೂ ಬಲ್ಪನ ಕೊರ್ಪುನ ಚಿತ್ರ ಸೂರ್ಯದೇವರಿಗೆ ಆ. ವಿಶ್ವಕರ್ಮೇರ್ನ ಮಗಲಾಯಿನ ಚಿತ್ನ ಸಂಜ್ಞಾದೇವಿಡ ಪುಟ್ಟನ್ನಯ್ಯನು ಅಂದಿಗೆ. ಯಾನು ವರಿಯತ್ತು ಯಮೆ ಯಮನೆ ವೈವಸ್ವತೆ ವೈವಸ್ವತೆ ಮನ್ವಂತರಾದ ಪೋಯಿ ಅನನ್. ಯಮನೆ ತುದಾದ ಬರುತ್ತಲು ಅನನ್. ಯಮೆ ಚಿತ್ರ ಯಾನು 1000 ವರ್ಷ ಬದರಿಡು ತಪಸ್ಸನ್ನು ಮಲ್ತದು ಈ ಯೋಗ್ಯತೆಯನ್ನು ಪಡೆತ್ತೆ ಪನ್ಪು ನಡೆಗೆ ಭಾರಿ ಸಮಾಧಾನ ಉಂಡು. ಅನ್ನಂದು. ಅಂಡ ಅವ್ವತ್ಯ. ದಂಡನ್ಕ್ಲೆ. ದಾನೆ ಈ ಒಂಜಿ ನಮೂನೆ ಅಲ್ಲ. ತಾಯ್ತು. ಮಣಿಪಂದ ದಾನೆ ಕುಲ್ಲುದಾಯ. ಯಮದೇವರ ಸೊಲುಮೆ ಕೇನಲ ಯಮದೇವರ ಸೊಲುಮೆ ಆ ಆ, ಯಮದೇವರ ಸೊಲುಮೆ ಯಮದೇವರ ಸೊಲುಮೆ ಯಮದೇವರ ಸೊಲುಮೆ ಕೇಣಲೆ ಯಮದೇವರ ಸೊಲುಮೆ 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 ಚಮೆದಾಂತಿನ ಕುರೆ ಕಚ್ಚನು ಬೆಳ್ದಿನ ಚಮೆದಾಂತಿನ ಕುರೆ ಕಚ್ಚನು ಬೆಳ್ದಿನ ಗುಮೆಲುನ ಮಾನಿಲೆ ಪಾಪನು ಕರಿಪೋನಾಯ ಚಮೆದಾಂತಿನ ಕುರೆ ಕಚ್ಚನು ಬೆಳ್ದಿನ ಗುಮೆಲುನ ಮಾನಿಲೆ ಪಾಪಲು ಕಲೆಪಿನ ಯಮದೇವರೆ ಸೊಲುಮೆ ಕೇಣಿಲೆ ಯಮದೇವರೆ. ಸೊಲುಮೆ ಸೊಲುಮೆ ದುಂಬಾದ ಸೊಲ್ಮೆ ಸಂದ ಒಂದುಲ್ಲೆ ಯಮೆ ಯಮೆ ಅಂದ್ ಪಂಡಿ ಬೆಟ್ಟಿಗೆ ಬೂಲೋಕೊಡು ಮಾತ ಪೋಡಿವೇರು ಬೊಕ್ಕ ದಯಬಲ್ಲೆ ದಾಯೆ ಯಮೆ ಕೆರ್ಪುನ ఏంది ಎನ್ನ ವಿಷಯ ಬುಡ್ಲಿ ಎಂಕ್ ನಾಯಿಗೆ ನೇರ್ ಲೆಕ್ಕ ನೇರ್ಪೇರು ಕೆಲದಿಕ್ಕೆ ಎಂಕ್ ನೆರ್ಪುನೆ ಕೊಂಚ ಅರ್ಥ ಉಂಡು ಆ. ದಾಯ ಬಂಡ ಆಯ್ ಜೋಕುಲುಂದು ತೂಪುಜೆ ಇರೇಕ ನೆರಾಡು ಮಲ್ಲೆದ್ದಿ ಎಂಚಿನ ಕೆರ್ಪುನ ಬೇಲೆ ತೇರು ನಾವು ಕೆರ್ಪುನ ಬೇಲೆ ಅಂದತ್ತು ಆ. ಜೋಕುಲೊಂದಿಜ್ಜಿ ಪೊಣ್ಣೊಂದಿಜ್ಜಿ ಪೊಂಜ ಒಂದಿಜ್ಜಿ ಅಂದು. ಪ್ರಾಯದಕ್ಕುಲೊಂದಿಜ್ಜಿ ಬಾಲೆಲೊಂದಿಜ್ಜಿ ಅಂದು. ಜವನಿಯರೊಂದಿಜ್ಜಿ ಪರಬ್ಬೆರೊಂದಿಜ್ಜಿ ಅಂದು. ವಯೋಭೇದ ಇಜ್ಜಂದೆ ವಯೋಮಿತಿ ಇಜ್ಜಂದೆ ಯಮನ ನ್ಯಾಯಾಲಯದ ಮಾತೆರ್ಲ ಒಂಜೆ ಪ್ರತಿ ಒಂಜಿ ಸಮಸ್ಯೆಗಳ ಪರಿಹಾರ ಉಂಡುಗೆ ಅಂದು ಸಾಲದಯ ಬತ್ತದ ನಿನ್ನ ತರೆಗಡುಪ ಕೊರ್ಜನಂದ ಪನ್ಪುನ ಸಮಸ್ಯೆಗಳ ಎಲ್ಲೇ ಕೊರ್ಪೆ ಪನ್ಪುನ ಪರಿಹಾರ ಉಂಡು ಅಂದು ಈ ಪ್ರಪಂಚಡು ಪರಿಹಾರ ಇಜ್ಜಂದಂಚಿನ ವಿಷಯ ಕೆಂಡ ಯಮನ ಬೇಲೆ ಮಾತ್ರೆ ಯಮೆ ಲೆತ್ತೆಂದ ಆ. ಏತ ಗಡಿ ಬಿಟ್ಟಿಟ್ಲ ಇತ್ತನೆಲ್ಲ ಬರೋಡಿ ಎನ್ನ ಬಾಳೆ ಸಾಲೆಗೆ ಹೋಯ್ ನಾವು ಇಲ್ಲಡೆ ಹತ್ತಿಜಿ ಮಗಳಿಗೆ ಮದಿಮೆ ಹತ್ತಿಜಿ ಆ. ಅಪ್ಪೆಗೆ ಮರ್ದುಗೋಣ ಹತ್ತಿಜಿ ಆ. ಇಂಚ ಮಾತ ಪನಿಯರು ಅವು ಲೆಕ್ಕನೆ ಎತ್ತವು ಓ ಪುಣ್ಯ ಅವು ವಿಷಯನೇ ಅತ್ತಿ ಆ. ಕೆಲವು ಪನ್ಪುನೆ ಎಂಚ ಎಂಚ? ಯಮೆ ಸಾರಿ ಉಳ್ಳಿ ಒಟ್ಟು ಗುತ್ತು ನಾಯಿ ಚಿತ್ರಗುಪ್ತೆ ಹಾಳು ಮಲ್ಪುನು ನಿಕ್ ಅಂದ ಅಂದು ಹೌದಾ ಮಾರ ದಯ ಪಂಡ ಬರೆಯದು ಮಾತ ಯಾನ ದೀಪುನಿಗೆ ಬರೆಯದು ಮಾತ ಓದವನು ಯಮಾಡ ಮಾತ ಕುಟ್ಟುದು ಕೊರ್ಪು ನಾಯಿ ಆಯ ಕುಟ್ಟುದು ಕೊರ್ತು ಯಮೆ ಇಂಚ ಮಲ್ಪುನು ದನಿಕುಲೆ ಇತ್ತೆ ಪನ್ಪುನಯ ದಾಲ ಪನಡು ಆ. ಎನ್ನ ಪುದಾರಡೇ ಇಜ್ಜ ಎಂತ ಚಿತ್ರಗುಪ್ತ ಆ ಐನು ತಿರ್ಗಾಲಿಗೆ ಗುಪ್ತ ಚಿತ್ರ ಮರ್ಲಾರಿಕ್ಕೆ ನಮಕ ಮೂಲಂಜಿ ಬಿಡ್ತಾರೆ ಮಾರ ಜನಕ್ಕುಲು ಇಡೆ ಬತ್ತಲ ಹಾಕುವೇರು ಗುಪ್ತ ಚಿತ್ರ ದೇವ ದೇವರೇ ಆ? ಗುಪ್ತ ಚಿತ್ರ ಬಂಡ ತಪ್ಪುದದಿ ఒక ಗುಪ್ತ ಚಿತ್ರವನ್ನ ನಾವು ಅವು ಏನ್ ಜನ ನಾಲೈಡ್ ಬರೋದು ನಾವು ಉಂಡೆ ತೂಲೆ ದೇವರೇ ಆ. ಚಿತ್ರಗುಪ್ತ ಗುಪ್ತ ಚಿತ್ರ ಬಂಡನ ಎಂಚಿ ನಾವು ಏರೆಗಿಲ ಗೊತ್ತಾ ಒಂದು ಲೆಕ್ಕ ಅಕಲ್ನ ಜೀವನದ ಚಿತ್ರವನ್ನು ದೆತ್ತದ ದೀಪುನಯೇ ಚಿತ್ರಗುಪ್ತಿ ಬೊಕ ಈರ್ ಬಲ್ಲೆಕ ಗುಪ್ತ ಚಿತ್ರ ನಾವು ಎಡ್ಡೆಡ್ಡೆ ಪುದಾರ್ನು ಭೂಲೋಕೊಡು ಹಾಲು ಮಲ್ತದ ಬಿಡ್ತೀರಿ ಬೊಕ ಅಂದ? ಮಾತ ಪನ್ಪುಜರ ವೇದಿಕೆ ಉಂಟದು ತುಳುನು ಒರಿಪಾಳೆ ತುಳುನು ಒರಿಪಾಳೆ ತುಳುನು ಎನ್ಮನೆ ಪರಿಚಯದಾಗ ಸೇರಲ್ಲ ಏನ್ ಪನ್ಪೇರಂದ ಅಂದ, ಅಂದ, ಅಂದ. ಏರಲ್ಲ ಒರಿಪೋದು ಸೈಪುನ ತುಳುತ ಶಬ್ದಲೇನ್ ಒರಿಪಲೆ ಪನ್ಪೇರಿ ಇತ್ತ ಸೈತನ ಶಬ್ದಲು ಒಂದು ನಿಕ್ಕೊಸ್ತುಂಡ ಈರು ಒಂಜಿ ಗುಪ್ತ ಚಿತ್ರ ಬಣ್ಣಗನೆ ಅಲ್ಕದ ಬೂರಿಯಾರು ಮಾರ್ಯಾರೆ ಆ. ತುಳುತು ಏತೆದ್ದೆ ಶಬ್ದಲೇನಿ ಕಿರ್ತೇರ್ ಗೊತ್ತುಂಡಿ ಅಂದ? ಇಂದೆ ನಾಲು ಜನ ಸೇರ್ನಲ್ಪ ಆ. ಒಲ್ಪಾನ್ಲ ಒಂಜಿ ದಿಕ್ಕಡು ಗರ್ಗಾಸನ್ ಪನ್ನಿಯರೆ ಉಂಡ ತುಳುತ ಎಡ್ಡೆ ಶಬ್ದ ಅಂದೆ ಅಂದೆ. ಒಂಜಿ ಅಡ್ಡ ಮುರಿಯಿಂದ ಪನ್ನಿಯರೆ ಉಂಡ ಇಜ್ಜಿ. ಏರನ್ಲ ಅಂಗಡಿ ಹಿಡ್ದು ಬಣ್ಣಗ ಕೈ ಟೆಂಚಿನ ಕೆನ್ನಗ ಸಾಮಾನಿಂದ ಬನ್ನಿಯರೆ ಉಂಡ ಇಜ್ಜಿ. ಒಂಜಿ ತಿಂಡಿ ಅಂಚಿನ ಕೆನ್ನಗ ಬಜಿಲು ಬನ್ನಿಯರೆ ಉಂಡ ಇಜ್ಜಿ. ಒಂಜಿ ಚಕ್ಕುಲಿ ಬನ್ನಿಯರೆ ಉಂಡ ಇಜ್ಜಿ. ಓಲನ್ಲ ಗಾಡಿ ಬಾಕ್ಯ ನನ್ನ ಪಿರವ್ರದ್ದು ಚೂರು ನೂಕುಲೇಂದು ಬನ್ನಿಯರೆ ಉಂಡ ಅವು ಮಾತ ಸೈಯಡು ಆ. ಒಂಜಿ ಪರ್ಣದ ಕೈಲಿಡು ಒಂಜಿ ಪರ್ಣನ ಒಡಿಪೇದ್ಲ వండ్రಜ್ಜಿ ಅಂದ ಆ. ಒಡು ದುಂಬುತ ಶಬ್ದವು ಬಕ್ಕ. ಕೈಲಿ ಹಿಡ್ದು ಪರಂದನು ಒಡ್ತು ಒಡ್ಪುನು ಆ. ಐನೊಂಜಿ ಪನಿಯರ ಉಂಡ. ಇಜ್ಜಿ. ಒಂಜಿ ಪಂದಲೆ ಕುರ್ಕಾಲೆ ಐನು ಮಾತ ಕೆರ್ದು ಬಿಡ್ತಾರೆ ಅಂದ ಬೊಕ್ಕ. ಆ? ಆ. ಆ, ಆ. ಆ, ಅಂಚಪ್ಪುನಗ ಆ. ತುಳುತ ಶಬ್ದಲೇನು ಮಾತ ಕೆರ್ದಾತಂದು ಆ. ಬುಕ್ಕ ತುಳುನು ಒರಿಪುಲೆ ಒರಿಪುಲೆ ಎಂದು ಬೊಬ್ಬೆ ವಾಡ್ನು ದಯಗಿ ಆ. ಇತ್ತೆ ನನ್ನ ಒಂಜಿ ವಿಷಯ ಮಲ್ಪುಗ ಎಂತ? ಇಂಚ ಅಪ್ ಒಂಜಿ ಶಬ್ದ ಎಡ್ಡೆ ಶಬ್ದಲೇನಿ ಆ. ಏರ ಐನು ಬೊರ್ಚನ್ನ ಪನ್ಪೇರ ಆ. ಐಕ್ ನಮನೆ ಪಿದಾಡ್ಗಂಬೇರೆ ನಮ್ಮಂತೆ ಹೋರಾಟ ಮಲ್ಪುಗ ಏರು ಇರ್ಲ ಯಾನ್ನ ಹ. ಈರ್ ಒಂಜಿ ಪುರಾಣದ ಬಗ್ಗೆ ಹೋರಾಟ ಮಲ್ಪಲೆ ಆ. ಯಾನಂತೆ ತುಳುತ ಬಗ್ಗೆ ಹೋರಾಟ ಮಲ್ಪೆ ಸರಿ ಒಂದು ಈ ಪಂಡಿನ ವಿಷಯ ಒಂಜಿ ಚೂರು ಕುಸಾಲ್ಗಾಂಡಲ ಆಲೋಚನೆ ಮಲ್ಪೊಡಾಯಿನ ವಿಷಯನೇ ಬಕ ದಾಯ ಪನಿಗೆ ದಾಯೆ. ಭಾಷೆ ಭಾಷೆ ಅಂದು ಬೊಬ್ಬೆ ಪಾಡ್ನಂಚಿತ್ತನ ನಮ ನನಲಾ ಲಕ್ಕಂದ ಈ ಭಾಷೆದ ಬಗ್ಗೆ ಹೋರಾಟ ಮಲ್ತಿಜಂದಾಂಡ ಎಮೆಲಾ ಚಿತ್ರಗುಪ್ತೆಲ ಭಾಷೆದ ಬಗ್ಗೆ ಹೋರಾಟ ಮಲ್ಪೊಡಾಯಿನ ಸಮಸ್ಯೆ ಬರು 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 ಪಿದಾಡ್ ಪಿದಾಡ್ ಭವಿತವ್ಯಡು ಬರು ಒಂದು ಮನ್ಪುನ ನಿನ್ನ ಕಲ್ಪನೆ ದನಿಕುಲೆ ಅವು ತಪ್ಪತ್ತವು ನಮ್ಮ ಬಗ್ಗೆ ಭೂಲೋಕೊಡೊಂಜಿ ಪೋಡಿಗೆ ಉಂಡು ಎಂಚ? ದಾಯ ಪಂಡ ಯಮೇಂದ್ ಪಂಡಿ ಬೆಟ್ಟಿಗೆ ಕೆಲವು ಜನ ಪೊರ್ತುಗಂತನ ಪೊರ್ತು ಮತ್ತ ಪುದರ್ ಪಣಿಯರ್ಲ ಪೋಡಿಯರು ಪಂಡ್ರೆ ಬಲ್ಲಿ ಆ. ಅವತ್ತು ಆ. ಅಂಚಂದು ಈಡೆ ಬತ್ತಿನಕ್ಲೆಗ್ ಗೊತ್ತುಪ್ಪು ಶೈಮಿನಿ ಬಂಡ ಎಂಚಿನಂದು ಆತ. ಭೂಲೋಕೋಡು ಅನ್ಯಾಯ ಮಲ್ಪಾಡು ಧರ್ಮ ಅಧರ್ಮ ಅಂದೇನು ಮಾತ ಮಲ್ತನ ಬತ್ತ ಸೈತದ ಈಡೆ ಬತ್ತನಂಚಿನ ಪ್ರೇತಲೇನು ಆ. ಸರಿಯಾದ ವಿಮರ್ಶೆ ಮಲ್ತದು ಒಂಜಿ ಏತೆ ನಿಯತ್ತಿರುತ್ತನ ಅಂಗಡಿದ ತೂಕೊಡಲ್ಲ ಎತ್ವಾಸಿ ಬರು ಆ. ಯಮನ ಚಿತ್ರಗುಪ್ತನ ಲೆಕ್ಕಾಚಾರಡು ತೂಕು ನ್ಯಾಯಾನ್ಯಾಯ ತೂಕುನ ತೂಕೊಡು ವಾಕಾರನುಗಳ ಎತ್ವಾಸಿ ಬರಂದು ಚಿತ್ರಗುಪ್ತ ಓ. ನಿಕ್ಕೊಂಜಿ ಸುಲಾಬಡಿ ಅನೊಂಜಿ ಪಾತ್ರ ಅನ್ಪೆ ಅನ್ಕಲೆ ಯಮೆ ಪನ್ಪುನ ಜನಕ್ಕುಲು ಅರ್ಥ ಮಲ್ತೊಂಜೇರಿಂದ ಬನ್ನ ಐಕೆ ಯಮೆ ತೋಜುನ ಎಂಚ ಎಂಚ ಉತ್ತರ ದಿಕ್ಕಡು ಧರ್ಮರಾಯ ಲೆಕ್ಕ ತೋಜುವೆ ಆ. ಧರ್ಮಾತ್ಮೆ ಅದು ಅಂದು ದಕ್ಷಿಣ ದಿಕ್ಕಡು ದಂಡದರ ಅದು ದಂಡ ಪತದು ತೋಜುವೆ ಆ. ಪೂರ್ವ ದಿಕ್ಕಡು ಯಮ ಧರ್ಮಿ ರಡ್ಡು ರೂಪಡು ತೋಜುವೆ ಒಟ್ಟುಗಾದು ಪಶ್ಚಿಮ ದಿಕ್ಕಡು ಮಾತ್ರ ಘೋರವಾಯಿನಂಚಿತನ ಕೀನಾಶ ಪನ್ಪುನ ರೂಪ. ಹೌದಾಯೇ? ಅವು ಪಾಪಿಲೆಗ್ ಮಾತ್ರ. ಅಪಗಂದಂಡ ವ್ಯಕ್ತಿ ಒರಿಯನ ಹಣೆಟ್ಟು ಬರೆತ್ತನಂಚಿತ್ರ ಬರವುದ ಲೆಕ್ಕರ್ದು ಆಯನ ಅವಸಾನ ಏಪಾಪುಣ ಐಡ್ದು ಒಂಜಿಗಳಿಗೆ ದುಂಬು ಮಾತ್ರ ಯಮನ ದರ್ಶನ ಆಪುನ ತಂದೆ ಸರಿಯಾಯಿನ ಯಮನ ತಪಸ್ಸು ಮಲ್ತದ ತುಯಿನಕುಲು ಏರ್ಲ ಇಜ್ಜೇರು. ಅಪಗಂದಂಡ ಯಮೆ ಪಂಡ ಎಂಚಾಂದ ಪನ್ಪುನ ಕಲ್ಪನೆಲ ಇಜ್ಜಿ. ಯಮೆ ಪಂಡ ಸೈನಗ ಪನ್ಪುನ ಚಿತ್ರ ಒಂಜಿ ಪುದರ್. ಆ ಪುದರ್ ಎಡ್ಡೆನ ಹಾಳ ಪನ್ಪುನ ಪ್ರಶ್ನೆ ಅತ್ತು. ನಮಕ್ ಸಮಾಧಾನ ಉಂಡು. ದಾಯ ಸಮಾಧಾನ ಉಂಡು. ಕೊರ್ತುನಾರು ಮೂಜಿ ಮೂರ್ತಿಲು ಅತ್ತ ಅಕ್ಕಲು ಕೊರ್ತುನ ಚಿತ್ರ ಬೇಲೆಡು ನಮ್ಮ ಕರ್ತವ್ಯಡು ಅವುಲ ಲೋಪಾವನ್ ಲೆಕ್ಕ ಕೊಣತಿ ಜನ ಇತ್ತು ವರ್ಷ ಅಂದಪ್ಪ. ಅತ್ತ ಮಲ್ತನಕ್ಲಿಗೆ ಎಡ್ಡೆ ಧರ್ಮಡುತ್ತನಕ್ಲಿಗೆ ಸ್ವರ್ಗನು ವ್ಯವಸ್ಥೆ ಮಲ್ಪುವ ತಾಯ ನಾರಾಯಣ ದೇವರನ ಭಕ್ತರ ನಕಲು ಬತ್ತೀಜರ ವೈಕುಂಠ ಕಡಪುಡ್ದಿ ಜನ, ಈಶ್ವರ ದೇವರನ ಭಕ್ತರ ನಕಲು ಬತ್ತೀಜರ ಕಡಪುಡ್ತಿ ಜನ, ಕೈಲಾಸ ಕಡಪುಡ್ದಿ ಜನ, ಬ್ರಹ್ಮದೇವರನ ಭಕ್ತರು ಬತ್ತೀಜರ ಬ್ರಹ್ಮಲೋಕ ಕಡಪುಡ್ದಿ ಜನ, ಮೂಜಿ ವಿಮಾನ ಇಕ್ಕಂದೆ ಉಂಡು ಮೂಜಿಲೋ ಖಾಲಿ ಈಶ್ವರ ದೇವರನ ಭಕ್ತಿ ಅವಡುಂದಿ ಅಮ್ಮೇರ ಪುದಾರ ಈಶ್ವರಂದಿತ್ತಲ್ಲ ಮಗನು ಸ್ವರ್ಗೋಗು ಕಡಪುಡ್ಡಿ ಬಣ್ಣ ವಿಷಯ ಅಂದು ಅಂದ ಅಮ್ಮೆರ್ನ ಪುದಾರ್ ಈಶ್ವರೇಂದಿತ್ತನ ಮಾತ ಜೋಕ್ಲೇನ ಕಡಪುಡ್ರ ಕೆಲವು ಐತ ಹತ್ರನದ ಉಲ್ಲ ಐಕ್ಲೇನ ಪೂರ ಇಡೆ ಬತ್ತದ ವಿಚಾರಣೆ ಮಲ್ತದ ಬೊಕ್ಕ ಇತ್ತೆ ನಮ್ಮತ್ತೆ ಹೊರತ್ತ ಮಾತಾಂಡಿ ಬತ್ತನಂಚಿನ ಪ್ರೇತಲೇನು ಮಾತ ವಿಚಾರಣೆ ಮಲ್ತದ ಮಾತ ಸಾಧಾರಣ ಕೆಲವದ ಕುಲೆಕ್ಕುಲು ಒಂಜಿಲ ಬರ್ಪುಜ ಕುಲೆಕ್ಕುಲು ಬರ್ಪುಜ ಆಟಿ ತಿಂಗಳು ನಂದ ಯಮನಡೆ ಬರಂದ ಆಪುಣ ಮರ ಅವು ಮಾತ ಅಲ್ಪಟ್ಟಿ ಪೋದ್ ಬರೊಂದುಲ್ಲ ಯಾನು ಪನೋಡ ಎನ್ನ ಮನಸ್ಸುಡೊಂಜಿ ಸಂಶಯ ಉಂಡು ಒವ್ವಾ ಒಂಜಿ ಜೀವ ಬರ್ರ ಉಂಡು ಬರ್ರ ಉಂಡು ಎನ್ನ ಮನಸ್ಸು ನೋಡು ಚಿತ್ರಗುಪ್ತರೇ ಮರಪುದಾಂತೆನೆ ಕನಲೆ ಪೋದರ ಬೊಳ್ಪುನಿಡೆಗೆ ಮರಪುದಾಂತೆನೆ ಕನಲೆ ಪೋದರ ಬೊಳ್ಪುನಿಡೆಗೆ ಬರಬು ಮಾಜಿರಿ ಮಾನಿಲೇನು ಇನಿ ಪುರಬುಗೆ ನೋಡು ಚಿತ್ರಗುಪ್ತರಿಗೆ ಎಂಚಿನ ಜಾಗ್ಯದ ಲೆಕ್ಕಾಚಾರ ಗುಂತದ ಬಂಡ ಸಾಲ ಇಡ್ಲೆತ್ತು ಲೆಕ್ಕಾಂಡು ನಿನಾನಿ ಅನು ಪಿರ್ತಿಡು ಲೆಪ್ಪುನ ಉಗ್ರಾಣಿ ದಾಯೆ ಚಿತ್ರಗುಪ್ತೆ ಪಂಡ ಏರು ಏರಿ ಯಮಧರ್ಮನ ಕರಣಿಕೆ ಬರೆಪ್ಪುನಾಯಲಯ್ಯೆ ಓದುನಾಯಲಯ್ಯೆ ಅಂದು ಓದುನಾಯ ಬೇತೇನಂದು ಕೆಂಡ ಬರೆಪ್ಪುನಾಯ ಬೇತೇನಂದು ಕೆಂಡ ರಡ್ಡು ರೂಪಲ ಇಪ್ಪು ಅನ್ಯರ ಕೆಲವು ಪನ್ಪೇರಿ ಚಿತ್ರ ಬೇತೆಂಡು ಗುಪ್ತ ಬೇತೆಂಡು ಅವು ಅಂಚೊಂಡು ಒಂದು ಇಂಚೊಂಡು ಇಡೇ ಬತ್ತನೆ ಏರುಲಿ ಏರಲ್ಲ ತುಯ್ನೆ ಎಂಕುಲು ಪಂಡಿನವೇ ಪಂಡಿನವೇ ಪಿರಾವರ್ದ ಅಂಚಿನಲ್ಲ ಅನ್ಪೆ ಎದುರು ಬತ್ತನೆ ಗೆಬ್ಬುಗ್ ದಿಪ್ಪು ಬೊಕ್ಕ ಈ ಏರ್ನ ಧೈರ್ಯಡು ಮಾರೆ ಚಿತ್ರಗುಪ್ತ ಎನ್ನ ಬಗ್ಗೆ ಎಂಕು ಗೊತ್ತಿತ್ತು ನಾ ತಕಲೆ ಗೊತ್ತು ಅಕಲೆ ಗೊತ್ತುಂಡು ಅಕಲೆ ಇಂಜಿನ ಬೊಕ್ಕ ಸಾವು ನವಿ ಮಾರ್ಸ ಬೊಕ್ಕ ಜನತಾ ಅನಿವಾರ್ಯ ಹಿಡಿದು ಅನಿವಾರ್ಯ ಮಲ್ಪುನಿ ಆಂಡ ಐಕ ಆತ ಪುರ ಪಿಸರು ಬೊಚ್ಚಿ ಮಾರೆ ಚಿತ್ರಗುಪ್ತೆ ಏನಂತ ಅಂದ ಬೊಕ್ಕ ಎನ್ನ ಬಗ್ಗೆ ಅಂಚಿನ ವಿಮರ್ಶೆ ನಿನ್ನ ಬಗ್ಗೆ ಏರ್ ವಿಮರ್ಶೆ ಮಲ್ತಲ್ಲ ಒಟ್ಟಿಗೆ ಯಾನ್ ಎತ್ತ ಮಾರೆ ಇರುತ್ತಾರೆ ಹೊರಡು ಎಮ್ಮೆ ಇರತ್ತ ಈ ಬೊಕ್ಕೈತೆ ಎನ್ನ ಧೈರ್ಯಡು ಈ ನಮ್ಮನೆ ಪೆದಂಬು ಗಣಪತಿ ಅಲ್ಪ ಎಲಿಪೋದು ಉಪದ್ರ ಮಲ್ತಲ್ಲ ಗಣಪತಿ ಆಗಿ ಕೂತಾರ ಹೊರಡು ಬೊಕ್ಕ ಬಿಡು ಕೇನ್ನ ಕುಲು ಕೇನ್ನ ಜಾಗೆಗೆ ಬರಡು ಕೇಂಡಿ ಲೆಕ್ಕ ಉತ್ತರ ಕೊರ್ಕ ಕೊರ್ಕ ಅತ್ತ ಅವತ್ತಿ ಆಲೋಚನೆ ಅಲ್ಪ ಪ್ರತಿ ವರಿ ನರಮ್ಮನಿಲ ತುಲ ಎನ್ನ ಅಮ್ಮೇರೆ ತೊಜಿಪಾದಿ ಜರ ಲೋಕಕ್ಕೂ ಕರ್ತವ್ಯ ಬಂಡ ದಾನೆ ಅಂದು ಅತ್ತ ಅರೆಗೆ ಎಂಚ ಆರ್ನ ಎಂಚ ಆರ್ನ ಸ್ಥಿತಿ ಎಂಚ ಉಂಡು ಗೊತ್ತು ನನಗೆ ವಿಷಮ ತುರಗಗಳೇಳು ಎಸೆವ ಸಾರಥಿ ಹೇಳವ ಗಾಡಿ ಉಡ್ಪುನ ಸಾರಥಿಗೆ ಕಾರುಂಡ ಕಾರಿದ್ದಿ ಹಾ ಒಂಜೆ ಲೆಕ್ಕಂತನ ಕುದುರೆಲ್ಲ ಏಳ ಪುಟ್ಟೋರಿಗೆ ಆರತ್ತೆ ಅತ್ತ ಪುಟ್ಟೋರಿಗೆ ಆರತ್ತ ಎಂಚಿನ ಕಾರೇ ಇಜ್ಜಿ ಕಾರ್ ಅವ ಇಜ್ಜಿ ಅವ ಎಲ್ಲಿ ಆತನೆ ಕಾರ್ ಕಾರ್ ಇಂದಾ Nick ನನಲ ಸರಿ ಬನಡ ದೈತಿ. ವಿನತ ದೇವಿನ ಗುರ್ತಂಡ ಅಂದಿ ಏರು ಏರಿ ಉಚ್ಚುಲ್ನಪ್ಪೇತ ಉಚ್ಚುಲ್ನಪ್ಪೆ ಉಚ್ಚಲ್ನಪ್ಪೆ ಕದ್ರು ದೇವಿ ಹಾ ಕದ್ರಿದಾರ ಕದ್ರಿದಾರತ್ಯ ಬೊಕ್ಕ. ಕಶ್ಯಪ ಬ್ರಹ್ಮೇರ್ನ ಪದಿಮೂಜಿ ಬುಡೆದ್ಯರ್ಲೆಡು ಒಬ್ಬ ಆತ್ಮದ್ಮೇತರ ಆ ಒರ್ತಿ ಕದ್ರು ಬೊಕ್ಕೊರ್ತಿ ವಿನತೆ ಆ ವಿನತೆನ ಬಂಜಿ ಪಕ್ಕಿಲ್ನ ಅಪ್ಪೇನಾ ಆ ಪಕ್ಕಿಲ್ನಪ್ಪೆ ಆಂಡ ಐಟ್ ರಡ್ಡ್ ತೆತ್ತಿ ಅರೆಗ ಕಶ್ಯಪೇರ ಅನುಗ್ರಹ ಮಲ್ತೇರು ಒಂಜಿ ತೆತ್ತಿ ಆರ್ ಪಂಡಿನ ಆ ಪೊರ್ತುಡ್ದು ದುಂಬೆ ಬೇರೆ ತುಯ್ಯೇರು ತೂನಗ ಸೊಂಟದಡೆ ಮುಟ್ಟ ಬುಲೆದಿತ್ತನ ಬಾಲೆ ಆ ಬಾಲೆಗ ಅರುಣೆ ಎಂದು ಪುದರ್ದಿಯೇರು ಆ ಅರುಣೆನೇ ನಮ್ಮೆರ್ರ ಸಾರಥಿ ಆಗ ಸಾರಥಿಗೆ ಕಾರಿಜ್ಜಿ ಕುದುರೆಲು ವಿಷಮ ವಿಷಮ ಬಂಡ ಒಂಜಿ ನೇ ಎದುರುಗು ಬಲ್ತಂಡ ಒಂಜಿ ಪಿರಾವುಗು ಓಪನ ಕುದುರೆ ಏಳು ಮನಸ್ಥಿತಿ ಇತ್ತ ಕುದುರೆಲನ್ನು ಕಟ್ಟದ ರಥ ಇತ್ತಂಡ್ಲ ಸಂಖ್ಯೆಟ್ಲ ವಿಷಮ ಏಳು ತಪ್ಪು ಏಳು ಅಂದ ಈತ ಇತ್ತದಲ ಎನ್ನಮ್ಮೆರ್ ಒಂಜಿ ದಿನಾನ್ಲ ಪ್ರಪಂಚಗೂ ಬಲ್ಪು ಕಮ್ಮಿ ಕೊಡ್ತೇರ ಕೊರ್ಬುಜಿ ಒಂಜಿ ದಿನಾನ್ಲ ಪಿಸರಲ್ಲಿ ಹೆಚ್ಚ ಕೊರ್ದಿಪ್ಪೇರ ಕೊರೈ. ಅತ್ತ ಒಂಜಿ ದಿನ ಸೂರ್ಯ ಅಸ್ತಮಾನ ಬೇಗ ಆತಂಡ ಮರಿಯಲಡಂತ ರಜೆ ಅಲ್ಪೇರಿ ಚೂರು ಬರ್ಸತ್ತ ನೀ ರಜೆ ಏನು ಅವು ಆರು ರಜೆ ಮಲ್ಪುಣ ಅತ್ಯ ರಾತ್ರಿ ಇಡೀ. ಅವ್ರ ರಜೆ ಬೇತಾನೆ ಕೊರ್ಪುನಿ ನಾಳೆ ರಜೆ ಸಂಬಳ ಪ್ರೇಮಿಯೇನ ಇಚ್ಚಿದ ಆರು ರಜೆ ಕೊರ್ಪುಣ ಎನ್ನಮ್ಮೆರ್ ರಜೆ ಕೊರ್ಪುಣ ಮೂಜಿ ಮೂರ್ತಿಯಲ್ಲಿ ಫಂಡಿಲಕ್ಕವು ಅಂದಾರ್ ಬಂದ್ ಪೇರೆ ಮುಳ್ಳೆ ಮುಗಿಲು ಮುಗಿಲತ್ತನ ರಜೆ ಉಂಟು ಜಿಂಜ ಛೇ ಮೋಡ ಇತ್ತನ್ನ ಅಂಡ ಮುಗಿಲು ಜಿಂಜ ಬತ್ತನ ರಜೆ ಮನದ ಐಕೆ ಮೂಜಿ ಕಾಲೋಲೇನು ಪ್ರಪಂಚಗೂ ನಿಗಂಟು ಮಲ್ತೇರಿ ಅಂದೆ. ಬೇಸಿಗೆ ಕಾಲ ಬೇಸಿಗೆಗಾಲ. ಚಳಿಗಾಲ ಮಳೆಗಾಲ ಬೇಸಿಗೆ ಕಾಲ ಬಂಡೆಂಜಿನ ಎಂಚಿನವು? ದೊಂಬೆ ಅಂದೆ. ಐತೆ ಹೆಚ್ಚ ದೊಂಬು ದೊಂಬು. ಚಳಿಗಾಲಡು ಚಳಿ ಚಳಿ. ಬರ್ಸಡು ಮರ್ಯಾಲಗು ಬರ್ಸ ಆ ಬರ್ಸದ ಪೊರ್ತು ಉಂಡ ಅಪಗ ಸೂರ್ಯ ದೇವರಿಗೆ ಒಂಜಿ ಚೂರು ವಿಶ್ರಾಂತಿ ಇಂದು. ಅಂದೆ, ರಜೆ. ಅವು ಬುಡ್ನೊನ್ನ ರಜೆ ಅತ್ಯ ವಿಶ್ರಾಂತಿ ರಜೆ ಅಂಜಿನ ನಮ್ಮೇರ್ ಸಾಲೆ ಹೋಗ್ಪುನ ವಿಸಿರಾಂತಿ ಹಾ ವಿಶ್ರಾಂತಿ ಇಂದು. ಆ, ಆಂಡ ಆಂಡ. ಅಂಚ ತೀರ್ಮಾನ ಅತ್ತಂದೆ ಅಂಡ ಆರ್ನ ಪೊರ್ತುಗಾರಿ ಏಪಾನ್ಲ ತಡಾದು ಮೂರ್ದುನ ತಡಾದು ಬತ್ತುನ ಉಂಡ ಬರಯರು ಬರಯರು ಆ ಅಪಗ ನನ್ನ ಕರ್ತವ್ಯ ನಿಷ್ಠ ದಾದ ಅಂದ ಪನ್ಪುನೇನು ಸೂರ್ಯ ಪ್ರಪಂಚಕ್ಕೆ ತೋಜಾದೆ ಬುಕ್ಕೊಂಜಿ ಈರ್ನ ಅಮ್ಮೇರ್ನ ಬುಕ್ಕದೊಡಿದ್ದಿ ನಮಗೆ ಹೆಜ್ಜೆರಾರು ಎರು ಅರಿಯೇ ಸನ್ನಿದೇರಿ ಹ್ಮ್. ಸನಿ ಹಾ ಉಲ್ಲೆ ಬೊಕ್ಕ ಬೊಕ್ಕದೊಡಿದ್ದಿ ನಮಗೆ ಆ, ಬೊಕ್ಕ ಬೊಕ್ಕದ ಬುಡಿದ್ದಿ ಅತ್ತವು ಬೊಕ್ಕ. ಅವು ನೆರೆಲ್ದ ಮಗಿ ನಿರೇಲ್ದ ಮಗೆ ಅಂಡ ಅವು ನಿರೇಲ್ ಜೋಕ್ಲೆಂಚಾಯ್ನೆ ನಾ ಹಾ. ಎನ್ನ ಅಪ್ಪೆ ಹಾ. ಎನ್ನ ಅಮ್ಮೇರ್ನ ಬೆಚ್ಚೋನ ತಡೆತೊಂಡ್ರ ತೀರಂದೆ ಹಾ. ಆರ್ನ ನಿರೇಲ್ಗ ಜೀವ ಕೊರ್ದು ಐಕ್ ಛಾಯೆ ಅಂದ ಬುದರ್ದೀನಿ ಬಾರಿ ವಿಶೇಷತೆ ದಾನೆ ಮಾತ ದಿಕ್ಕಿಡ್ಲ ಅಪ್ಪಿಗೆ ಬೆಚ್ಚಾಪುಣೆ ಹಾ ಅಪ್ಪಿಗೆ ಬೆಚ್ಚಾಪುಣೆ ಅಂದು ಮೂಲ ಅಮ್ಮೇರಿಗೆ ಬೆಚ್ಚಾಯ್ನೆ ಅಪ್ಪಿಗೆ ತಡೆತೊಂಡ್ರೆ ಮಾತ ದಿಕ್ಕಿಡ್ಲ ಬುಡಿತಿ ಬೆಚ್ಚಾಪುಣೆ ಕಂಡನಿಗೆ ತಡೆತೊಂಡ್ರೆ ಅಪ್ಪುಜಿ ಪುಣ್ಯಾತ್ಮ ಮೂಲ ಕಂಡನಿ ಬೆಚ್ಚಾಯ್ನೆ ಬುಡಿತಿಗೆ ತಡೆತೊಂಡ್ರೆ ಎನ್ನ ಇಲ್ಲ ಅಲ್ದತ್ತ ಐನ್ ದಿಂಜ ಈ ನಿನ್ನ ಬಾಯಿಡು ಉದ್ದ ಮಲ್ಪೊಟ್ಟು ಎನ್ನ ಇಲ್ಲ ಅಲ್ದತ್ತ ಅವ್ ಮುಗ್ಗಿದುಂಡು ಯಾವ ಅಡೆಗೆ ಬುಡು ಆ. ಆಂಡ ಆಯಲಂಚನೆ ಎನ್ನ ಮೆಗ್ಗೆ ಶನಿ ಪನಿಯರೆಂಕ ಸಮಾಧಾನ ಉಂಡು ಅಂದು. ಆಗಲ ಒಂಜಿ ಕಾರು ಕುಂಟು ಆಂಡ ಆಯ ನಡಪುನ ಲಂಚನೆ ಬಾರಿ ಮಂದಗತಿಟ್ಟು ಅಂಚಂದ ಆಯ ಅಮ್ಮೇರೊಂದು ತೂಪುಜಿ ಬೇಲೆಡು ಹಾ. ಕರ್ತವ್ಯಡು ಬಕ. ಯಾನ್ ಲಂಚನೆ ಕರ್ತವ್ಯಡು ನಮ್ಮ ವಾ ಕಾರಣಗಳ ಪಿರ ಉಂತರ ಬಲ್ಲಿ ಐಟ ತಗೆ ತಂಗಡಿ ಒಪ್ಪ ಬುಟ್ನೈ ಎನ್ನ ಸಂಬಂಧ ಎನ್ನ ಜಾತಿದೈ ಅಂದು. ಎನ್ನ ಒಟ್ಟಿಗೆ ಇತ್ತನೈ ಆ ಪ್ರಶ್ನೆ ಇಜ್ಜಿ ಬರ್ರಾಲಿ ಐಕಬೋಡಾದ ಚಿತ್ರಗುಪ್ತಡ ಇಪ್ಪನ ಚಿತ್ರ ದಪ್ತರ ದಪ್ತರ ಬಂಡದಾದ ಅಂಡಂದು ಆ ಪಟ್ಟಿ ಪಟ್ಟಿ ಆ ಆ. ಏರೇರು ಪ್ರಪಂಚಡು ಪುಟ್ಟುವೆರ ಒಂದು ಬರೀ ಪುನಃ ಇಂದು ಬರೆಪುಣ ಈ ಎಕ್ಕಡ್ದಿಂಚಿ ಬರ್ಸ ಬರ್ಸ ಕೊಡೆ ಅನ್ನುವನಂತರ ಉಂದೇನೇಣ ಅತ್ತಿ ಎಂದು ಬರೆ ಪುನಃ ಲೇಖಾನಿ ಬೊಕ್ಕ ಉಂದು ಹಾ ಸರಿ ಮುಡ್ಪಾಲ ಆಯ್ನೆ ಒಯ್ನೆ ನಿನ್ನೆ ಅವು ಬುಡ್ಪಾನಾಗ ಈ ತಾಗೆಲ್ಲ ಬರ್ಪುಂಡು ಅಗೆಲ ಬರೆಂದ ಆತ ಬರೆ ಒಂದು ಆಯ್ತು ಅರ್ಥ ಬೊಕ್ಕ ಯಾನು ಇಂದು ಬುಡ್ಪಂಡ ಅಗೆಲ ಪೂಜೆ ಬೊಕ್ಕ ಬರೆ ಪುನಃ ಬುಡ್ಪಂಡ ಅಗೆಲ ಅಂಡ ದಾನೆ ತಪ್ಪು ನಿನ್ನಡ ವಾದ ಇಜ್ಜಿ ಮಾರೆ ಎಂಕ್ ಬೇತೇರಡಲ್ಲ ವಾದ ಅನ್ಪರಾಪುಂಡು ನಿನ್ನಡ ಒಂಜಿ ಬಗೆ ಎನ್ನ ವಾದ ಇಜ್ಜಿ ಸಯ್ಯಾಡು ಸಯ್ಯಾಡು. ಏರು ಬರೆ ಪುನಃ ಬರೆಪ್ಪು ಎಂಚಲ ಇಪ್ಪಡು ಅವತ್ತು ನಮಕ್ಕ ಮುಖ್ಯ ಐನು ಕೂಡ ಓಡೆಗೆ ಬೆರಿಕು ತಿಕ್ಕಾವನ ಇವನ್ಯಾರ ಜಾಗೆ ದೀವನ್ರ ಅಲ್ಪಂಚಿ ಅಂತೀವನ್ನ ಇಚ್ಚಿದ ಅವಸ್ಥೆ ಏನ್ ದೊಂಬುಗು ತಿರ್ಗಾರ ವಿಧಾನ ಬಜ್ಜೆ ಬೆಚ್ಚಿರ ನನ್ನ ಪತ್ತೊಂದು ಎನ್ನೇನೊಂಜಿ ಎಂಕೆ ಜೀವೋನಿಯರ್ ನಿನ್ನೆ ನಿಕ್ಕೆ ದೀವನ್ರ ಅಪ್ಪುಂಡು ಅಂಡ ಬಾಕಿದಕ್ಲೆಗ್ ತೂನಗ ಏಚಿಗೆ ತೋಜರ ಅಲ್ಲಿ ಗೊತ್ತಾಡತ ಪಟ್ಟಿ ಬಿಡ್ಪಾಲ ಸಯ್ಯರ ತಯಾರಾಯಿನಕಲು ಬೂಲೋ ಕಡಿ ಏರುಲ್ಲೇರು ಓದದು ಪಣ ತುಕ ಸರಿ ತೂಲ ನಾನು ಇಡೇ ಇಡೇಟು ಬರೆತ್ತನ ಒಬ್ಬರ ಮರ ಅವು ಈ ಬರೆತ್ತನ ಈಯೇ ಓದೋಡ ತಂದೆ ಎಂಕ್ಲೇ ಓದರ ವಲ್ಲಿ ಐನಿ ಸರಿ ತೂಲ ಬೇಗ. ದನಿಕಲೆ ದಾನೆ ಪತ್ತೊಂಜಿ ಮುಕ್ಕಾಲು ಮುಟ್ಟದ ಅಂಡಿ ಪತ್ತೊಂಜಿ ಮುಕ್ಕಾಲು ಪೋಂಡು ಸುರುವಾನಗನೆ 10 ಆತುಂಡು ಅತ್ತು ಪತ್ತೊಂಜಿ ಮುಕ್ಕಾಲು ಪೋಂಡು ಪೋಂಡು ನನತ 12 ಕಾಲೇಕಿ ಈ ಎಂಚಿನ ಗಾದಿದ ವಿಷಯ ಪನ್ಪುಂಡ ಮಾರ ಅತ್ತೆ 12 ಕಾಲೇಕ್ ಒಂಜಿ ಬರಿಯರೆ ಉಂಡು ಹಾ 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 ಪಂಡ ನೇಸರ ದೇವರು ಮಿತ್ತು ಎತ್ತು ನಂಚಿತ್ತಿನ ಪೊರ್ತುಗು ಒಂಜಿ ಜೀವ ಬರಡಿತ್ತುಂಡು ಅಂದವು ಏ ಮಾತೆಕ್ಲ ಜುವೋಡು ಈತಿತ್ತು ಪೊರ್ತುಗು ಬರಿಯರೆ ನಮ್ಮ ಬರೆದೀಪು ಜನ ಈತ ಗಲಿಗೆ ಪತ್ತೊಂಜಿ ಮುಕ್ಕಾಲು ಗಲಿಗೆಗೆ ಬರಡು ಏನೋ ಬತ್ತು ದಾಂಡು ವಿಚಾರಣೆ ಮಲ್ತದ ಪೋದಾಂಡು ನನತ್ತೆ 12 ಕಾಲೇಕ್ ಒಂಜಿ ಬರಿಯರೆ ಉಂಡು ಅವು ಪರಬ್ಬು ಅಂದ ಅವು ಸೀದಾ ಪೋಪುನವು ಅಲ್ಪ ಅಲ್ಪ ಉಂತಾದು ಪೋಪುನವು ಉಂತಾದು ಪೋಪುನ ಸೀದಾ ಪೋಪುನವು ಸೀದಾ ಇಡೆಗೆ ಬರಿಯರೆ ಪುನವು ಅಂಚ ವಿಷಯ ಎಂಚಿನ ಪಂಡ ದನಿಕುಲೆ ಇತ್ತೆ ಆ ಪರಬ್ಬು ಬಾರಿ ಒಂಜಿ ಬದು ಜೀವನದ ಮಿತ್ತು ಬಾರಿ ಆಸೆ ಎತ್ತನ ಒಂಜಿ ಪರಬ್ಬು ಪರಬು ಅಂದು ಆಯ್ಷ ಮುಗಿದಂದು ಆಯ್ಷ ಮುಗಿದಂದು ಆಯ್ಷ ನಿಕ್ಕ ಮುಗಿದು 12 ಕಾಲಕ್ಕೆ ಮುಗಿಂದ ಐತ ಆಂಡ ಇತ್ತೆ ಹಿಡಿದು ಬುಕ್ಕ ಈ ಸೈಪುಣ್ಯತ ವಿಷಯನೇ ಗೊತ್ತುಜ್ಜಿ ಪರಬುಗು ಅಂಚಾದ ಪುನಗ ಪುಣ್ಯವಂತೆ ಮಲ್ದಿನ ಮಲ್ತುಂಡ ಒಂತೆ ಕಾಸಿಲ ಮಲ್ದಿನ ಅಂದ ಅಂದು ದಾದ ಪುಣ್ಯ ಪುಣ್ಯ ಮಾತ ಒಂತೆ ಅಂಚಿಂಚಿ ದಾನ ಅಂಚಂದು ಪಾಪದಾತೆ ಪುಣ್ಯ ಉಂಡ ಪಾಪರ್ದು ಹೆಚ್ಚ ಪುಣ್ಯ ಉಂಡ ಅತ್ತ ಅವು ಮಾತ ಎಲ್ಲ ಬತ್ತಿನಡ್ದು ಬುಕ್ಕ ಪನ್ಪುನ ಅಂದ ಅವು ಬುಕ್ಕದಲ್ಲ ಬುಕ್ಕ ಆಯ್ತ ವೈಯಕ್ತಿಕ ವಿಷಯ ಐತೆ ಎದುರು ಬಂಡನೆ ಪೊರ್ಲು ಅತೆ ಅಂಚಾದ ಪುನಗ ಅಂಡ ಇತ್ತೆ ಮೇಲಿಡ್ದು ಮೇಲು ತುನಗ ಒಂತೆ ಪುಣ್ಯ ಮಲ್ತ ನಾವು ಐಕ್ ಬೋಡಾದು ಅವು ದಾಲೊಂಜಿ ಚೊರಪಟ ಮಲ್ಪುನಂಚಿನ ಪ್ರೇತೋಳು ಮಾತ ಅತ್ತು ಒಂಜಿ ಚೂರು ಕಿರ್ಕಿರ್ದ ಜಾಗೆ ಅಂಡ ಈರ್ಲ ಬರೋಡಾಪುಂಡು ಸೀದಾ ಪೋದಿಲ್ಲ ಯಾನ್ ಒರಿ ಪೋಂಡಲ್ಲ ಯಾವ ಪೊಕ್ಕಡೆ ಯಾನ್ ಬರ್ಪುಣಕ್ಕೆ ಎಂಕು ಉದಾಸೀನ ಅಂದು ಪನ್ಪುಣ ಪ್ರಶ್ನೆ ಅತ್ತು ಅಂಡ ನಮ್ಮ ಓಡೆ ಬರೋಡಾಯ್ನ ಆರೊಂಜಿ ಬರಂದೆವು ಆಯ್ಜಿ ಪನ್ಪುನಾಡೆ ಮಾತ್ರ ಬರೋಡತ್ತ ಯಮ ಕಿಂಕರೇರ್ ಪೋದಲೆ ತಾರ್ಪುಣ ಬತ್ತಿ ಬುಕ್ಕ ಈರ್ನ ಬೇಲೆ ಎಂಚಿನ ಅತ್ತ ಪ್ರಾಯದೇಕ ಮತ್ತೆ ಈರ್ದೆ ಪೊಕ್ಕಡೆ ಇರೇ ಮರಲ ಆ ಪ್ರಾಯದ ಬರಪುಣ ಐತರೆ ಮತ್ತ ಆಯ್ತ ಗ್ಯಾನುಲ್ಲ ತಾನ್ ಪೋದಲೆ ತೊಂಬರ್ಪ ಐತ ಪ್ರಯತ್ನ ಬುಕ್ಕ ದಾಯ ತಾನ್ಪುಣಿ ಅಂಚ ಈ ಪನಿಯರ ಸುರುಮಲ್ಪುಣಗ ಎಂಚಿನಂದೇ ಅರ್ಥ ಪೂಜೆ ಮಾಡ ಈ ಐನು ಓಡೇಡಿ ಕೊಣದು ಗೋಡಿ ಅವ ಓಡೇಡಿ ಬೊಕ್ಕ ಪರಬ್ಬುನಡೆಗೆ ಈರ್ದ ಏನ್ ಮಂದ ಪರಬ್ಬುನ ಪ್ರೇತತ್ತ ಯಾನ್ ಪೋಪೆ ಬಲ್ಲಬಾರ್ದು ಒಯ್ತೊಂಬರ್ಪೆ ಬೊಕ್ಕ ಎಂಚಿನುಂಡು ವಿಚಾರಣೆ ಮಲ್ಪಗ ಐಟೆ ಐಟೆ ಪಾಸ್ ಅಂಡತ್ತ ಉಂಡತ್ತ ಜಾಗ್ರತೆ ಉಂಟು ಅವು ಎನ್ನ ಪತೋನಿಯರೆ ಪತೊಂಡ್ರೆ ಬಂಗ ಜನ ಮಲ್ಪಡ ಓ ಅಪಗ ಯಾನ್ ಇಂಚ ಬೋದ ಐಟೆ ಬರ್ಪೆ ಓ ದೇವರೇ ಕಲ್ಲಾಯನ ಓ ದೇವರೇ ಕಲ್ಲಾಯನ ಮತಿಗೇನ ಕುರುದಿಂಚ ಸೋಪಾಯನ ಮತಿ ಪೋಪಿ ತಿನಿನಿಕ ಕನಪಾಯನ ಮತಿಗೇನ ಕುರುದಿಂಚ ಸೋಪಾಯನ ಮತಿ ಪೋಪಿ ತಿನಿನಿಕ ಕನಪಾಯನ ಓ ದೇವರೇ ಕಲ್ಲಾಯನ ತೆಲಿನುಪ್ಪು ಕೊರಿನ ಅಪ್ಪೆ ಬೆರಿಪಾರ್ದು ಪೋಂಡಯಿಲ್ಚ ತೆಲಿನುಪ್ಪು ಕೊರಿನ ಅಪ್ಪೆ ಬೆರಿಪಾರ್ದು ಪೋಂಡಯಿಲ್ಚ ಪಲಿ ಪಲ್ದಿ ಸಾರ ಬಿಚ್ಚಿ ಕಲ್ತುಲ್ಡ ಬದುಕಿಲ್ಚ ಪಲಿ ಪಲ್ದಿ ಸಾರ ಬಿಚ್ಚಿ ಕಲ್ತುಲ್ಡ ಬದುಕಿಲ್ಚ ಒರಿ ಪಾದ ಕೊರುಲೆಂದು ಕೈ ಮುಗಿಪೆ ಸ್ವಾಮಿ ಒರಿ ಪಾದ ಕೊರುಲೆಂದು ಕೈ ಮುಗಿಪೆ ಸ್ವಾಮಿ ನಿರೆಲಾದು ಕಾಪೆಂದು ಎತೆದೆತ್ತಲು ನಿರೆಲಾದು ಕಾಪೆಂದು ಎತೆದೆತ್ತಲು ಓ ದೇವರೇ ಕಲ್ಲಾಯನ ಓ ದೇವರೇ ಕಲ್ಲಾಯನ ಮತಿಗೇನ ಕುರುದಿಂಚ ಸೋಪಾಯನ ಮತಿ ಪೋಪಿ ತಿನಿನಿಕ ಕನಪಾಯನ ಓ ದೇವರೇ ಕಲ್ಲಾಯನ. ದಾದ ಪನ್ಪುನು ದೇವರೇ ಎಂಚ ಪನ್ಪುನು ಎನ್ನ ಪರಿಸ್ಥಿತಿ ಕೇಳಿರಿ ಏರ್ಲಚ್ಚೆ ಕಣ್ಣನೀರ ಕೋಡಿ ದಾಯೇ ಓ ಬಾಲೆ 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 ಗುಣ ತೋಜಿ ಸಿರಿಯೇ ಈ ಮನಿ ಪಲ್ದೆ ತಿಥಿಯೇ ಗುಣ ತೋಜಿ ಸಿರಿಯೇ ಈ ಮನಿ ಪಲ್ದಿ ತಿಥಿಯೇ ಕಣನೀರ ಕೋಡಿ ದಾಯೇ ಓ ಬಾಲೆ ಕಣನೀರ ಕೋಡಿ ದಾಯೇ ಓ ಬಾಲೆ. ಬಾಲೆ ಪವಿಯೇ ದೊಡ್ಡ ದಾಯ್ ಬಾಲೆ ಏಪಲದ ಲೆಕ್ಕ ಇಜ್ಜೆ ಏಪಲ ಯಾನು ಬತ್ತಂದಾಂಡ ದೊಡ್ಡ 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 ಎನ್ನ ಜಕ್ಕೆಲ್ಡು ಬತ್ತದು ಬೂರ್ನಾಲಿ ಅತ ಏಪಲದ ಲೆಕ್ಕ ಬಾರಿ ಇಜ್ಜೆ ನಿನ್ನ ಮೋನೆ. ದಾದ ಬಂಜಿ ಸಾರಿ ಇಜ್ಜ ದಾನೆ ಅತ್ತಂದ್ಯಾ ಬಗ ದಾನೆ ಅತ್ತಂದು. ಪವಿಯೇ ದಾನೆ ಇತ್ತಲ್ಲ ಈ ಪನ್ಪ ಎಂಡ ಏಪಲ ನಿನ್ನಾತೆಗೆ ದುಃಖದೆತ್ತೊಂದಿತ್ತಣ್ಣ ಎಂಕ್ ಎಂಚ ಅಂದಾಜಾಪುನೆದೆ ಬಾಲೆ ದಾನೆ ಅಂಡ್ ಮಗ ಫನ್ಯ ಎಂಚ ಪನುಡು ಒಂದು ಗೊತ್ತಾವಂದಿಜ್ಜಿ ಬಾಯ್ದು ಪನುಡು ಮಾತೆಲ್ಲ ಬಾಯಿಡೆ ಫನ್ಪುಣು ಈಲ ಬಾಯಿಡೆ ಫನ್ನ ಅಂಚತ್ತು ದೊಡ್ಡ ಓ ಈ ಕೆಲ ವಿಷಯ ದುಂಬು ಗೊತ್ತಾಂಡಿ ಏತ್ ಬಂಗ ಪುಣ್ಯ ಕಿನಿ ಗೊತ್ತಾಯ್ನಿ ತುಂಬು ಗೊತ್ತಾನ ಎಡ್ಡೆ ಜಾಗೃತೆ ಮಲ್ತೋನೇರ ಅಪ್ಪು ಜನಂಕಿ ದೇವೆರ್ಲ ಕಲ್ಲಾದು ಪೋಯರೆ ದೇವೇರು ಜೀವಪ್ಪ ಉಳ್ಳೇರು ಆರೇನು ಕಲ್ಲದ ರೂಪಡು ನಮ್ಮ ನಂಬುನೆ ತಂದೆ ದೇವೇರೆಂಚೆ ಕಲ್ಲಾಪುಣಿ ದೊಡ್ಡ ಓ ಈರೇನು ಬುಡ್ದೋಲ್ಲ ಪೋಪರ ಇಚ್ಚಪ್ಪ ಯಾನು ಪೋಯರ ಮರಲು ಹತ್ತೋಡು ನಿನ್ನಾನು ಬುಡ್ದು ಯಾನು ಪೋಪೆನೆ ಒಂಜಿ ವೇಳೆ ಮದಿಮ್ಮೆಗ್ ಬೋಂಡಲ್ಲ ಸತ್ತು ನಿಕ್ಕ ಮೂಲು ಯಾನು ವ್ಯವಸ್ಥೆ ಮಲ್ತದ್ದು ಪೋಪಿನಿ ಬಯಕೆಗೆ ಪೋಯಂದಾಂಡ ಸತಿಂಬ್ಯಾಡ ತೂವಣು ಮಗ ಅಂದ ಪನ್ಪಿನಿ ಯಾ ನಿನ್ನ ನಾತು ಮೋಕೆಡು ತೂಪಿನಾಳು ಈ ದಾಯಿ ಇತ್ತ ಅಂಚ ದಾಯಿ ವಾತವ್ರನೆ ಈ ಈರಂಚ ಪುರ ಪೋಂಡ ಬರ್ಪರ ಪೋಂಡ ಬರಂದೆ ಕುಳ್ಳು ಬರಂದೆ ಕುಳ್ಳುವೆರಾ? ನಾನು ಮಾಯಾ ಪೆಂದೆ ಅಂಚ ತೀಸರ್ತಿ ಈರು ಪೋಯರ್ದ ಪಿರ ಬರ್ಪು ಜರ ಎಂಚಿನಮ್ಮ ಮಂಡೆ ಬೆಟ್ಟ ಇಲ್ಲಕ ಪಾತೀರ್ ನೋವು ಎಂಚಿನ ಅಪ್ಪ ಸಾಕು ನಾವು ಆತ ಫಾದರ್ ಬಕ್ಕಡಂಚ ಫಾದರ್ వచ్చి ಮಾತಾಗ ಬೋಡಿ ಹಾಪುಂಡಿಯ ಬಕ್ಕ ದೊಡ್ಡ ಓ ಎಂಕ್ಲೆಗ್ ಪುರಂಡತೆ ಹಾ. ನಾನು ಆಪಿನವು ದುಂಬ ಆಯ್ನವು ಪೂರ ಗೊತ್ತಾಪುಂಡತೆ ಅಂದಗೆ ಅವು ದೇವರ್ನ ಒಂಜಿ ವರಗೆ ಮಗತ ನಮ್ಮ ಪ್ರಕೃತಿ ದಾದಾಲ ಅಸಮತೋಲನ ಆಪುಣುಂದಾನ ಅವು ಮೃಗ ಪಕ್ಕಿಲೆಗ್ ಸುರೂಕು ಗೊತ್ತಾಪುಣಿ ಇತ್ತ ನಿಕ್ಕದಾನ ಅಂಚಿನ ಸೆಕ್ಕಾನ ಮಗ ಈರು ಪದ್ರಾಡೆ ಕಾಲಗ್ ಪೋಪರ್ ಯಾರ್ ಪದ್ರಾಡೆ ಪದ್ರಾಡೆ ಕಾಲೆಗ್ ಪೋಯಂಡ ಒಂಜೆ ಕಾಲೆಗ್ ಫಿರ ಬರುವ ಬರ್ಪೆರಾರು ನಿಗಂಟುಂಡು ಅವ ಆತೆ ಒಂಜಿ ಗಂಟೆ ಬಿದ್ದ ಒಂಜಿ ಗಂಟೆ ಸುರುಕ ಬರ್ಪೆರಾರು ಎಂಕ ಸಾದಿ ಅಲ್ಪ ಅಂತ ಕಲ್ಲಾಡ್ಕಾಡು ಅಂತ ಸರಿ ಇಜ್ಜೆ ಅಂತ ಗೊತ್ತಾಪುಂಡು ಒಂಜಿ ಒಂಜೆ ರಾವು. ನನ್ನ ಒಂತ ಸಮಯ ಕಾಪುಲಿ ಮುಕ್ಕಾಲು ಗಂಟೆ ಅಲ್ತದಿದೆ ಹೋದು ಅರಿಯರ ಅಂಚ ಬರ್ಪಿನಡೆ ಪೋಪಿನತ್ತು ಬಕ್ಕ ಈರ್ ನಾಯಿ ಮುಗ್ಗಿ ಉಂಡು ಈರೇನು ಕೊಣೋ ಪೇರು ಏರೇನು ಈರೇನು ಏನಾನು ಹಾಲು ಮರಲು ಆತೇನೆ నేను కొనండ పిల్ల కొనతి ఇదేకే బురువేరా ఆపుజమ్మ నేను ఏ రాలి ಸಪ್ಪು ದೊಟ್ಟಿಗೊಲ್ಲ ಜಾತಕವಿನಿ ಬಾರ್ದನ ಮಾರೆ ಎಕ್ಕಿನ ಜಾತಕ ತಿಂದು ಪೂರ ಎಂಚಿನ ಎಂಚ ಮರಲು ಆತೇನೆ ಎಂಚ ಎಂಚ ಎನ್ನ ಆಯುಷ್ಯ ಮುಗಿನಿ ಆತ ಸುಲಭ ಯಾನು ನನ್ನಲ್ಲ ನೂತೇನ್ ವರ್ಷ ಬದುಕುದು ಒಂಜಿ ದಾಖಲೆ ಅಲ್ಫೋಡು ಈ ವರ್ಷ ಬದುಕುದಾಗೆ ನನ್ನೊಂಜಿ ನೂತೇನ್ ವರ್ಷ ಬದುಕಿರವಲ್ಲಿ ಎಂಕ್ ಆರು ಪರತ್ತೊಂದು ಬಣ್ಣಟಲ ಬದುಕುವೆರ್ ಅಂದು. ನಡಪರ ಆಗಿಲ್ಲ ಓ ಯಾನು ಸತ್ಯ ಬನ್ನಿ ಎಂಕ್ಲೆಗ್ ಎಲ್ಲ ಎಂಚಿನ ನೀ ಗೊತ್ತಾಪುಜಾ ಅಂದು ಅಂಚ ಪದ್ರಾಡೆ ಕಾಲಗ್ ಈರೇನು ಕೊಣೆಯರ ಜನ ಬರೋಂದುಂಡು ಅಪ್ಪ ಅಂದ್ರೆ ಅಂದು ದೇರ್ನಾಜ ಏನ ಅಂಟಲ್ದೆ ನಿಕ್ಕೆಂತ ಗೊತ್ತಾಯ್ ನಿಮಗ ಓ ದೇವರೇ ಯಾನು ಸೈಪೇನೆ ಅಬ್ಬಗ ಅಂದು ಯಮ ದೇವರ್ನಲ್ ಪಡ್ದೊಂದು ಜನ ಫೀದಾರ್ದುಂಡು ಅರೆ ಅರ್ಧನ್ ದಾಲ ಪಾತಿರ್ದು ಒಂಚೂರು ಕೊಡ್ತು ಪಿರಗಡ ಪರ್ರೆ ಬಲ್ಯ ನಂಗೆ ದನ ಎಲ್ಲ ತಾಗಂಡ ಅವಂದ? ಕೈ ಮಾಡಿತ್ತೇನೆ ಮೀನು ನಮ್ಮ ಏರಿಯಾಗ ತಾಗಲ್ಲ ಬದುಕೋಲಿ ಆಗ್ಲಿಕ್ಕೆ ತಾಗದು ಬದುಕಾರ ಅಪ್ಪುಜಿ ಅಕ್ಲು ತಾಗಾರೆಂಜಿನ ಪಂಚಾಯತ್ ಹಿಡಿದು ಅದೇ ಅಪ್ಪೆ ಅಪ್ಪೆ ನಂಗೆ ದಾಲ ಅರ್ಧ ಪಾತಿರ್ದು ಒಂಜಿ ರಾಜಿಡ್ ದೆಪ್ಪರ ಬಲ್ಯ ಇತ್ತ ಏನನ್ನು ಕೊನಪುನೆ ಅಂದೇನ ನಿಗಾಂಟು ಎನ್ನ ಬದಲಿಗೆ ಮಿನಿ ಮಿನಿ ಎಂಚಿನ ಅಪ್ಪೆ ಏನಾಗಲ್ಲ ಮಗೆ ಪೋಪುನೆ ಉಂತಾದ ಯಾನ್ ಪೋಪ ಪನ್ಪು ನೀರು. ನಿಕ್ಕಿತ್ತ ಎಲ್ಲ ಪ್ರಾಯ ಮಗ 35 ವರ್ಷ. ನಾನೆಲ್ಲ ಬದುಕಿದ್ದು ದಾದ ಮಾತ ಆಯರ ಉಂಡಮ್ಮ. ಎಂಕ್ 89 ವರ್ಷ ಆತನ. ವಾಡಮ್ಮ. ನನ್ನೊಂಜಿ 180 ವರ್ಷ ಬದುಕಿ ಅಂದಾಂಡ ಒಂಜಿ ದಾಖಲೆ ಮಲ್ಪೆರ. ಇನ್ನ ದಾಖಲೆ ನನ್ನ ಕೆರ್ಪರತ್ತೆಮ್ಮ. ಯಾನ್ ಕೆರ್ಪುನಿ ತಾಯಿ ಕೊನೋಪುನಿಗೆ. ಎಂಚಿನೀರು ಪಯರ ಅರ್ಲ ಪೋಪುಣ್ಣೆ ಅಂಡಾರು ಸುಮಾರು ದಿಕ್ಕಿಟ್ಟು ಬೇತ ಬೇತ ನಮ್ಮನೆಡ್ಡು ಮಾತ ತಿನಿಯರಂಡು ಬುಕ್ಕ ಪೋ ಅಂಬಡ ಚಟ್ಟಂಬಡ ವಡ ಇಡ್ಲೋಡ ತೂತೋಡ ಮೆದುವನ್ನ ಮಸರು. ನಿನ್ನಲ್ಲ ಕೊನೋತ್ವೆ ಮುಳು ಕೆಬಿ ಉಡಿಯರ ತೀರ್ಜಿ ಒಂಜಿ ತಿಂಡಿದ ಪುದಾರ ಪಣಿಯರ ಗೊತ್ತಿದ್ಯಾ ಪೊನ್ನನ ಪುದಾರ. ರಂಗಮ್ಮ ಸಂಗಮ್ಮ ನಾಗಮ್ಮ ನೀಲಮ್ಮ ರಾಜಮ್ಮ ಗೌ ಅನ್ನಿ ಮೀರಿಯರೆ ದಾನೆ ಹೇಳ್ಪುಣ್ಯ ಸಂಕವ ಸನ. ಅಪ್ಪೆ ಇಂದು ಉಂತು ಒಂದೇನಂಚೂರು ಪೆತ್ತಡ ನಕ್ಕಂಡ ಒಂದ. ಪೆತ್ತದ ನಕ್ಕ ರೇಂಜಿನ ಕಂಜಿ ಕಂಜಿ. ಅಪ್ಪೆ ಒಂಜಿ ಸಂಗತಿ ಓ. ಇತ್ತೆ ಒಂಜಿ ಚೂರು ಒಂಜಿ ಎಲ್ಲೆ ಬುದ್ಧಿವಂತಿಗೆ ಮಲ್ತುಂಡ. ಮಲ್ತ ನನ್ಗೆ ಅನ್ಕೊನಾರ. ಅಮ್ಮ ಇರ್ ನಾನು ದೆಪ್ಪನೆಟ್ಟು ಉಳ್ಳಾರು. ದಲ ಅಂಚಿಂಚಿ ಮಲ್ಪೆರ ಆಪುಂಡ. ಅಂಚತ್ತೆ ಒಂಜಿ 25 ವರ್ಷ ಹೆಚ್ಚ ಬದುಕೋಳಿ. ಅಲ್ಲಿ 25 ಚ ಯಾನಂಜಿ ನನ್ನಲ್ಲ ನೂತೇನು ಮುಡುತ್ತೆ ಮಗ 25 ಅಂಡ 25 ಒಯ್ತಾಲ್ನ ಅಡಿಕ್ ಬುಡ್ದು ಸೈಫು ನೆಡ್ತಾವೆ ಎಡ್ಡೆ ಅಂಚ ಉಂಡ? ಅಂಚತ್ತು ದೊಡ್ಡ ವಾ. ಕೆಲವು ದಿಕ್ಕು ನಮ್ಮ ಕಮ್ಮಿಗಲ್ಲ ಪೋಡ ಅಪ್ಪುಡು ಬೇತೆ ಇಜ್ಜಿನ ಪೊಕದಾಯ್ತಾಲ್. ಸೈಫು ಅನಿವಾರ್ಯ. ಅಂದಪ್ಪ. ಏಪಲ್ ಹೆಚ್ಚ ತಿಕ್ಕೊಡು ಅಂಡ ತಿಕ್ಕುಂಡ. ತಿಕ್ಕುನ ಮಗ. ಅತ್ತ. ಅವು ಪ್ರಾಪ್ತಿ ಅತ್ತ. ಅಂದ್ 25 ಅಂಡ 25. 25 ಅಂಡ 25. ಆತ ದಿನ ಅಲ್ಲ ಯಾನೊಂಜಿ ತೆಲಿಯೋ ಗಂಜಿಯೋ ಪುಂಡಿಯೋ ತಿನ್ನೊಂದಿಪ್ಪಯನ. ಅತ್ತ ಮಗ ಎಂಕ ಅಡ್ಡೆ ಪೋಂಡ ಉರ್ವಾ ಪೂಜೆ ಮಗ ಇಲ್ಲ ಬರ್ಪಣ. ಯಾನ್ 25 ಬತ್ ಉಂತಿಯರ್ಂಡ ಯಾನ್ 24 ಗಣಗ ಯಾನೆ ಪೋಪೆ. ಅಂದ ಪೊಕ್ಕಾಡೆ ಕುಸಾಲೆ ಫನ್ನೆ ಅವ ಇತ ಐಕೆ ಇತ ವ್ಯವಸ್ಥೆ ಉಂಡ. ಸಾದಿಂಡು. ದಾದ ಅನ್ಪುಟ್ಯಾ ಇತ ನಾನು ನನ್ನಲ್ಲ ಒಂಜಿ 25 ವರ್ಷ ಅಪ್ಪಗ ಬದುಕೋಡು ಉಂದಂಡ ದಾನೆ ಅಲ್ಪೋಡು. ಅಪ್ಪೆ ಎಂಚ ಒರಿಪೋನಿಂದ. ಅನ್ನು ಗುಟ್ಟುಡು ಅನು ಅಂಚಾತ ಪನ್ಪುಳಿಕ ಇಜ್ಜವು. ಈ ಅಂಚು ಅಂಚು ಎಂಕಲ್ನಲ್ಲ ಐತ ಐಸೆ. ಎಂಚವ? ಎಂಚ ಮಗ? ಅಂದ ಯಾವಲಿಯ? ಅಂಡ ನೆಂಪುಡು. ಓ. ನೀರ್ ಬಾಟ್ಯರಲ್ಲಿ. ಎನ್ನ ಅಪ್ಪೆ ನೀರು ಪಾಡು ನೇಜಿ. ಇಂಚಿನ ಅಮೃತ. ಎಂಜಿನಪ್ಪೆ. ಎಂಚಿ ಬೊಕ ಈ ವೈಕ್ ನೀರು ವಾಡ್ನೆ ಜೀವನ್. ಆರ್ ಎಂಜಿನಕ್ಕೆ ಬನ್ನಿ. ಓಯ್ಯ. ಅವ್ವತ್ತ ಎಂಚಿನ ದುಡ್ಡ ಎಣ್ಣ. ಹಾ ಹಾ ಐಕ. ಹಾ wow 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 ಇಜ್ಜಿ ಬಾಡಿ ಜಾವ ಬಾಡಿ ಜಾ ಇನ್ಕು. ಐನೊಂಜಿ ಎದುರ್ದೀಲೆ. ಪೂರಾ ಸರಿಯಾಪು. ಅಂದ ಆಲ್ ಫನ್ ಪಾಲ್ ಮಾತ ಒಂತೆ ಬೊರಿದು ಅತೆ ಅತ ಅಂಚನೆ ಅತ. ಅಂಚನೆ. ಯಾನು ಉಲಾಯಿ ಒಂತೆ ವಿಶ್ರಾಂತಿ ದೆತ್ತೊನ್ವೆ ಅವ. ಎಲ್ಲ ಎಲ್ಲ ಉಲಾಯಿದ್ದು ಬರ್ಪ. ಮತಿಗೇನ ಕೊರುದಿಲ್ಚ ಸೋಪಾಯನ ಮತಿ ಪೋಪಿತಿ ತಿಂಕ ಕನಪಾಯನ ಬತ್ತೆ ಚಿತ್ರಗುಪ್ತನೆಯ. ಅರಪ್ಪನ ಇಲ್ಲೊಂದು ಆತ ವಿಲಾಸ ತೂ ಒಂದು ಬರ್ತೇನೆ ಬಾಕಿಲ್ದ ಸಂಖ್ಯೆ ಬತ್ತೊಂದು ಒಂದುವೇ ಜಾಗ. ಇಂದಾನೆ ಬಾಕಿಲು ಏರ್ಲ ನರಮಾಣಿ ತೋಜು ಜೇರಿ. ಆತ. ಉಲ ಭೂಲೋಕದ ಉಲ ತುಳುನಾಡದ ಕ್ರಮ ಒಂದೊಂದೇ. ಎಂಚಾವು? ಏಪಲ ಪುಲ್ಯಕಾಂಡೆ ಲಕ್ಕದು ದೇಬೇರ್ನ ತುಳಸಿ ಕಟ್ಟೆಗೆ ಒಂಜಿ ಪೋದು ಒಂಜಿ ಚೆಂಬು ನೀರು ಮೈತದು ತುಳಸಿ ಕಟ್ಟೆದಲ್ಪ ಒಂಜಿ ಚೆಂಬುಡು ನೀರು ದೀಪು ನಾವು ಒಂದು ಮಾತ ಕ್ರಮ. ಅದ. ತುಳುನಾಡದ ದೇಬೇರ್ನ ಕೊನ್ನೆಡು ದೇಬೇರ್ನ ಮೂರ್ತಿದ ಕೈತಲ್ ನೀರು ದೀಪುನ ಮತ್ತ ಅಂಚಾದತ್ತ ತುಳುನಾಡು ಇಂಚ ಒರಿತೀನಿ. ಅಂದಪ್ಪ. ಬಕ ಇತ್ತೆದ ಕೆಲವು ಜನಕ್ಕುಲೆಗ ಗೊತ್ತುದ್ದಿ ಎಂಕ್ಲ ಮಿತ್ತುಂತುದು ಮಾತ ತೋಂದಿಪ್ಪ. ಅಂದಪ್ಪ. ಬಾರಿ ಒಂಜಿ ಧರ್ಮಾತ್ಮೆದಿ ಪೊಂಜೋವು ಮಾತ್ರಿ. ಅದ. ನೀರು ದೀಪುನೆತ್ತ ಪಗತ್ತೆ ಪೇರ್ ದೀತಿ ಛೆ. ಅವುಲ ನೀರು ಪಾಡಂದೆ ದೇಬೇರ್ ನಕಲಿಗೆ ಮಾತ ಮನ ಪೇರು ದಿನ ಮಾತ ಆತ ಪಕ್ಕ ಮುಟ್ಟುಜೇರಿ ದೇವೇರ್ ನಕಲು ದಯಪಲ್ನಿ ನೀರು ಪಾಡಂದೆ ಪೆತ್ತದ ಕೆರಂದೆಲಿಡ್ದೇ ದೆತ್ತನ ಪೇರು ಪಂಡ ಅವು ಅಮೃತ ಐಟು ಒವ್ವೇ ರೀತಿದ ದೋಸ ಒವ್ವೇ ರೀತಿದ ಮೈಲಿಗೆ ಮಡೆ ಒವ್ವುಲಪ್ಪುಜಿ ಅಂಚಾದ ಪುನಗ ಅವು ನೇರವಾದಲ ದೇವೇರ್ ನಕಲಿಗೆ ಸಂದಾಯ ಆಪುಂಡು. ಅಂದಪ್ಪ. ದೇವೇರ್ ನಕಲಿಗೆ ಸಂದಾಯ ಆಪುಣ ಅವು ತುಳಿ ಸರಿ ತೂಣುಂದಾಂಡ ಪೆತ್ತದ ಕೆರಂದೆಲ್ದ ಪೇರು ಮಡೆ ಅಂದ. ಅಂದಪ್ಪ. ಅವು ದೇವೇರ್ ನಕಲಿಗೆ ಬಾರಿ ಮುಟ್ಟ ಪೇರು ಅತೆ. ಅಂದಪ್ಪ. ಅವು ಕೆಲವುದ ರೇಷ್ಮೆದ ಕುಂಟು ಬಾರಿ ಬಿಲೆ ಉಂಡಂದ ರೇಷ್ಮೆದ ಕುಂಟು ಎಂಚಿನವು? ಎಂಚಿನವು? ಪುನತ್ತ ಕುಂಟವು. ಬೊಕ ಅತ ಹಾ ರೇಷ್ಮೆದ ಪುರಿ ತೂತಾರೆ ಪುರಿನಿ ಕೆರ್ದು ಪುರಿನಿ ಬೇಯ್ಪಾದ ಐಡ್ದು ನೂಲು ಹೋಯ್ತದ ಮಲ್ಪುನೆ ರೇಷ್ಮೆ ಅವು ಪುನತ್ತ ಕುಂಟತ್ತ ಅಂದಪ್ಪ. ಐಡ್ದು ಬುಕ್ಕ ಅಶ್ವತ್ಥದ ಮರ ಭಾರಿ ಎಡ್ಡೆ ಭಾರಿ ಆಯ್ತ ಗಾಳಿ ಶುದ್ಧ ಪಾಪ ಎತ್ತಿನಕ್ಳು ದಾದನ್ಲ ಜಾತ ಕೊಡು ದೋಸತ್ತಿನಕ್ಳು ಐಕೆ ಸುತ್ತು ಬತ್ತಿರ ನಕ್ಳನ ಪರಿಹಾರ ಆಪುಂಡು ಇನ್ನು ಮಾತಾ ತುಳುನ ನಮ್ಮ ಪ್ರಪಂಚದ ಪ್ರತೀತಿ ಆಂಡ ದಾದಾವು ಅವು ಎಂಚ ಪುಟ್ಟು ನೀ ಅಶ್ವತ್ಥದ ಮರ ಪುಟ್ಟು ನೆಂಚ ಎಂಚ? ಆ ಕಕ್ಕೆದ ಮಡೆರ್ತು ಬುಟ್ಟುನು ಅದ. ಅಂಚಾದ ಪುನಗ ಮೂಲೋನು ಒಯ್ಲ್ನ ತುಯ್ಯರೆ ಬಳ್ಳಿ ಪೇರು ದೀತೇರು ಅಮೃತದಂಚಿನ ಪೇರಿನ ಒಂಜಿ ಲೋಟೆ ಪರ್ದು ಬುಕ್ಕ ನಮ್ಮ ಕಲ್ಪ ಮಾತ ಭೂಲೋಕದ ಒಲ್ಪ ತಿಕ್ಕೊಂಡು ಅಂದಪ್ಪ. ಅಂಚಾದಿ ಇನ್ನು ಮುಟ್ಟ ಪರ್ತಿ ಉಂಡು ದಪ್ಪ ದಪ್ಪ ಪೇರು ಆಂಡ್ ನನ್ನ ಇತ್ತೆ ನನ್ನ ಪರಬ್ಬುನು ಹೋಯ್ತು ಬರ್ಪುನಿ ಬುಕ್ಕ ನನ್ನ ದಾದ ಅದೇ. ಐತೆ. ಪಿರಣ ಪೋಪಿನ ಕಾಲ ಪರಬುನಿಕ್ಕಿನಿ ತೂಲ ಒರೆದು ದಲ್ಚನೆ ಬೈದ ತಿರಿದು ನಿನ್ನಡಿಗು ಪಿರಣ ಪೋಪಿನ ಕಾಲ. ಅಪ್ಪೆ ಅಪ್ಪನ್ ಕೊರ್ಪುಜ ಕೊರ್ಪುಜ ಅಪ್ಪನಂಗಳು ಕೊರ್ಪುಜ ಬೇಕೇ ಬೇಕು ನ್ಯಾಯ ಬೇಕು ಅರಿಕ್ ಬಂದಿ ತುಣಿಕ್ ಬಂದಿ ನಮ್ಮಲ್ಕಿಂದಿ ಬಂದಾರಿ. ಎಂಚಿನವ ಇವು? ಹೋರಾಟ ಎಂಕಲ ಹೋರಾಟ ಎಲ್ಲ ಎಂಚಿನ ಅಪ್ಪನೆ ನಿನ್ನ ತಿಗಲ್ದಾಟ ಹೋರಾಟ ಅತ್ತಿ ಯಾಕ್ ನೀವು ಉಪ್ಪಾಲಾಡ ಪ್ರತಿಭಟನೆ ಎಂಕುಲು ಕೊರ್ಪುಜ ಅಪ್ಪನ್ ಅರಿಕ್ ಬಂದಿ ತುಣಿಕ್ ಬಂದಿ ಕೆತ್ತನೆ ಉಂಟು. ಯಾನ್ ಎನ್ನಿದ್ದೀನಿ ಒಲ್ಲ ಮಾರ್ನೇಮಿದ ಏಸವ ಇದ್ದೀನಿ ಯಾನ್ ಸುರುಕು ಎನ್ನಿದ್ದೀನಿ ಒಲ್ಲ ತೋಟಕ್ಕೆ ತಾರೈದೆ ಫೆರೆ ಬತ್ತೇನೆ ತಲೆ ಹೊತ್ತೊಂದು ಒಯ್ದೀನಿ ಎನ್ನ ಕೆಕ್ಕಳಿಗೆ ವಾಡ್ದ ಕೆಕ್ಕಲಿಗೆ ಮಾಡಿದ್ರೆ ತಲೆ ಹತ್ತ ಒಂದು ಎಂಕಲ್ನ ಆಯುಧ ಒಂದು ಬೊಕ? ಏರಿ ಏ ಏ? ದೊಡ್ಡ ಚಿತ್ರಗುಪ್ತರೇ. ಈ ಬಂಡಿ ನಂದೇನೇನ? ಆ, ಚಿತ್ರಾಪುರದ ಚಿತ್ರಪುರದ ಐದು ಆಪೆಗೆ ಸಸಿ ಇತ್ತಲದೆ. ಅತಿ ಮೇರೆ ಎಂಜಿನ? ಈ ರಾರ ಏರಿ? ಈ ರಾರತಿ ಆ. ಆರೆ ಅಪ್ಪೆ ಅವು ಆಪಂದೆಟ್ ಪುಸ್ತಕ ಮಾತ ಒಪ್ಪುಂಡತ ಪಿಲಿನ ಪರ್ತಿನ್ ಈ ರಾತೆ ಬಾಯಿಡ್ ಪಿಲಿನ ಪರ್ತಿನ್ ಪಿಲಿನ ಮೈಸೂರದ ಉಳಿ. ಅವು ಮೈಸೂರ್ದ ಪಿಲಿಯನ್ನ ಪಿಲಿನ ಪರಿತೀನಿ ಯಾಕಂದು? ತೊಪ್ಪಿ ಅಂತ ನಾನು ಚಿತ್ರ ಗೊತ್ತೆ ಗೊತ್ತುಂಡ ಅಂದಂಕ ಬೊಕ? ಅಂದಂಕ. ಇದು ಈತ ಚಿತ್ರ ನಿಕ್ಕ ಅಂದಾಜ ಒಂದು. ಈ ಅಲ್ತಿರ್ದು ವತ್ತನೇನ ಹಾ. ದಾಯ ವತ್ತ ಮಗ ಒಂದು ದಾಯ ಇಂಚ ಮಾತ ಫಾರ್ದ ಎಂಕ್ ಇನ್ನೊಂದ್ ಚೂರು ಪುರುಸೊತ್ತು ಅಂಡೆ ಒಂಜಿ ಚೂರು ಕಾರ್ ಬೇನೆ ಗುಣ ನಂಚ ಬತ್ತೀನಿ ಅಂದ ಗುಣಾಂಡ ಸುಮಾರು ದಿನ ಮರ್ಲ ಇಲ್ಲಿಗೆ. ಸುಮಾರು ದಿನ ಜೆತ್ತು ನಾವ್ಲಿತ್ತ ಏರೊನ್ನೆ ಜೆತ್ತನಲ್ಲಿ ಬತ್ತೀನಿ ಚಿತ್ರ ಹೋಗ್ತೆ ಜೆತ್ತನಲ್ಲಿ ಪಾಪನಿ. ಎಂಚಿನ ಅಮ್ಮ ಏಲೆನ್ಮ ಪೊಳ್ಳುದೇರಿ ಅಂದ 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 ಏಲೆಮ್ಮ ಪೊಳ್ಳುದು ನಾವು ಬಜ್ಜೆ ಇದಾಗ ಒಯ್ತು ವಿಷಯ ಮಾತಾಡ. ಕೆಕ್ಕಲಿಗೆ ಬಲ್ಲು ಮಾಡ್ದ. ಯಾನೊಂಜಿ ಚಿತ್ರಗುಪ್ತೆ ನೀ ಯಾನು ಒಲ್ಪಾಡ್ದು ಮುಲ್ಪ ಮೂಡಾಡ್ದು ಬತ್ತನೆ. ಅಂಚನ ಪ್ರಚಾರ ಆತನ ಮೇಲೆ. ಓ ದೊಡ್ಡ, ಅವು ಯಮಲೋಕದ ಚಿತ್ರಗುಪ್ತೆ. ಈ ಗುಟ್ಟುಡು ಬಣ್ಣ ಒಕ್ಕೆತ್ತೂರು ಉಡ್ದು ಬತ್ತ. ಪೆದಂಬಾತೇರ್ನ ಪೆತ್ತಂತುವ. ಪೆತ್ತದ ಮಂಡನೆ. ನನ್ನ ಪದ್ರಾಡೆ ಕಾಲೆಗೆ ಕೊನೊಪ್ಪೇರು ಫನ್ ಇಂಬಿಯನೆ. ಆ ಈತ ಅಲ್ತು ಬತ್ತಿನ. ಇತ್ತೆ ಆಂಡಿ ನನ್ನೊಂಜಿ ಚೂರು ಪೊರ್ತುಡು ಈರ್ನ ವಾಯ್ದ ಆಂಡ ಅಜ್ಜಿ. ಅಂದೆ ಎಂಕೆ ಒಂಜಿ ನನ್ನಲ್ಲ ಒಂಜಿ ನೂತೇನ್ ಮೋರ್ಸ ಬದುಕೊಡು ಮಗ. ನೂತೇನ್ ಮನ್ನನ ಬದುಕೇರಿ ದಿನನ ನೂತೇನ್ ಮುಡ್ಕೊಂಡು ಪೋಪುನಿ. ಇತ್ತೆ ಅರ್ನ ಎನ್ನ ಕಂಡನೆ ಅಲ್ಲಿ ಮಿಚ್ಚಿ ಎಂಚ ದಾದ ಅನ್ಫೆರಿಯ. ಕಂಡಾನಿ ಯಾರು ಮಂದಿ ಎನ್ನ ಕುಟುಂಬದಾರ ಇರ್ನ ಕಂಡಾನಿ. ತಾರಾಣಿ ಹೋತನಾರ. ಆ ರಾಣಿ ಪೋತನಾರ ಅಂಚ ಸುಮಾರು ಜನ ಬೈದೇರಿ ಈರ್ನ ಕುಟುಂಬದಾಕಲು ಎಂಕು ಗೊತ್ತುಂಡು ಈರ್ನ ಕಂಡಾನಿ ಏರಿಂದು. ಎಂಕಪ್ಪೆ ಎಂಕಪ್ಪೆ ಅಂಡದು. ಕಪ್ಪೆ ಸಂಕಮ ನಾಗಮನಿ ಕದೇನೆ ಇಂಬಿಯನ್ನ ಕೆಕ್ಕಲಿಗೆ ಪಾಡು. ಹೆಚ್ಚಿನಪ್ಪೆ ಒಕ್ಕ ಏಚಿ. ಇನ್ನ ವಾಯ್ದಾಂಡಿಗೆ ಅತ್ತ ಅಪ್ಪನ ಮೇರೆಗೆ ಪಿತ್ತದೆತ್ತನ ಕೊರ್ಲೆ ಎಂಚಿನ ಪಿತ್ತದೊಂಡೆರಡ ವಾಯ್ದಾಂಡೆ. ಎಂಚಿನ ಮರ ಯಾನ್ ಗಾಡಿಡ್ ವಾಯ್ದ ಮಾತ್ರೆ ಮಾರನ ಲೆಕ್ಕ ತೋಜು. ಅದು ವಾಯ್ದಾಂಡ್ ಮಂಡೆ ನನ್ನ ವಾಯ್ದ ಆಂಡ್ ಬಂಡ ವಾಯ್ದ ಮರ್ದು ಕೊರ್ದ ಆಂಡ್ ಮನ್ನತ್ತು ವಾಯ್ದೆ ಆಂಡ್ ಮೇರ್ನ ಪೊರ್ತಾಂಡ್. ಆಂಡ? ನನ್ನ ಇತ್ತೆ ಆಂಡ್ ನನ್ನ ಚೂರುಪ್ಪನೆ ಪದ್ರಾಡು ಕಾಲಕ್ಕೆ ತೊಮ್ಮುನೆ ಪರಪುನು. ಹೆಂಗ್ ಪದ್ರಾಡ್ ನಲ್ಪತ್ತೈದಕ್ಕೆ ಪದ್ರಾಡು ಕೊಯ್ಪರೆ. ನಲ್ಪತ್ತೈದಕ್ಕೆ ಮಲ್ಪೆರೆ ಎಂಚಿನ ಎನ್ನ ಆಟ ಆಚೋಯ್ ಬಾವು ಶುರು ಆಪುನ್ನ. ಇತ್ತೆ ಯಾನು ಬರೋಡೆನೆ. ಬರೋಡಿ. ನಾನು ಒಂಜಿ ದಾನ ಅಲ್ಲ. ದಾಯ್ತ ಅಂಚ. ನಾನು ಒಂಜಿ ನಾನು ಒಂಜಿ. ಬಾ ಎಡೆ ಬಯ. Rajiv ದೆಪ್ಪು ಗದ ರಾಜೀವ್ ದೆಪ್ಪೇರಿಂಚಿನ ನಮ್ಮ ಗಾಡಿ ತಾಗುದಿನ ಮರ್ಲ ಬೊಕ್ಕ ಅಪ್ಪೆ ನಂಗೆ ಬುಡ್ದವರೆಲ್ಲ ಏರ್ನ ಅಪ್ಪೇನಿ ನಿಕ್ಕ ಅಪ್ಪೆ ಅಂಡ ಎಂಕತ್ ಎಂಕ್ಲೆಗ್ ದಯ ದಾಕ್ಷಿಣ್ಯ ಸಂಬಂಧ ಉಳದ್ದಿ ಎಂಕ್ ಮಾತ್ರ ಆತು ಲೋಕದಪ್ಪೆ ಏರು ಬೇರೆ ಲೋಕದಪ್ಪೆ ಎಂಚಿನ ಮಾರ್ರೆ ದೈವ ಮಣಿಪರ್ಚಮ್ಮ ಬುಡ್ಡು ಅಪ್ಪನ ಬುಡ್ಡು ಆಡು ಎಟೆಪ್ ಮಂದಿ ಲೋಕದಪ್ಪೆ ಮಣಿಪರ್ಚಮ್ಮ ಉಪ್ಪಾಡಂತಿ ಅಣ್ಣ ರಡ್ಡು ಬೆತ್ತದ ನೇಯ್ನು ನೇಯ್ ಬಾರ್ದು ಉನ್ಕನ ಬರ ಬರ ಆಯ್ತಾ ನೇಯ್ ಪಾಡ್ದು ಉಣ್ಣಿಯರ ದಾನೆ ಆತನ ಎಂಕ್ ಅಂಚಾತು ಉಂಗ್ಲೆ ಅಂದ್ ಬೊಕ್ಕ ಪೋಲಿ ಮಗ ಎಂಕ್ ಒಂತ ವರ್ಷ ಬದುಕೊಂಡು ಒಂತ ವರ್ಷ ಬದುಕೊಂಡು ನಾವು ದಾಲ ಮಲ್ಪೆ ನಮ್ಮ ನಮ್ಮ ಕ್ರಮ ಅಂಚಾದಪ್ಪನಗ ಆ ಅಜ್ಜಿ ನನ್ನ ದಾಲ ಹೆಚ್ಚ ಪಾತೆರ್ಲೆಕ ಇಜ್ಜಿ ಆಂಡ್ ತಯಾರಾಲಿ ಅದಕ್ಕೆ ಬಂದೆ ತುಡಿಕ್ಕೆ ಬಂದೆ ನಮ್ಮಲ್ ಚಂದ ಪಂಡಾದ ಅದಕ್ಕೆ ಬಂದೆ ತುಡಿಕ್ಕೆ ಬಂದೆ. ಏರಿ ಇಂದು ಏರಿ ಏರವು ಎನ್ನ ಮಗೆ ಮಗ ಮಗಿ ಯಾನ್ ಐಕ್ಯ ಬನ್ನಿ ಹೌದಾ ಅವು ಒಳ್ಳೆ ಬಾಳೆ ಮೀನು ಪಗಾರದಿಂದ ಬೆದ್ಕೊ ಅಜ್ಜಿ ಅಜ್ಜಿ ಅರ್ಣನಿ ಎನ್ನ ಎನ್ನ ಇತ್ತ ಮೂಲು ಬೇರಿತ್ತನ ತಾವು ಏರ್ ಬರ್ನಿ ಏರಂ ಬರ್ಯ ಪೆತ್ತದ ಪೇರು ಮೂಲು ಪೆತ್ತದ ಬೇರ್ತು ನೈನ್ ಬರ್ಯ ಇತ್ತ ಈ ಫರ್ದಾಂಡ ಅಂದು. ಅಪ್ಪ ಇತ್ತ ನಾನು ಕೊನಪುನೇನ ಔತೆ ಈರ್ ದೇಬೇರ್ ನಕ್ಲೆಗಿಂದ ದೀತನತ್ತ ಅಣ್ಣನ್. ಎಂಕ್ಲ ಮಾಯಲದ ಲೋಕೊಡುಪ್ಪು ನಕ್ಲು ಅಣ್ಣ. ಅಂಚಾದಪ್ಪನಗ ಎಂಕ್ಲೆಗ್ ದೀತನನಿ ಯಾನ್ ಸ್ವೀಕಾರ ಮಲ್ತೆ ಬಾರಿ ಸಂತೋಷ ಆಂಡ್ ನನ್ನ ನಮ್ಮ ಪೋಯಿ ತಡ ನಿಕ್ಕ ನಿಕ್ಕ ಅವಲೆ ಬಣ್ಣಗ ಫರ್ದು ಬರಿಯರ ಸನ್ನೆ ಅಂದೆ ಅನ್ನ ಅಲ್ಪ ಪರಿಹಾರ ಕುಜಿ ಮೂಲು ಯಾನ್ ಮೂಲು ಪೇರು ದೀತನೆ ನೀ ಫರ್ತತ್ತ ಮಗ ನನ್ನ ಎಂಚಯ ನಾನು ಈ ಮಿತ್ತು ಕೊನಪ್ಪ ಮೆತ್ತ ಎಂಚ ಇಂಚನೆ ಹೋಯ್ತಂ ಪೋಪು ಆಪುಜಿ ಆ ಪುಜಿನ್ ಮಣ್ಣನ ಆಪುಜಿ ಬಂಡ ಎನ್ನ ಋಣ ಉಂಡತ್ತ ಮಗ ಅರ್ಣ ರಣ ಉಂಡು ರನ್ನ ನಿನ್ನ ಅಮ್ಮನ ರಣತ್ಯ ಋಣ ಋಣ ಅವೇ ಉಂಡ ಅಣ್ಣ ರಣ ಇಪ್ಪುಣೆ ಪೆರಿಯ ಶಾಂತಿ ಒಂದು ಋಣ ಅವೇ ಅವೇ ಋಣ ಉಂಡು ಎಂಚ ಕೊನಪ್ಪ ಎಂಚ ಕೊನಪ್ಪ ಹರಿಕ್ ಬಂದಿ ತುಳಿಕ್ ಬಂದಿ ಒಂದೇ ಪೆಟ್ಟಿಂದೆಟ್ಟಿ ಕೊಡ್ತದಾನೆ ಬೈಟು ಕೊರ್ಪುನತ್ತೆ ನಿನ್ನ ಹರಿ ಮಾತ ಉಂಟ ಅಂಚ ಬಂದ ಸೀದಾ ಬುಡ್ದು ಹೋವೆ ಇತ್ತ ಎನ್ನ ಋಣ ನಿಂದ ಉಂಡು ಅಜ್ಜಿ ಋಣ ಉಂಡು ಅವುಂಡು ಎಂಕ್ಲೇನು ಮಂಗೆ ಮಲ್ಪೊಡ್ಚಿ ನಮ್ಮ ನಿಖಿಲ್ನ ಊರ್ದ ನಿರೆಕೆರೆ ಹಿಡ್ದು ಬತ್ತ ನಾವು ದಾಲ ಹತ್ತು ಮಂಗೆ ಮಲ್ತದು ಎಂಜಿನ ಯಾನು ದೂರ ಹೊಡ್ತೊತ್ತೆ ಮಾತ ಕೇನೊಂದಿತ್ತ ಯಾನು ನಿಖಿಲ್ ನಿಖಿಲ್ ಬಾತೆ ನಾಯಕದಾಲ ತಾಗಾಂಡ ಅತ್ತೆ ಇರಾಗ ಮೂಲು ಮಾತೇರ್ನ ಕೊಡಬದವಡು ಅಂತ ಏನು ಕೊಡಬದ ಹುಡುಗಿಯರು ನಿನ್ನ ಅಮ್ಮ ನಮ್ಮಿಯೊಲ್ಲೇನ ಅಂದ ಆರು ಈಶ್ವರಣ್ಯ ಉಪ್ಪುನು ಎಂಕ್ಲ ಭೂಲೋಕಡು ಒಂಜಿ ಕ್ರಮ ಉಂಡು ಆಯ್ತಾ ನಿಕ್ಕಿತೆ ಅವಳಿತ್ತು ಒಂದು ನಿಕ್ಕಲ ಸಂಪ್ರದಾಯ ಗೊತ್ತುಪತ್ತಂದೆ ಭೂಲೋಕದ ಕಟ್ಟುಕಟ್ಟಲೆ ನಿಕ್ಕ ಗೊತ್ತಿಜ್ಜಿ ಮಗ ತುಲಾ ಎನ್ನ ಇಲ್ಲದ ಎನ್ನ ಪೆತ್ತದ ಪೇರ್ನ ಈ ಫರ್ನೇರ್ದಾದು ಎನ್ನ ಋಣ ನಿನ್ನಡ ಬಾಕಿ ಆತಂದ್ರೆ ಅಂಚ ಅದು ಪುನಗ ಎನ್ನ ನಿಕ್ಕಿ ಕೊನೆಯರ ಆಪು ಕೊನೆ ಆಪುಜಿನ ಮಂಡ ನಾನು ಕೊನ ಒಂದೇ ಉಡುಪುಲ್ನದ್ದಿ ಎಂಡ ನಿಖಿಲ್ ಮರಲು ಬಾತೆ ರೊಟ್ಟಿ ಋಣ ಪಂಡ ಋಣ ಪಂಡ ಸಾಲ ಸಾಲ ಮುಗಿತ್ತದ ಬೋಡು ಬೇಸಗಾಲ ಕೊಡ್ದು ಬೋಡು ಆಪುಜಿ ಮೇರೆ ಕೊನೆಯರೆ ದಾಯ್ತಾನ್ ಪುಣೆ ದಾಯ್ತಾನ್ ದಾಯ್ತಾನ್ ನೇ ನೇ ಇರೆ ಪುರ್ಸೊತ್ತು ನಮ್ಮ ಒಂಚೂರು ಪೋದು ಪೆತ್ತಾಗ ಪಜ್ಜಿರ್ ಕೊನಕ ಬೆತ್ತಾಗ ಪಜ್ಜಿರ್ಕೊನಿರ ಯಾನು ಪಂಚಿಕೊಂಡ್ರು ನಾ ಇಲ್ಲಕ ತೋಜಿ ನನ್ನ ಋಣ ನೀರು ಬೋಪ್ಲಕ್ಕೆ ಇಜ್ಜಿ ಮುಲ್ಪ ಋಣ ಇಂದಿತ್ತೆ ಏಸಿಗೆ ಮಲ್ಪೋಣ ಅಂತ ಏಸಿಗೆ ಮುಲ್ತ ಕ್ರಮನೇ ಭೂಲೋಕದ ಅಂಚ ಮಗ ಎಂತ ಪೇರು ಬರ್ದು ಎಂತ ಒಂಜಿ ಲೋಟ ಪೇರು ಪೀರ ಕೊರಂಡ ಪೀರ ಈ ಅಂಚ ಕೊರ್ಪ ಅವೇ ಪೇರ್ನು ಕೊರಿಯರ ಐನೇ ಕೊರ್ರ ಆಪುಂಡ? ಬೇತೆ ಖನತದತ್ತು ಎನ್ನ ಪೆತ್ತದ ಎನ್ನವ ಈ ಪೇರ್ನು ನಿಕ್ಕ ಪಿರ ಕೊರ್ರ ಆಪುಂಡ ಪೂರಕ್ಲ ನೀರು ವಾಡುವೆರು ಒಂಜಿ ಲೋಟ ಪೇರು ಕೊರ್ದು ನನ್ನ ಮಂಗೆ ಮಲ್ತುಂಡತ್ತೆ ಪರಬು ದಲ ಗೋಂಕುದೊಂಡು ಗೋಂಕುದಂಚನಿಗೆ ಗೋಂಕುದ ಅರ್ಪಣೆ ಇಲ್ಲ ತೋಜ ಅಡ್ಡಾಪುನಿ ಅಡ್ಡಾಪು ಹಾಲಿ ಒಂಜಿ ಲೋಟ ಪೇರು ಡ್ಯಾನ್ ಬಾಕಿ ಒಯ್ದೆ ಒಂಜಿ ಲೋಟ ಪೇರ್ಡ್ ಬಾಕಿ ಇರ್ತೈತೆ ಇತ್ತೆ ನನ್ನ ಎಂಕ್ ನೆತ್ ಎಂಕ್ ದಾಲ ಮಲ್ಪುಲೆಕ ದಿದಾನೆ ಕುಲ ಯಮ ಧರ್ಮೇರ ಒಂದೇ ಪೆಟ್ಟು ದಿಯಣ್ಣಂಡತ್ತ ದೆಡ್ಡ ಮಗರೋಡು ಮರ್ಲ ಅಪ್ಪನೆ ಇಂದ ಬಲ್ಲೆ ಇಂದ ಉಲಯ ಕರೆಕ್ಟ್ ಅಲ್ಲೇ ಉಂಡು ಪತ್ತೊಂದು ಬಲ್ಲೆ ದಾಯಗಪ್ಪೆ ಅಯ್ಯ ಅಲ್ಲೇ ಮಂತು ಅಡಿಯರ ಬತ್ತಿ ಏ ಭಾರತ ಮಹಾಭಾರತ ಇತ್ತಿನ ದುರ್ಯೋಧನ ದುಶ್ಯಾಸನ ಮಹಾಭಾರತದ ಅನೆ ಇದು ಅಲೆಕ್ಕ ಮಂತವಾಡ್ ನಾವು ಅಂದ ಓ ಪರಬ್ಬು ಅಪ್ಪೆ ಲೋಕದಪ್ಪೆ ಲೋಕದಪ್ಪೆ ನಿಕ್ಕಪ್ಪೆ ನಮ್ಮ ಯಮನ ದಂಡ ಗೊತ್ತು ನನಗೆ ಅಮ್ಮನ ದಂಡ ಇರ್ದ ಮತ್ತೊಂದು ವೈದಿನಿ ಅಮ್ಮನತ್ತು ಓ ಮರ್ಲು ಯಮನ ದಂಡ ನಿನ್ನ ಅಮ್ಮನತ್ತು ಯಮನ ಇಂಕ ಕೇನ್ನಗ ಅಂಚಕ್ಕೆ ಕೇನ್ನಗ ಸಾವಿರ ಕೇನು ಮೇರೆ ಅಲ್ಲಿಗೆ ಚಿತ್ರಾಪುರದ ಕಾರಣ ಚಿತ್ರಪುರದ ಏಯ್ಯ. ಚಿತ್ರಗುಪ್ತಯ್ಯ ಅಂದಾನೆ ಕಾರ್ದ ಆಣೆ ಆತ ನಾದಾನೆ ಮೋಂಟು ನಿಕ್ ಬಾಸಂಡೆ ನಡಪುನ ದಾನೆ ಮೋಂಟು ಒಂದು ನಡಪನ ಚಿತ್ರಗುಪ್ತ ಅಂಚನಿ ಬೊಕ ಬೊಕೆಂಚ ಪೊಡಿಯ ಅಂಚಾತ ಸೀದಾ ಎಂಕ್ಲ ನಿಕಲ ನಡಪೆರ ನಿಕಲ್ ಭೂಲೋಕ ದಕ್ಲ ಅಂದ ಎಂಕ್ಲ ಮಿತ್ತು ದಕ್ಲ ಎಂಕ್ಲ ಕಾರ್ ನೆಲಕ ಮುಟ್ಟುಂಡ ಸನಿ ಚಿತ್ರಗುಪ್ತೆ ಬರೋ ಒಂಜೇ ಲೆಕ್ಕ ಒಂಜೇ ಲೆಕ್ಕ ಬೊಕ ಅದೇ ಅವ ಅಲ್ತಿರ್ದು ಬಣ್ಣಾಗ ತಡಮೆ ಮಾತ ಕಡಪುನ ಅನ್ನ ತಡಮೆ ಕಡತದೆ ಅಣ್ಣ ಬೆತ್ತೊಂದಿರು ತಡಮೆ ಆಡಬೇರೆ ಎಂಚಿನಿ ಒರ್ಕುಡೆ ಪುಣೆ ಎಂಕ್ಲ ಅಂಚ ಎಣ್ಣೆ ನಾನು ಬರ್ತದ ಮನೋ ಸಂಕಲ್ಪ ಗೊತ್ತಾಡ ಅಂದೆ ದಂದೆ. ಬಾಸಣ್ಣ ನಿಕ್ ಪದ್ರಾಡ್ ಕಾಲಕ್ಕೆ ಪರಬ್ಬು ಸೈಪುಂಡು ಪರಬ್ಬುನ ಜೀವಗುಣರ್ ಪ್ಯಾಂಡದು ಪಿದಾರ್ದನೆ ಮುಲ್ ನೆಕ್ಕಲ್ದ ಬೋಗರ್ ದುಕ್ಕ ಮರಲ ವಾರ್ತೆರಂದುಲ್ಲ ದನಿಕ್ಲೆ ಒಂಜಿ ಎಲ್ಲಿಯ ಮುಸ್ಕಿಲ ಅಂಡೈತೆ ದನಿಕ್ಲೆ ಆ? ಎಲ್ಲಿಯ ಒಂಜಿ ಮಹಾರಾಷ್ಟ್ರದ ಚಿತ್ರಗುಪ್ತೆ ಎಲ್ಲಿಯ ಒಂಜಿ ಸಮಸ್ಯೆ ಆಗಿದೆ ಮಾಡ್ಲೇರ್ಲೆಕ್ಕ ಪಾತೆರ್ನೋಡ ಕೇರ್ಬೇಡಿ ನಾನು ಈ ಉಸುರ್ಮೆಂಟ್ ಅಂಡ್ ದನಿಕುಲೆ ಉಸುರ್ಮೆಂಟ್ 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 ಪಂಡ ಅಟ್ರಗಂಡಿ ಅಟ್ರಗಂಡಿ ಅಂದು. ದಾದಾಂಡು ತೆರಿಯಂದೆ ಆಯ್ನ ತಪ್ಪು ತೆರಿಯಂದ ಅಂದು. ನೀನಾರ್ದು ಈರ್ ಸುರುಕು ಈರೊಂಜಿ ಮಾಪ್ ಮಲ್ಪೋಡು ಆ? ಏನನ್ನು ಹೆಂಗ್ ಈರು ನೆರೆಯಲ್ಲಿ ನೆರ್ಪುಜಿ. ತಪ್ಪುಂಡು ಇಂಕ್ ಬುಕ್ಕ ಆ, ಆ, ಪನ್ನಾಗ. ಆ, ಆ, ಪನ್ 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 ಬೇಗ ವಿಷಯ ಉಬರ್ ಸಂಕದ ಆಮೇಟ್ ಪುರ್ತು ನೂಕಿ ವಾರಂಚಿ ಸಂಕಾರ ಎಂದು ಪುದಾರ್ದಿತ್ತು ಸಂಕುರಾಯನು ಪೆದ್ದಿನಿ ಅಂದ ಈರ್ ಮೇನು ಸಂಕೋಡ್ ಪೆದ್ದರ ಬಲ್ಲಿ ఆయన ಸಂಕೋಡು ಪೆದ್ದಿನತ್ತ ಹೊಸತ್ತು ಸಂಕ ಆಪುಂಡಲ್ಪ ಪಾನೀರ್ ನಾನು ಒಂಜಿ ಐಕ್ ತರೆಗಾಡ್ಪುಡು ಧರ್ಮೇರೆ ದಾನೆ ಬಾರಿ ಮರ್ಯಾದಿ ಮರ್ಯಾದೆ ಎಮ್ಮೆ ಧರ್ಮೇರೆ ಆ, ಪನ್ ಪನ್ ಐತೊಂಜಿ ಎಲ್ಲಿ ತಿಕ್ಕದು ಬುರ್ಲೆಕ ಆತನೆ ತಿಕ್ಕದ ಊರ್ಲೆಕ ಏರ್ ಈ ಅತ್ತ ಈ ತಿಕ್ಕದ ಊರ್ವ ಯಾನ ಇಟ್ಟು ಊರ ತಿಕ್ಕದ ಊರ್ಜಿ ಯಾನ್ ಇದೆ ಬತ್ತೇನಾ ಆ. ಯಾನ್ ಬನ್ನಾಗ ಆ. ಅಲ್ಪ ತಡ್ಡಾಡು ಒಂಜಿ ಲೋಟೆಡ್ ಪೇರ್ ತಿದ್ದಿತ್ತೇರು ಪೇರ್ ಅಂದು ಆ ಪೇರ್ ತುನಗ ಎಂಕ ಆಸೆ ಅಂಡ್ ತನಿಕ್ ಅವು ನಿಕ್ಕಂದ ಅತ್ತ ಏರೆಗಾಲ ಪೇರ್ ತುನಗ ಒಂಜಿ ಪರ್ಕಂದ ಆಸೆ ಅಂದ್ ಬಂಡ ಎಂಕ್ ಬೋಡುಂದೆ ಆಯ್ನತ್ತು ಬೊಕ? ಎಂಕ್ ಬಂಡ ಆಯ್ನ ದೇವರೆಗೆ ದಿತ್ತನತ್ತ ಆ ಶುದ್ಧದ ಪೇರು ಶುದ್ಧ. ಆ ನೀರ್ ಪಾಡನ್ನ ಪೇರು ಪೇರ್ಗ್ ನೀರ್ ಪಾಡ್ರೆ ಇಜ್ಜತಿ ಅಂದು. ಆ, ಪೇರ್ಗ್ ನೀರ್ ಪಾಡ್ನೆ ನಮ್ಮ ಮುಟ್ಟುವ ಇಜ್ಜಿ ಅಂಡ ಭೂಲೋಕಡ್ ಪಾಡ್ ಬೇರೆ ಅಂಚವನ್ಯಾನ್ ಅಂದ ಒಯ್ಕ್ ಪೇರ್ಗ್ ಆ? ಪೇರ್ಗ್ ಗೆಬ್ಬುದಿಪೆ ನಿನ್ನ ಪೇರ್ಗ್ ನೀರ್ ಪಾಡುವರ ಪೇರುಗು ಪೇರ್ಗವೇ. ಪೇರುಗು ಪೇರು. ಪೇರುಗ ಪಾಡುವೇರು ಪೇರ್ ಇಂದು ಪೇರುಗ ಪಾಡುವೇರು ಈ ಬಣ್ಣಕ್ಕೆ ಪಾಡುವೇರು ತಪ್ಪದ ಪೇರು ಆ? ಪೇರು ಆ. ತಪ್ಪದ ಒಯ್ ಊ? ಪೇರು ಪೇರು ಪೇರು. ಪೇರು ಪೇರು. ನಾಲೈ ಬರ್ಪುಣತ್ತ ನಾಲೈ ತುಳಿ ಬೇರೆ ಆ. ತುಳುನಾಡದ ಒಂದೊಂಜಿ ಜಾಗದ ಒಂದೊಂಜಿ ಭಾಷೆಡು ಆಡತೆ ಬೊಕ್ಕ ತುಳು ಭಾಷೆಯನ್ನು ನಮ್ಮ ಒರಿಪೋಡು ಒರಿಪೋಡು ಹೋರಾಟ ಮಲ್ಸುದು ತುಳು ಭಾಷೆ ಈತ ಹೋರಾಟ ಮಲ್ಪು ನಡೆಯೋದು ಮುಟ್ಟ ಎತ್ತಿನೆಂಚ ಪಲ್ಲೆ ಎಂಚ? ಒಂದೊಂಜಿ ಪ್ರಾಂತ್ಯಡು ಒಂದೊಂಜಿ ಭಾಷೆಡು ಅಂದ? ಇರ್ತವ ಅಂಚಿಪೊಲಿ ಆ. ಅಂಚಿಪೊಂಡು ದಾಯ್ತ ಅನ್ಪುಣೆ ಓಡೆ ಅಪ್ಪುಣೆ ಆ. ಎಂಚಿನ ಅನ್ಪುಣೆ ಆ. ಆಂಡ ಐದೊಂದು ಅಂಚಿಪೊಂಡ ಕೆತ್ತಿ. ಈ ಒಲ್ಪತ್ತ ದಾಯ್ತ ಅನ್ತೊಂದಿತ್ತ ಈ ನಟೊನ್ನೆ ನಟೊನ್ನೆ ಗೆತೊನ್ನೆ ಆಂಡ ಕೆತ್ತಿ ತೆತ್ತಿ ಇಂಚಿ ಬತ್ತನ ತೆತ್ತಿ ತೆತ್ತಿ. ಅಂಚಿ ಪೋಂಡ ಮರಕ್ಕು ಬರ್ತುನೆ ಬರ್ತುನೆ. ಇಂಚಿ ಬತ್ತನ ಮಿತಾರುನೆ ಮಿತಾರುನೆ. ಅಂಚಿ ಪೋಂಡ ಮಿತಾವುನೆ ಮಿತಾವುನೆ. ಅಂದ್ ಆ. ಅಂಚ ಮಾತ ಉಂಡು ಆಮೇಕ್ ಪೋಣ ಕೊಯಿಂಪುಣ ಕೊಯಿಂಪುನೆ ಕೌಂಪುನೆ ಕೊಯಿಂಪುನು ಕೊಯಿಂಪುನ. ಆ, ಬೊಕ್ಕ ಕಜಿಪುನು ಆ, ನಮ್ಮ ಅಂಚಿ ಪೋಂಡಂದಾಂಡ ನಮ್ಮ ಒಂಜಿ ಇಂಚಿದ ಮೇಕ್ ಪೋಂಡಂದಾಂಡ ಕಜಿಪ್ಪು ಆ. ಅಂಚಿ ಪೋಂಡಂದಾಂಡ ಕೈಪು ಕೈಪು. ಕೈಪು ಇಂಚ ಮಾತ ಆದ್ ಮುಲ್ಪ ಪಿಯರ್ ಅಂಟುನೆ ಪಿಯರ್ ಅದೇ, ಪಿಯರ್ ಪೇರ್ ಆ, ಆ, ಅಂಚ. ಫೇರ್, ಫೇರ್. ಫೇರ್. ಚಿತ್ರಗುಪ್ತರೆ ಫೇರ್. ಎಂಕ್ ಬಾರಿ ಖುಷಿ ಅಂಡ್ ಆ. ಇರೆಗೊಂಜಿ ತುಳುತ್ತ ಮಿತಿ ಏತ ಅಭಿಮಾನ ಉಂಡು. ಅಂದಪ್ಪ ಸದಸ್ಯ ಎಂಕಲ ತುಳು ಭಾಷೆ ಎತ್ತಾಯಿನ ಚಿತ್ರ ನಿಕ್ಕೇ ತುಳುತ್ತ ಬಗ್ಗೆ ಆತ ಅಭಿಮಾನ ಉಂಡುಗೆ ಚಿತ್ರೋಪ್ತಾಯನ ಆಗಿ ಇಪ್ಪಂದ ಇಪ್ಪಂದ ಜೈ ತುಳುನಾಡ್ ಏರಿಯ ಬೆರಕೆದೆ ಏರ ಕರ್ಮದ ಅದೇ ಬೇರೆ ಡ್ರಮ್ಮುದಾರ ಡ್ರಮ್ಮರ ಎಮ್ಮೇರ್ ಎಮ್ಮೇರ್ ಮಾರೆ ಆ ಯಮ ಡ್ರಮ್ಮರ ಬೋರ್ಡ್ ದಾದ ಗೊತ್ತುಂಡಿ ಒಂಜಿ ದಾಲ ಅಂಚಿ ಇಂಚಿ ಮನ್ ಬರ ಬಲ್ಯ ಎಂಚಿನ ಏನ ಅಪ್ಪೇನು ಒಂಜಿ ಪದ್ರಾಡು ನಲ್ವತ್ತೈದು ಏತ ಪದ್ರಾಡು ಪದಿನೈದು ಕೇತೆ ಆಪೇನು ಪದ್ರಾಡು ಕೊನು ಅಪ್ಪೇನು ಅಪ್ಪೇನು. ಆ, ಆಪೆ ಅಪ್ಪೇನು ಒಂಜಿ ದಾಲ ಅಂಚಿ ಇಂಚಿ ಮನ್ ಬರ ಬಲ್ಯ ಆಪೇನು ಮಲ್ಪೊಲಿ ಅಂಚಿ ನಾಲ್ ಜನ ಬೋಡು ಮಾತ್ರ ಅಪ್ಪೇನು ಬರ ಜಪ್ಪಿಯ ರಾಜನ ತತ್ತಿಗಾಲೇನ ಒಂತೆ ಜಾಸ್ತಿ ಆಪುಂಡು. ಒಂಚತ್ತೆ ದಿಂಜ ಒಂಚತ್ತೆ ದಿಂಜ ಆಂಡ ಮಾತ್ರ ಅಪ್ಪೆ ಮಗೆ ಒಂಜೇ ಲೇಪ ನಿಜವಾದಲ ದೇಬೇರ್ ನಜ ಇರ್ನ ಮಗೆ ನರಮಾಣಿಂದೊಂಜಿ ಆಯಿ ಬೊಕ್ಕ ಆಯನೊಂಜಿ ಭವಿಷ್ಯದ ಬಗ್ಗೆ ಆಲಕ್ಕೆ ನಾನು ಪೊಡಿಗೆ ಅಂಚೆ ನನ್ನ ಅಪ್ಪೆನ್ನ ಭವಿಷ್ಯ ಕಾಲಕ್ಕೆ ಅಂತೀನಿ ಇಂದು ಇಂದು ಅತ್ತೆ ಇಂದು ನಿಜವಾದಲ ಕಾಯಂದತ್ತ ಕಾಯಿ ಅಂಚಿಂಚಿ ಹೋಯ್ತು ಒಂದು ಈಯಾರ ಪಣ್ಣ ಮಾರ ಈ ಮರಲರ್ನ ಪೂಜಾರತ್ತ ಮಾರೆ ಮರಲರ್ನ ಕೊಂಪೆಡೆಯನ್ನ ತರಾಲ ಒಂದು ಮಾತ ಮರ್ಲೇರ್ ಒಟ್ಟಿಗೆ ಅಲ್ಲ ಮರ್ಲೇರ್ಲ ಸರಿಯ ಮಾತಾ ಮಾತಾ ಮಾತಾನ್ಪ ಪವಿತ್ರ ಓ ಪವಿತ್ರ ನೆಟ್ಟಿ ಏ ತುಪ್ಪಿಯ ನನ್ನ ಪವಿತ್ರ ಅಲ್ಲೇ ತಂದು ಐನು ಮಾರಿ ಪೆತ್ತದ ಬುದಾರು ಪವಿತ್ರ ಅವಳ ಬೋರಿಯಾತು ನಿಂಚದಿತ್ತು ದರ್ಶನೆ ಅಯ್ಯೋ ದೇವರೇ ಕೊಡ್ಚಿ ನಮ ಇಟ್ಟಿಜ್ಜ ನಮ ಇಟ್ಟಿಜ್ಜ ನಮ ನಮ್ಮ ಬೇಟ ಅಂದೆ ಪನ್ ಪನ್ ಐತೆ ಆ. ನಮ್ಮ ಆ. ಮೂಲ್ ಬತ್ತೇನಾ ಆ. ಪೇರ್ ಪರಿಯನ ಆ. ಪೇರ್ ಪರ್ದು ಅಕ್ಲೆ ಕೊಂಚ ಅನುಗ್ರಹ ಮಲ್ಪಕಂದ್ ಪೇರ್ ಪರಿಯ ಆ. ಪೇರ್ ಪರ್ದು ಉಳಾಯಿ ಬರ್ತದೆ ಪರಪುನ ನಾಲಿಗೆ ಪಾಸ ಪಾಡ್ದು ಒಯ್ಪುನಾಗ ಬರ್ಪುಜಿನ್ ದಾಯೆಗೆ? ಒಂಜೆ ಚೊರೆ ಬರ್ಪುನ್ನೆದ್ದಿ ದಾನೆಗೆ ಪರಪು ಒಂಜೆ ಚೊರೆ ಆ? ಒಂಜೆ ಚೊರೆ ಒಂಜೆ ಪರಪು ಒಂಜೆ ಚೊರೆ ಬರಿಯರ್ನೆ ಬರೆ ಬರೆ. ಬರೆ ಬರ ಏನು ಅಂಡ ಬರೆ ದಾಯ ಎಂದಕ್ಕೆ ಎನ್ನಕ ಎಂಕಲ್ನ ಪೇರ್ ಪರ್ತ ಎಂಕಲ್ನ ರುಣೊಟ್ಟುಳ್ಳ ಅಂತ ಪನ್ನೊಂದು ದೇವರೆ ಜನ ಜಲ್ಲಿ ಪಂಚಾಯತಿ ಕಾಲത്ത് ಹೋಗಿ ಪೋಯಿನಮ್ಮ ಧರ್ಮ ತಿಕ್ಕು ದೂರಿ ಎಂಪ ನಿಕ್ಕಲು ಬೊಡ್ಚ ಒಳ್ಳೆ ತಿಕ್ಕು ದೂರ್ದು ಜನ ಒಳ್ಳೆ ತಿಕ್ಕು ದೂರ್ದು ಮುಲ್ಪ ತಿಕ್ಕು ದೂರಿ ಬರ ಮಗ ಮುರಾಣಿ ಪೆರಿಯಾರ್ ಕಡೆ ದಾಯ್ತಾ ಚಿತ್ರ ಪ್ರದಾರ ಚಿತ್ರ ಏ ಇನ್ನೊಂಜಿ ಕೊರ್ಪರೆ ಅವು ಎಂಕಲ ನಾಯ್ದ ಗುಡು ಒಂಜಿ ಬಾಕಿ ಲೋ ಬಾಕಿ ಮಲ್ಪೇರೆ ಚಿತ್ರ ಬರೆಪುನ ಅತ ಅವು ಭೂಲೋಕದ ಮುಕುಲ್ನ ಒಂಜಿ ಬುದ್ಧಿ ಬೌದ್ಧಿಕ ಮಟ್ಟ ಆ. ನಾಯ್ದ ಗೂಡ್ದಲ್ಪನೆ ಉಂಡು ಆ. ಐದು ಮಿತ್ತು ಬತ್ತೀಜೆ ರಾತ್ರಿ ಪೂರ ಪಿದೈ ಓಪುಂಡು ರಾತ್ ಆನ್ ಮೇರೆ ಅಡೆಗೆ ಬಾಯಿ ಬರಲಕ್ಕ ಅಲ್ಪ ಗೊತ್ತುಂಡ ಜಾಗೃತ ಅನ್ಪು ಜನ್ಮೋಡಿ ಬನಿಯರಲ್ಲಿ ಆ. ಅಡ್ಡಿಯಾರು ಮಡ್ಡಿಯಾರು ಆಡಬೆಟ್ಟು ಅಂದೇ ಪರಬು ಒಂಜಿಕೊಂಡೆ ಪೇರ್ ಬರ್ತೆ ಬಂಡದು ಬರ್ರ ಪೂಜಿ ಎಂಚ ಋಣ ಉಂಡತ್ತ ಎಚ್ಚಿರಾರಣೆ ಬೇರೆ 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 ವರ್ಣ ಋಣ ಇಜ್ಜ ಶಾಸ್ತ್ರೋಡ ಬರೆತ್ರ ಚಿತ್ರ ವಿಚಾರ ನಿಕ್ಕು ಗೊತ್ತಿಜ್ಜಿ ಬನ್ಪಿ ಕಾರಣ ಗತ್ತು ಎಂಕು ಗೊತ್ತುಂಡು ಬನ್ಪುಣ ಕಾರಣ ಬನ್ಪೆ ಎಂಚ? ಅಂತಕನ ಆಳುಗಳಿಗೆ ಕಿಂಚಿತ್ತು ದಯವಿಲ್ಲ ಪನ್ಪುನ ಋಣ ಭೇದ ಎಂಕ್ಲೆಗಿಜ್ಜಿ ಗೊತ್ತಾಡತ್ತ ಪೇರು ಎಂಕುಲು ಪರ್ಯಾಂದು ಪರ್ನೆತ್ ಎಂಕ್ಲೈನೆ ಆಸ್ವಾದನೆ ಮಲ್ತೆ ಆಸ್ವಾದನೆ ಮಲ್ತನ ಮೂಲು ಎಂಚಿನ ಖಾಲಿ ಆತನ. ಪರ್ತಾತ ಗುಡಾಯಿಟ ಆಸ್ವಾದನೆ ಈ ಸ್ವಾದನೆ ಅಂಡದು ಮಲ್ಲ ಅಲ್ಪಣ ಕರ್ಮೋಣ ನಿನ್ನ ನಿಕ್ಕುಲು ಒಂಜಿ ಬೊಡ್ಚನ್ನ ಮಲ್ಪುಣ ಮಾರ ಪೋಯಿನಲ್ಪ ಯಾನ ಇನ್ನು ಸರಿ ಮಲ್ಪೋಡು ಸರಿ ಏ, ಒಂಜಿ ನಾಯಿಗ ಅಲ್ಲ ಇಲ್ಲ ಅಲ್ಲ ಒಂಜಿ ರೊಟ್ಟಿ ಬಾಂಡುಂದನ ಅವು ಗುರ್ತದಿ ಒಂಡಿಗೆ ಒಂಜಿ ಋಣಂದು ಒರಿಯುಂಡತ್ತ ಒಂದು ನಾಯಿಗೆ ಎಂದ ಆನಾಗ ನಿಕ್ಕಲು ಒಂಜಿ ನಿನ್ನ ഞാനേ ಬರಾಗ ಮಾರ ಏನಾನು ನಾಯ್ದು ಕಡೆ ಮಲ್ತದಲ್ಲ ನಿಕ್ಕ ಪೇರ್ ಬರೋಡೆ ನಿಕ್ಕ ಹಿಡ್ದು ಬೇತದಲ್ಲ ಒಂಚೂರು ಪೋಪುಣ ಅಂಚಿತ್ನೇನು ನಿಂಗು ದೊಲಿತಿರತ್ತ ಒಂಜಿ ಲೋಟೆ ಪೇರಿಟ್ಟು ನಮ್ಮ ನಾಯ್ದು ಕಡೆ ನಮ್ಮ ಈ ಆಲ ನಿನ್ನ ಜನ್ಮ ಅವುವೇ ಯಾನ್ ಬರೆ ಯಾನ್ ಬರೆ ಅಪ್ಪೇನ್ ಕಡಪ್ರೆ they ಪ್ರಾಯದಾರು ಪನ್ಪಿ ಕಾರಣೋಗಿ ಎಡ್ಡೆಡ್ ಪನ್ಪೆ ನಾವು ಪಂದೆ ಬುಡ್ಪ ಇರು ಬತ್ತಾರು ಬತ್ತಾರು ಚಾಪುಜೆ ಕ್ಯಾಪ್ತಂಡೆ ದಿವ ಬರೋಡು ಆಗೋದಿಲ್ಲ ಆ, ಆ? ಆಪ್ಜೆ ಆ? ಬರ್ಪುಜರೆ ಬರೋಡು ಆಪ್ಜೆ ಬರೋಡು. ಆ ಬರ್ಪುಜೆ ಬರೋಡು. ಆಪ್ಜೆ ಏಪ. ಅತಡಿಕ್ಕು ಬಂದಿಯ ವೈಪ್ಯ ಆ, ವೈಪ್ ವೈಪುನೆ ನಮ್ಮ ಒಯ್ತನ್ನಂಡ ತಪ್ಪಾಪುಂಡು ವೈಪುನ ಅಂಚಿಬೋದು ವೈಫುಲೆ ಮುಳುಪು ಗೆಟ್ಟು ದಾದ ಎಂಚಿನ ಎಂಚಿನ ವೈಪುನೆ ಬಂಗಿ ವೈಪುನತ್ತಿ ನಾಲಿಗೆ ವಾಡ್ನ ಬಾಸೋಣ ವೈಪುನೆ ಚಿತ್ರಗುಪ್ತ ದನ್ಕ್ಲೆ ಎಲ್ಲ ಪ್ರಪಂಚದ ಜನಕ್ಕುಲ್ ದಾದ ಪನ್ವೇರು ಪನ್ವೇರು ಒಂಜಿ ಪರಬ್ಬುನು ಆ. ಯಮೇಲ ಚಿತ್ರಗುಪ್ತೆಲ ಸೇರ್ದು ಆ. ಆಲ ಏನನ ಬುಡ್ಲೇಂದ ಪಂಡಲ ಕೇನಂದ ಒಯ್ತೊಂದು ಪೋಯರು ಪನ್ಪುನ ಚಿತ್ರ ರಡ್ಡು ಜನ ಬತ್ತೊಂಜಿ ಫರಬುನು ತುಂಬಿಯರಿಗೆ ಒಂಜಿ ಅಪ್ಪ. ಎಂಚಿನ ಅಪ್ಪೆ ಐರಂಚ ನೆನ್ನ ತುಂಬುನ ಓದಿ ಓಡಿ ಅಯ್ಯಡು ಇಪ್ಪಡ ಅಂಚಿನ ಒಂಜಿ ಪಾತೆರ ಬರು ಬರು. ಐಕ್ ಬೋಡದ ಐಕ್ ಅಂಚತ್ತು ಯಮೆ ಜೀವನಡು ಪ್ರತಿ ಒಂಜೆಲ್ಲ ಗೆಂದುದೆ ಅಂದು ಗೆಂದು ನೆಡ್ದವರ ಈ ಜಾಗೆ ಮುಟ್ಟ ಎತ್ತದೆ ಅಂದು ಎತ್ತನ ಎಂಕುಂಬಲು ಋಣತ್ತ ಪಾಠನ ಅಂದು ಇತ ಋಣಟ್ಟೆ ನಮ್ಮ ಗೆಂದಿ ಜನ ಅಂದು ಏತ ಜನತ್ತ ಜೀವನ ಗೆಂದೀಜ ಗೊತ್ತಿಜ್ಜ ಸಾ ಸತ್ಯವಾನನ ಪ್ರಾಣನು ಕೊನರ ಬೋಡಾದ್ದು ಸಾವಿತ್ರಿ ನಮ್ಮನ್ನು ಋಣಕ್ಕೆ ಕಟ್ಟಬಾರ್ಜೋಲ ಅಂದು. ಅವೇ ಋಣಟ್ಟು ಆ ಉರ್ಲುಡೆ ಬದುಕದ ಬತ್ತಿ ಜನ ಮಿತ್ತ ಬತ್ತಿ ಜನ ಅಂದು. ಬೊಡ್ಚಿ ಶ್ವೇತಕುಮಾರಿ ಭಕ್ತಿ ಪನ್ಪುಣಂಚಿತ್ನ ಋಣಟ್ಟು ನಮ್ಮನ್ನು ಕಟ್ಟಬಾರ್ದಿ ಜನ ಅಂದು. ಆ ಋಣರ್ದು ನಮ್ಮ ಬತ್ತಿ ಜನ ಪಿದಾಯಿ ಅಂದು. ಅಪಗಂದಂಡ ಆತ ಮಲ್ಲ ಮಲ್ಲಕ್ಲೆ ನೆಡ್ದು ಮಿತ್ತು ಬರ್ರ ತೀರ್ದಂಡಿಗೆ ನೆಟ್ಟೊಂಜಿ ಮಿತ್ತು ಬರ್ರ ತೀರಂದ ತಾಯ್ತ ಅಂದು ದನ್ಕ್ಲೆ ಉಂಟು ದನ್ಕ್ಲೆ ಪರಬ್ಬನ ಬುಡ್ಕೊಂಡು ಬುಡ್ಪುನ ವಾ? ಪರಬ್ಬ ಬೊಡ್ಪುಣ ಪ್ರಶ್ನೆನೇ ಇಜ್ಜಿ ಅತ್ತೆ ಪರಬ್ಬತೆ ಆ? ನಾನು ನಿನ್ನ ಕೊನೋದಲ್ಲ ದಾಯ್ತ ಅಂತಾರೆ ಬುಡ್ದು ಪೋಯಿ ನಮ್ಮ ಸೀದಾ ಸರಿ ದಾಯ್ ಈ ಪಣುವ ಮಾರ ಬುಡ್ದು ಪೋಯಿಂದು ಎಲ್ಲ ಮೂಜಿ ಮೂರ್ತಿಲಿ ಎರಡಗೆನ್ನ ಆ ಮೂಜಿ ಮೂರ್ತಿಲೇನು ಒಂಜೇನ ಮೂಲು ಸಾಫಾನೆ ಅನ್ಪುಲೆ ದುರ್ಯೋಧನ ದುಶ್ಯಾಸನ ವಿಕಾಸ ಮಂಗ ಅವು ಐತು ಬಾರ್ ಪೂಜಿಯ ಅವು ನಿನ್ನ ಅವತ್ತ ಮಹಾಭಾರತವು ಕೃತಯುಗದ ಕತೆ ಒಂಜಿಲ ಎಂಕು ಒಂಚೂರು ಅಂಚಿನ ಚಾಯ್ನೆ ಅಂದೆ. ಆಯೆ ಗೊತ್ತುಂಡು ಕಾತು ಕುಳ್ಳುನು ಯಾಪ ಎಂಕಲ್ನ ಬಾಯಿಡ್ ಐಕ್ ಪೂರಕವಾಯಿನ ಬರ್ಪುನು ದೊಡ್ಡ ಆಯ್ಕ್ ಗೊತ್ತುಂಡು ಪನ್ಪುನ ಅತ್ತ ಆಡ ಆತೆ ಉಪ್ಪುನಿ ಆತ ಉಪ್ಪುನೆಂದು ಇತ್ತಿನ ಅಲ್ಪ ಮಾತ ಪನ್ಪುನ ಓಲೊಂದಿಜ್ಜಿ ಇತ್ತೆ ನನ್ನ ನನ್ನ ಓಲ್ಲ ಏನು ಬೊಗ್ಗೆರ ದುಲಾ ಕೇರಿ ಇದೆ ನನ್ನ ಇದನ್ನು ಕಡತ ಕಾಡ್ದಿಯಾರ ಅಲ್ಲಿಂದ ಯಾರು ಅಂತಾರೆ ಸಯ್ಯಾಡು ಇತ್ತ ಈರ್ನ ಋಣ ಟೆಂಕ್ಲು ಬೂರ್ದ ಅಂದ್ ಅತ್ತ ಇತ್ತ ಋಣ ಸಂದಾಯ ಮಲ್ಪುನೆಂಚ ಎಂಕೆ ಎನ್ನ ಜೀವನ ಫಿರಾಗರೋಡು ಜಿಯೋ ಪಿರಗೊರುಡುಗೆ ಓ ಜಿಯೋ ಪಿರಗೊರುಡುಗೆ ಇಂದಾ ಓ ಮರ್ಲಾ ಅಜ್ಜಿ ಜಿಯೋ ಇಜ್ಜಿಗೆ ಒಂದು ಅಂಚ ಬಿಎಸ್ಎನ್ಎಲ್ ಕೇಳಿ ಬರ್ಲೆ ಬೇತನಾಲ್ ಕೇಳಿ ಜಿಯೋ ಬುಡ್ಲೆ ಬೇತನಾಲ್ ಕೇಳಿ ಅಯ್ಯೋ ಎಂಕೆ ದೇವ ಜೀವನೇ ಅವಳು ಇಜ್ಜಿ ಜೀವನೇ ಅವಳು ಮೇರೆ ಆಮೇಲೆ ಒಂಜಿ ಬೆಟ್ಟ ಜೀವೆ ಗೊತ್ತುಂಡೋ ಆಮೇಲೆ ಅವಿಯೇ ಎಮೇರೆ ಆ ಎಮೇರೆ ಒಂಜಿ ದಾದಲ್ ಒಂಜಿ ಮನ್ಸುಲಿ ಮೇರೆ ಈಲ ಒಂಜಿ ಅಕ್ಲೇರ್ದು ಕಡೆ ಫಾತೇರ್ ಬತ್ತ ಮಾರೆ ಜೀವನ ಬುಡ್ದು ಬೇತ ದಾದಲ್ಲ ಕೇಳ ನಾಲು ಬುಡ್ಲೆ ಬೇತೇನು ಹಾ ಜೀವ ಒಂಜಿ ಒರಿನಿಂದ ಬೇತೆ ಎಂಚಿನೆಲ್ಲ ಸಂಪಾದನೆ ಮಲ್ಪೋಡು ಎಂಕೆ ಎನ್ನ ಜೀವನ ಕೊರೋಡು ನಿಕ್ಲೆ ಎನ್ನ ರುನ್ನೊಟ್ಟುಲ್ಲಾರ ಚಿತ್ರಗುಪ್ತ ಎಂದಾಕನೆ ಕಾಕ ನಿನ್ನ ಕೆಬ್ಬು ದೀಪ ನಿನ್ನ ಗೊತ್ತುಂಡ ದಾದ ಅಲ್ಪನೆ ಐಕೆ ಎಂದಾಕಣೆ ಕಾಕ ಅಂದ್ಗೆ ನನ್ನ ಲೋಕತೆ ಅಕಲ್ ನಾನೇ ಬರನೆ ಅಂಕಲ ಬತ್ತಿട്ടുണ്ട് ಸಯ್ಯಾಡು ಸೈಪುನ ಬೊರ್ಚಿಂದು ಅನ್ಕೊಂಡು ಎಂಕ್ಲ ಸ್ವಾಗತ ಆತಾರೆ ಬಿಡ್ರಿಯಾ ಮರ್ಲಾ ಒಲ್ಲ ವಾತೇರೊಂದು ಮಾತ ಋಣಟ್ಟು ಬೂರ್ದು ಆತುಂಡು ಎಮ್ಮೆ ಎಮ್ಮೆ ಒಂಜಿ ಮಲ್ಲ ಸಂಗತಿ ಲೆಕ್ಕ ಅನ್ಪುಂಡು ಮಾತ ಎನ್ನೊಂಜಿ ಒಂಜಿ ಲೋಟೆ ಬೇರ್ದ ಈ ನಮ್ನೆ ಕೇಳಿ ಒಂಜಿ ಲೋಟೆ ಪೇರ್ಡ್ ಇಂಚ ಮಾತ ಕೇಳಿ ಒಂಜಿ ಜೀವ ಕೊರುಂಡ ಸೈಪೇನೆ ಯಾನು ಒವ್ಲಾ ತಪ್ಪು ಮಲ್ಪಂದೆ ಅನ್ನೆನ್ನು ಬರಕೇ ನೋಡತ್ತ ಮಾರೆ ಈ ನಿಂಗಿನ ಕರ್ಮವು ಒಂಜಿ ಲೋಟೆ ಇಂಚ ಆಪುಂಡು ಗೊತ್ತು ಜನ ಆ? ಒಂಜಿ ಲೋಟೋಡು ಒಂಜಿ ಲೋಟಡತ್ತು ಒಂಜಿ ಬೊಟ್ಟುಡು ಎಂಜಿನ ಮಾತ ಆಪಣೊಂದು ಹೆಂಗ್ ಗೊತ್ತುಂಡೆ ಡೇನೆ ಅವ. ತೊಂದರೆಜ್ಜಿ ಇಂಬಿಯನೆ ಬಜಿ ಇಂಬಿಯ ಬಜಿ ಒಂಜಿ ಕಸಂತಿ ನರಮಣಿ ಎಂಗಿನ ಎಂಕಲ್ನಾಳ ತೂತು ಜನ ಆಟೋಡು ಮಾತ ಇಂಜಾನೆ ಮಾತ ನಿಖಿಲ್ ಆಟೋ ಆಟ ಆಡ್ತಿಲ್ಲ ಕಣೆ ಏಸನೆ ಇದು ಅತ್ತ ಮಾರೆ ನಿಖಲ್ ನಿಖಲ್ನಾತಿಗೆ ಪೂರ ಪಾತೇರ್ ನನ್ನ ಅಪ್ಪಣ್ಣ ಒಂಜಿ ಯಮಗ ಬಿಲೆ ಇಜ್ಜೆ ಯಮನ ವಿಷಯ ಬಿಡಿ ಒಂಜಿ ಚಿತ್ರಗುಪ್ತ ಒಂಜಿ ನಾಲ ಮರ್ಯಾದೆ ಚಿತ್ರಗುಪ್ತ ಸಯ್ಯಡ್ಯಾ ಚಿತ್ರಗುಪ್ತ ಮಲ್ಲ ಯಮೆಜ್ಜೆ ನಮ್ಮದು ಯಮೆ ಯಮೆ ಸೈಕ ಎನ್ನಲ್ಲ ದೊಡ್ಡ ಅಕ್ಲ ಅಕ್ಲಲ್ಲ ಸರಿ ಇಜ್ಜಾಂದ್ ಮನೆ ಬೋಡ್ಚಿ ನಮ್ಮ ಪೊರ್ಲು ತೂಕ ಕೊರ್ಲು ತೂವಾರ್ ತೂವಾರ್ ನಿಖಿಲ್ ನಿಕ್ಲ ನಿಕ್ಲ ಹಾಕೊಂದು ಸೈಲಿ ಮಲ್ಲಜ್ಜಿ ಆಡು ಹಾಕೊಂದು ಸೈತನ್ನ ಕೊನೊಪ್ಪುನೇ ಓಯ್ ಉಂತಾಲೆ ಎನ್ನಂಜಿ ಜೀವ ಕೊರ್ಕ ದೆಪ್ಪು ದೆಪ್ಪ್ಯಾ ಡಿ ಬೊರ್ಚಿ ಪೊಕ್ಕಡೆ ಎಸಿಗೆ ಬುಕ್ಕ ಏಸಿಗೆ ಬೊಕ್ಕ ದಾದ ಮಲ್ಪಣ ಮಾರ ಆಯ ಜನ ಡೆಂಬಿನೆ ಬಜಿ ಡಬ್ಬೆ ಈ ಪರಬ್ಬನ ದೀವೋಲಿ ಅತ್ತಿ ಜನಕುಲೆ ನಮ್ಮ ಒಂಜಿ ಲೋಟೆ ಪೇರ್ಗಿ ನಿತ್ಯ ಬುಡ್ದು ಪೋಂಡ ಇಂದೇನು ತೂದು ಎಲ್ಲ ಇತ್ತೆ ಊರ್ದಾಕ್ಲು ಬಾತವ ಮುಟ್ಟುಡು ಬೇತೆ ಬೇತೆ ಏ ಏ ಮತ್ತೆ ಇದು ಮಂಗೆ ಆಲ್ಪಿಯರ ತೂಯರ್ನ ಐಕ ಆಲೋಚನೆ ಮಲ್ಪುಗ ಆಲೋಚನೆ ಮಲ್ಪುಗ ಇತ್ತೆ ಬಿಡು ಯಾನ್ ಪರ್ಪುನೆ ನುಂತವ್ರು ಮಾತ ಸಮಾಪ ಅಮ್ಮ ಬದಿಕೆ ಯಾನ್ ಯಾನ್ ಪರ್ಪುನ್ ಪರ್ನೇಟಿ ಈ ತಾಯಿನ ಯಾನ್ ಪರ್ಪುನೇನ್ ಬುಡಿಯ ಇನಿಕ್ ಬುಡಿಯ ಓ ಇನಿಕ್ ಬುಡಿಯ ಇಂಚೆನೆ ಪನೊಂದುಲ್ಲ ಮಾರೆ ಮಲ್ಲಜ್ಜಿ ನನ್ನ ಈ ಆಲೋಚನೆ ಮಲ್ಪಡ ಏನೇಂಜಿನ ಗೊತ್ತುಂಡ ದಾದಾವು. ಭೂಲೋಕೋಗುಲ ಮಿತ್ತದ ಮಿರಿಲೋಕೋಗುಲ ಸಂಬಂಧ ಏಪಲ ಒಂದು ದಾಯ ಸಂಬಂಧ ಒಂದು ದಾಯ್ದೆನ್ಕ್ಲೆ. ಇಂದ ಇಂಚಿನ ಸಂದರ್ಭಡು ಸಂಬಂಧ ನಮ್ಮನ್ನ ಕಟ್ಟಪಾಡ್ನು ಅಂದೆ. ಗೊತ್ತಾಡತ್ತ ಈ ನಮ್ಮ ಸೋತನ ದಾದೆಟ್ಟಿ ಹಾ. ಇದನ್ನ ಒಂಜಿ ಏರೆಗಾಲ್ನ ಪ್ರಪಂಚಡು ಗೊತ್ತಾಂಡ ಯಮೆ ಸೋತುದೆ ಬಂಡ ಐದು ಮಲ್ಲ ಏಸಿಗೆ ಬೋಡ ಮಾರೆ ದನಿಕ್ಲೆ ಹಾ. ತೂಳಿ ಹಾ. ನಮ್ಮ ಏಪಲ ನರಮಣಿಯರ್ನ ಬುದ್ಧಿವಂತಿಗೆ ನಮ್ಮ ಸೋಪಿಯರೆ ಸಾಧ್ಯ ಇದ್ದೆ ಆ. ಹೆಚ್ಚಿನ ಅಂಶ ಒಂದು ಒಂಜಿ ದೇಬೇರೆಗೆ ಸಂಬಂಧಪಟ್ಟನಂಚಿನ ನಮಕ್ ಸಂಬಂಧಪಟ್ಟನ ಒವ್ವೋ ಒಂಜಿ ಶಕ್ತಿ ಹಿಡ್ದು ಒವ್ವೋ ಒಂಜಿ ವಿಷಯ ಹಿಡ್ದು ಆತರ ಒಂದು ಇಂಚಾತನೆ ಎಂಚಿನ ತಿರುಗಿ ಪರಬ್ಬನು ಕಡಪುಗ ಸರಿ ನಾನು ಇತ್ತಿನ ಕುಡಕಿನು ಪರಬ್ಬುದ ಹ್ಮ್ ಅದೇ ಓ ಋಣಕ್ಕೆ ಬೋಡ ಅದು ಹಾ ಏತೋ ತ್ಯಾಗ ಮಲ್ತು ನಕುಲು ಎಂಕುಲು ನಂದಾನ್ ಯಾನು ಸತ್ಯಗ್ ಬೋಡಾದು ಧರ್ಮಗ್ ಬೋಡಾದು ಈ ಪೀಠೋಡು ಕುಲ್ಲುದ ಎತ್ತಂದೆ ಹಾ ಖಾಲಿ ಪುದಾರ್ಗ್ ಬೋಡಾದು ಕುಲ್ಲುದನ ಎತ್ತು ಅತ ಇರ ಜೀವನ ಹೊರ್ತದೆ ಅತ ಒಲೆ ಬದುಕೋನಿ ನನ್ನ 25 ವರ್ಷ ಇಂಚಿ ಕಡತ ಕಾಡ್ದಿಯರ ನಾಯಿ ಬಿಡುವನಿಗೆ 25 ವರ್ಷ ಇಂಚಿನ ಹೊರ ಈರ್ ಬದುಕಿಯರ್ ನನ್ನ 85 ವರ್ಷ ಇರೇಗ ಮರಣ ಇಜ್ಜಿ ಬೋಲೆ ಅಂದ್ರೆ ಇರೇ ಇಂದು ಅಜ್ಜಿ. ಎಂಚಲ ಅಂಡ್ರಿ ಒಂತೆ ಗೋಂಕುದೊಂಡು. ನೀರ್ನ ಅಮ್ಮ ನೇ ಆಮೇಲೆ ಎಂಗೊಂಜಿ ನಲ್ಪತ್ತೈದು. ಯಮ್ಮೆ. ಅವೇ ಆಮೇಲೆ ಎಂಗೊಂಜಿ 45 ದಿಕ್ಕು ಅರಗೆ 85. 45. ಅಂದ್ ಎಂಕ್ಲು ಒಂಚೂರು ಜಾಸ್ತಿ. ಎಂಜಿನವು? ಅವೇ ಆಯುಷ್ಯ ಮಿನಾರ್ನೆಟ್. ಆಯ್ತ, ನಿನ್ನ ಬಣ್ಣಗ ತಾಪಗ ತೂಕದ ಆಯ್ತ. ಅತಿ ನಿನ್ನ ನಿಕ್ಲೆ. ಬೈದಿತ್ತು ಬೇಗ. ನಿಕ್ಲೆ ರಡ್ಡಿ ಜನಕ್ಲೆ ದಾಲ ಬ್ಯಾಲೆಜ್ಜ ಬರ್ಬಾರ. ಈ ಬರ್ಪಣ. ಹಾ. ಬಲ ಕೊಟ್ಟ್ಯಾಗ ಬಲ ಕೊಂಟೆ ಬಿಲ್ಲೆ ಆಡು. ಏ, ಏ, ಬಲೆ. ಕೊಂಟೆ ಬಿಲ್ಲೆ. ಏ, ಬಲೆ. ಬಾ, ಕೊಟ್ಟ್ಯಾಕೆ ಬಾ. ಬೇಳೆದ್ದಿ ಬೇಳೆದ್ದಿ ಅಂದೆ ಬೈದಿನಾಗ. ಅತಿ ನಿಕ್ಲು ಮಾತಾ ಜಯಪ್ರಕಾಶ್ನ ಕುಟುಂಬದಕ್ಕಲು, ಜಯಪ್ರಕಾಶ್ ಕುಟುಂಬದಕ್ಕಲು. ನಂದು. ಬರ್ಬಾರ. ಹಾ, ಬರ್ಪ. ಈ ಎಂಚಿನವನ್ನೇ? ಕುಂಟೆ ಬಿಲ್ಲೆ ಆಡುವ ಬಾ. ಬರೀ ಇಂಥದೇಯ. ಇಂಥದ್ದೇ. ಆತ. ಅವತ್ತು ದನಿಕ್ಲೆ. ಹಾ. ಇತ್ತೆ ದಾಯಿ ಇಂಚಾಂಡೆ ಪರಬು ಮಲ್ಲ ಬುಡಂ ಪೋಯ್ಜ ನಾಯಿ ಬುಡ್ಪೆ ಅಂದೆ. ಅಂದು. ಪರಬು ಸುರೂಕು ಹೊರ ಮಿತ್ತು ಬರಡು ಬಡ್ಡಿ ಅಸಲ್ ಮಾತಾ ದೆಪ್ಪೆ ಬರಡು. ಪರಬ್ಬು ಮಿತ್ತು ಬರ್ಪಣತ್ತು. ಬಕ. ಒಂಜಿ ಚೂರು ಆಲೋಚನೆ. ತೆರೆದಿ ಸತ್ಯದ ಕಥೆನು ರಾಯರೇ, ತೆರೆದಿ ಸತ್ಯದ ಕಥೆನು ರಾಯರೇ, ಒರಿದಿ ಕಾಲುಡು ದಾಂತೆ ಪಾತೆರ ಕರಿಪುನಂಚಿನವರುನು ಕೊರುವೆನು ಶಾಪ ದೊರುಟು. ದಾಯ ಇಂಚಾಂಡ್ ಪನ್ಪನೆತ್ತ ಬಗ್ಗೆ ಹಾ. ಆಲೋಚನೆ ಮಲ್ತಂದಾಂಡ. ಹಾ. ಉತ್ತರ ತಿಕ್ಕಂಡು. ಅಂದು. ದಾದ ಗೊತ್ತುಂಡ? ದಾದಾಂಡು. ಆ ಪೆತ್ತನೆ ಹಾ. ಮೊಕ್ಲೆಗೆ ಸಾದಿನ ತೊಜಿಪಾದನ. ಅಂದು. ಪೆತ್ತಗ್ ಹಾ. ಭೂತ ಭವಿಷ್ಯತ್ ವರ್ತಮಾನ ಹಾ. ನಿನ್ನ ತೆರೆಯುವಣಂಚಿತ್ತನ ಶಕ್ತಿ. ಹಾ. ಅವು ಮೂಜಿ ಮೂರ್ತಿಲು ದುಂಬೆ ಕೊರ್ನವು. ಹಾ ಹಾ. ನೆಕ್ಕಂದತ್ತು. ಹಾ. ಪಶು ಸಂಕುಲಲೆಗ್ ಹಾ. ಮಾತೆಕಲ ಹಾ. ಒವ್ವೇ ಪ್ರಪಂಚಡ್ ಭವಿತವ್ಯಡ ಆಪನಂಚಿತ್ತನ ಘಟನೆಲು ಹಾ. ನರಮ್ಮನಿಯಗು ಗೊತ್ತಾಪಣ ಹಿಡ್ದು ದುಂಬು. ಹಾ. ಕಂಜಿ ಕೈ ಕಂಜಿಲೆಗ್ ಪಶು ಪಕ್ಷಿಲೆಗ್ ಗೊತ್ತಾಪುಂಡು. ಹಾ. ಅಪಗಂದಂಡ ಐಡ್ದ ಅವರ ಇಂಚಿನ ಪುರ ಅನ ಅಘಟಿತ ಘಟನೆಲೆ ನಡತ್ತ. ಹಾ. ಓಹೋ. ಹಾ. ಅಂಚತ. ಹಾ. ಅಪಗಂದಾಂಡ ಹಾ. ಕೈಕಂಜಿಲೆಗ್ ಬಾಯಿ ಬರ್ಪುಣಂದಾಂಡ ಹಾ. ಕೈಕಂಜಿಲು ಈತುಲಾ ಋಣನು ತೊಜಿಪಾಬನ. ಹಾ. ಅಪಂಡ ಯಮನ ಬೇಲೆಗ್ ಉಂದು ಬಂಗಾಪುಂಡು. ನಿಜವಾದಲ. ಐಕ್ ಬೋಡಾದು. ಹಾ. ಉಂದು ಪ್ರಪಂಚಗ್ ವರ ಆವಡು. ಹಾ. ಪೆತ್ತೊಲೆಗ್ ಶಾಪ ಆವಡು. ಹಾ. ನನ್ನರ್ದು ಬೊಕ್ಕ ಹಾ. ಕಂಜಿ ಕೈ ಕಂಜಿಲೆಗ್ ಬಾಯಿ ಬರತನೇ ಬೋಡು. ಉಂದು ಯಮನ ಶಾಪ ತಾಯಿ. ದಯೆ. ಆಲೋಚನೆ ಮಲ್ಪ ಚಿತ್ರಗುಪ್ತ. ದನಿ ದನಿಕ್ಲೆ. ಇತ್ತ ಪೊಂಜವು ಎಡ್ಡಂತನಾಳು ಧರ್ಮಾತ್ಮೆದಿ. ಹಾ. ಅಲ್ನ ಪ್ರಾಣ ಒರಿಂಡು. ಹಾ. ಒಂಜಿ ವೇಳೆ ಹಾ. ದುಷ್ಟೆದಿ ಮಿನಿ ಆತುಂಡ. ಒಲ್ಲ ಅತ್ರುವಾಣ ಅನ್ಯಾಯ ಅಧರ್ಮ ಮಲ್ಪುನ ಮಾನ್ಯ ಗೆರ್ಪುನಂಚಿನ ಒಂಜಿ ಜುವೋಲಾಂಡ. ಆತುಂಡ. ಬೊಕ. 85 ವರ್ಷ ಬದುಕಣಂದಾಂಡ. ಹಾ. ನನ್ನಲ ಹಾ. ಇತ್ತನೆ 85 ಆತುಂಡು. ಅಂದು. ಕುಡ 85 ವರ್ಷ ಬದುಕೆ ಅಂದಾಂಡ. ಹಾ. ಪ್ರಪಂಚಡ್ ಏತ ಅನಾಹುತಲ. ಏತ್ ಜನುಲ್ನ ಗಡಿ ಬತ್ತು. ಅಪಗಂದನ್ನ ನೆಕ್ ಮೂಲ ಕಾರಣ ನಮ ಅಪ್ಪ. ಅಂದು. ನೆಟ್ಟ ಆಲೋಚನೆ ಮಲ್ಪಡಾಯಿನ ವಿಷಯದಾದ ಗೊತ್ತುಂಡ? ದಾದ ದನಿಕ್ಲೆ? ಪ್ರಪಂಚಗ್ ನಮ್ಮ ಬೊಕ್ಕರಿಯಾಗ ಉಪಕಾರ ಮಲ್ಪೊಡು. ಉಪಕಾರ ಮಲ್ಪುನಲ್ಪ ನಮ ಆಲೋಚನೆ ಮಲ್ಪಡಾಯಿನ ಎಂಜಿನ ಗೊತ್ತುಂಡ? ಎಂಚಿನವು? ನಮ್ಮ ಏರೆಗ್ ಏತ ಉಪಕಾರ ಮಲ್ಪೊಡು. ಅಂದು. ಒರಿಯಗ್ ಲೆಕ್ಕದ ನಮ್ಮ ಉಪಕಾರ ಮಲ್ಪೊಡು. ನಮ್ಮ ವಿಪರೀತ ಉಪಕಾರ ಮಲ್ತದಿಯಾನ ಮಲ್ಲ ಜನ ಆಪೆಂದ ಬಂಡದ ಪೋಯಂದಾಂಡ ನಮ್ಮ ಮಲ್ತನ ಉಪಕಾರನೇ ನಮಕ್ ಶಾಪ ಆಪುಂಡು. ತುಲೆ ಮೂಲು ಪೆತ್ತದಾಯಿನೆಲ ಅಂಚನಿ. ಆ. ಪೆತ್ತ ಎಡ್ಡೆನ್ನವೇ ನಿಜವಾದಲ. ಆ. ಪೆತ್ತನು ಪ್ರಪಂಚಗೆ ಅಪ್ಪೆ ಅಂದ್ ಮಂಡೇರು. ಆ. ಅಂಚಿತನ ಪೆತ್ತ ವಿಷಯ ಗೊತ್ತಾಯಿ ಬೆಟ್ಟಿಗೆ ಆ ಪರಬ್ಬುಗು ತೆರಿಪಾದು. ಆ. ಇತ್ತೆ ಪೆತ್ತ ಎಡ್ಡೆ ಜನ ಎರೆ ಪೋತುನತ್ತು. ಆ. ಪೆಟ್ಟದ ಎಡ್ಡೆಪ್ಪುಡು ಪೆತ್ತ ಇಂಚ ಮಲ್ಪೆರೆ ಪೋದು ಕಟ್ ಪೆತ್ತೋಗು ಶಾಪತಿಕಿನಿ. ಆ. ನೆಟ್ಟಿ ಒಂಜಿ ಸತ್ಯ ಗೊತ್ತಾನು ಮಾತ್ರ. ಆ. ನಮ್ಮ ಉಪಕಾರ ಮಲ್ಪೋಡು. ಆ. ಲೆಕ್ಕೊಡ್ದೆಚ್ಚ ಉಪಕಾರ ಮಲ್ಪೆರೆ ಪಂಡ ಅವೇ ನಂಗೆ ತಿರುಗುದು ಮುಟ್ಟುನು ಒಂದು ಗೊತ್ತಾಂಡೆ. ಅತ್ತ. ನನ್ನ ದಾದ ಅನ್ಪುಂಡು ದಾನಿಕುಲೆ? ನನೊಂಜಿ ವಿಷಯ ಎಲ್ಲ ಉಂಡು. ದಾದಾವು? ದೇವತೆಲ್ಲ ಋಣಕ್ಕೆ ಪೋಡಿವೆರು. ಆ. ನರಮ್ಮನಿ ಐನೆ ಪ್ರತಿವರಿಲ್ಲ ನೆನಪು ದಿವಣ ಓವು ಗೊತ್ತುಂಡ? ಓವು? ನಮ್ಮ ಏತೇ ಮಲ್ಲ ಜಾಗೆಗೆ ಎತ್ತದಿಪ್ಪಾಡು ನಮ್ಮ ಬರ್ಪುನಲ್ಪ ನಮಕ್ ಲೆಂಚಿ ಆದ ಉಂತುದು ನಮ್ಮನ್ನು ಮಿತ್ತ ಕಡಪುಡ್ನಕುಲು ಏರು ಈ ನೆನಪು ನಮಕ್ ಬೋಡು. ಅಂದ್. ನಮಕ್ ಅವು ನೆನಪು ಏಪ ಇಪ್ಪುಜಿ ಐದೊಕ್ಕ ನಮಕ್ ಜಪ್ಪರ ಲೆಂಚಿ ಇಪ್ಪುಜಿ. ಇಪ್ಪುಜಿ ಅಂದ್. ಐಕ್ ಬೋಡಾದು ಋಣಕ್ ದೇವತೆಲುಲ ಕಟ್ಟುಬೂರು ಬೇರು ಪನ್ಪುನವು ನಮರ್ದ ಅವರ ಪ್ರಪಂಚಗ್ ಗೊತ್ತಾಂಡು. ದನಿಕುಲೆ. ಓ. ಪತ್ತೊಂಜಿ ಕಾಲೆ ತೊಂಜಿ ಪೋಂಡೆ ಇತ್ತೆ. ಪೋಂಡು. 12 ಕಾಲೆ ತಲ ಪೋಂಡೆ. 12 ಕಾಲೆತ್ತ ನನ್ನ ಪೋಪುಣ ಅವಡಿಗೆ. ಅತ್ತಲ್ಲಿ ಪರಬ್ಬು ಪೋಂಡತ್ತೆ. ಅವು ಜೀವಡೆ ಪೋಂಡು. ತಿಕ್ಕಿಜವು. ಅಂದು. ನಮ್ಮ ನನ್ನ ಒಂಜೆ ಕಾಲೆ ತಿಕ್ಕು ಪೋಯ್ ಆ ಒಂದ ಸುಮಾರುಲ್ಲ. ಈ ಒಂಜೆ ಕಾಲೆ ತೆಟ್ಟು ಬಲ್ಲ. ಆ. ಯಾನು ಗೋಣೋಡು ಪೋಪ. ಆ ಯಾನ್ ಹೋಯ್. ಜಯ ದುರ್ಗೆ ಜಯ ದುರ್ಗೆ ಜಯ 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 ದುರ್ಗೆ. ಜಯ ದುರ್ಗೆ ಜಯ ದುರ್ಗೆ ಜಯ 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 ದುರ್ಗೆ. ಮಹಿಷಮರ್ದಿನಿ ಅಹಿತ ಭೋಜಿನಿ ಸುಜನರಂಜನಿ ಪಾಲಯ ಮಾ. ಮಹಿಷಮರ್ದಿನಿ ಅಹಿತ ಭೋಜಿನಿ ಸುಜನರಂಜನಿ ಪಾಲಯ ಮಾ. ಮಹಿಷಮರ್ದಿನಿ ಅಹಿತ ಭೋಜಿನಿ ಸುಜನರಂಜನಿ ಪಾಲಯ ಮಾ. ಜಯ ದುರ್ಗೆ ಜಯ ದುರ್ಗೆ ಜಯ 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 ದುರ್ಗೆ. ಜಯ ದುರ್ಗೆ ಜಯ ದುರ್ಗೆ ಜಯ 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 ದುರ್ಗೆ. ಜಯ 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 ದುರ್ಗೆ ಜಯ ದುರ್ಗೆ ಜಯ ಜಯ ದುರ್ಗೆ. ಆದಿದೇವತ ಕಲಾಗಮ ಪೂಜಿತ ಯಾದವ ಕುಲ ಮೋಗದ ರೂಪ ವೇದೋದಾರ ತಿರುಪತಿ ವೆಂಕಟ ವೇಣುನಾದ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಒಬ್ಬ ನಾರದ ತನ್ನುತ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ವಿಜಯ ಮಂಗಳೋ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.